ಆಯ್ತಾ ಕಾರ್ಯಾಲಯದ ಒಂದು ಉದ್ಘಾಟನೆಗೆ ನಮ್ಮ ದಿವಂಗತ ಸುಬ್ಬಯ್ಯ ಬಂಗೇರರಾದ ಕುಲಾಲ ಸಂಘದ ಮಾಜಿ ಅಧ್ಯಕ್ಷರು ಅವೇಲಕ ನಮ್ಮ ಸಂಸ್ಥಾಪಕ ಕುಂಬೇಶ್ವರ ವಿದ್ಯೋತ್ಸವ ಸಂಘದ ಒಂದು ಸ್ಥಾಪಕ ಅಧ್ಯಕ್ಷರ ಅವೇಲಮ್ಮ ಹಿರಿಯ ಒಂದು ಮಾರ್ಗದರ್ಶಕರು ಅವೇಲಕ ಗುಂಪಲ ಪರಿಸರ ಅಪಗ ಒಂದು ಕೊಲ್ಲೆ ಕುಲಾಲ ಸಂಘದ ಒಂದು ಮಹತ್ವನ ಒಂದು ದಾದ ಕಾರ್ಯಕರ್ತಕೊಂಡಾಯಿತು ಮಾತಲ ಒಂದು ಕಾರ್ಯ ನಿರ್ವಹಣೆ ಮಂತ್ರದ ಇನಿ ಆ ಒಂದು ಕಾರ್ಯಕ್ರಮದ ಉದ್ಘಾಟನೆಗೆ ನಮಗೆ ಅರುಣ ಸುಪುತ್ರನ ಉದ್ದೇಶ ಅವೇಲಕ ಕುಟುಂಬ ಅವೇಲಕ ನಮ್ಮ ಪುರುಷೋತ್ತಮ ಚೇಂದ್ರ ಮಗಲ ಕಂಡನಿ ಪುರುಷೋತ್ತಮ ಚೇಂದ್ರ ಒಂದು ಮಾತೇನ ಪುರುಷೋತ್ತಮ ಚೇಂದ್ರ ಮಾತಾಡಿದ ನಮ್ಮ ಪರಿಚಯದ ಬೆಂಗಳೂರು ಸಂಘ ಅರ್ನ ಮಾತ್ರ ಜವಾಬ್ದಾರಿ ಉಂಟು ಅವೇಲಕ ಕೊಲ್ಲೆ ಕುಲಾಲ ಸಂಘದ ನಿತ್ಯ ನಿರಂತರವಾದ ಪ್ರೋತ್ಸಾಹಕರು ಮಾರ್ಗದರ್ಶಕರು ಅವೇಲಕ ನಮ್ಮ ಸುಬ್ಬಯ್ಯ ಬಂಗೇರನ ಮೊಕ್ಕದ ಮರಣ ಇಲ್ಲ ಆಗುಲ್ಲೇರು ಅರ್ನ ಫ್ಯಾಮಿಲಿ ಬೈದೇರು ಅಂತ ಹೇಳಿದ್ರೆ ಈ ಒಂದು ಇಂಥ ನಮ್ಮ ಈ ಒಂದು ಕಾರ್ಯ ಉದ್ಘಾಟನೆಗೆ ನಮ್ಮ ಹಿರಿಯ ಮಾರ್ಗದರ್ಶಕರ ನೆಂಚಿನ ಸಿದ್ದರಾಮ ಬಂಗೇರ್ಪಲ್ಯ ಅರ್ಲ ನಮ್ಮ ಗಂಗರ ಪರಿಮಳ ಈ ಸಂಸ್ಥಾಪಕರು ನೈಟುಳ್ಳೇರು ಅವೇಲಕ ಇನಿ ನಮ್ಮ ಗಣ್ಯ ನೈಟು ಸುರೇಶ್ ಅಣ್ಣಗಳೇರು ಅವೇಲಕ ಕಿರಣಟ್ಟರು ಶಿವದೀಪ್ ಉಪ್ಪಲ ಅವೇಲಕ ಇನ್ನಿತ ನಮ್ಮ ಮನೋಜನ ಮೈಸೂರ ನಮ್ಮ ಕಾರ್ಯದರ್ಶಿ ಬೈದೇರು ಅವೇಲಕ ಕರ್ನಾಟಕ ಮುಂಬೈದ ಬೈದೇರು ಅವೇಲಕ ನಮ್ಮ ಕುಲಾಲ ಕುಮಾರ ವೇದಿಕೆದ ರಾಜ್ಯಾಧ್ಯಕ್ಷರನ್ನ ಸುಧಾಕರ್ ಕುಲಾಲುಳ್ಳೇರು ಅದೇ ಮಾತಾ ನಮ್ಮ ಅಧ್ಯಕ್ಷರು ಮಾಜಿ ಅಧ್ಯಕ್ಷರು ಇನ್ನಿತ ಮಾತಾ ಪದಾಧಿಕಾರಿ ಮಕ್ಕಳು ಅವೇಲಕ ಕೊಲ್ಲೆ ಕುಲಾಲ ಸಂಘದ ಮಾತಾ ಹಿತೈಷಿ ಸಂಘ ಬಾಂಧವರು ಅಕ್ಕನ ಒಂದು ಜೋಕಲ್ ನಾವು ಯಾವುದೋ ಒಂದು ಅಪೇಕ್ಷೆ ಇತ್ತಿಲ್ಲ ನನ್ನ ಪಪ್ಪನ ಪದಲ್ಲ ಅಮ್ಮನ ಪದಗಳ ಒಂದು ಕಾರ್ಯಾಲಯ ಒಂದು ಜೀವನ ಒಂದು ಅಪೇಕ್ಷೆ ಇತ್ತು ಅದು ತುಂಬ ಆವಡಿತ್ತು ಆಡ ನಂತರವಾದ ಕೆಲವೊಂದು ಕೆಲಸ ಲಕ್ಷರು ಇದ್ದಾರೆ ಧ್ಯಾನದ ಅಂಚೆ ಬಿ ಎನ್ ಕೋಂಪಲಲ್ಲಿ ಅರ್ನ ಒಂದು ಸಲಹೆ ಸಹಕಾರ ಇನಿ ನಮ್ಮ ಒಂದು ಈ ಕಾರ್ಯಾಲಯದ ಅರ್ನ ಒಂದು ಪುದರ ನಿತ್ಯ ನಿರಂತರವಾದ ಅರ್ನ ಪ್ರೀತಿ ವಿಶ್ವಾಸ ನಮ್ಕೊಂಡು ಅರ್ನ ಆಶೀರ್ವಾದ ಉಂಟು ಆ ಒಂದು ಕುಲಾಲ ಒಳ್ಳೆಯದ ನಮ್ಮ ಕಾರ್ಯಾಲಯ ಕೊಂಡ ಇಡೀ ಕಾರ್ಯವ್ಯಾಪ್ತಿದು ನಮ್ಮ ಕಾರ್ಯಾಲಯದ ನಮ್ಮ ಸ್ಟಾರ್ಟಪ್ ಈ ಒಂದು ಸಂಘದ ಅಭಿವೃದ್ಧಿ ಅದಕ್ಕೂ ಅದು ದಿನನಿತ್ಯದ ನಮ್ಮ ಒಂದು ದಾದ ಒಂದು ಕಾರ್ಯಕ್ರಮ ಮಾಡ್ತಾರೆ ಈಗ ಮಾತುಗಳ ಒಂದು ಕಾರ್ಯಾಲಯದ ಒಂದು ಪುದರ್ ಇನಿ ಯೋಗದ ಸುಬ್ಬಯ್ಯ ಕುಂಪಾಲ ರಾಧಾ ಕುಂಪಾಲ ಆತಲ ಪುದರ್ ಬಣ್ಣು ನನಗೆ ಮಾತೇ ಇರಲ್ಲ ಅರ್ನ ಒಂದು ಪ್ರೀತಿಗೆ ಬರೀ ಅದಲ್ಲ ಅವೇಲಕ ಅರ್ನ ಅವ್ರ ಉಪನಾಗಲಿಕ್ಕೆ ನಿತ್ಯ ನಿರಂತರ ಮಾರ್ಗದರ್ಶನ ಬಂದರೆ ಲೋಕಪುರದ ಬರೋ ಪರಮಾತ್ಮನ ಪಾದ ಇತ್ತನಲ್ಲ ಇನ್ನಿಲ್ಲ ನಮ್ಮ ಕುಲಾಲ ಕೊಲ್ಲೆ ಬಂದಿರ ಆಶ್ವಾದ ಮಂತ್ರದ ಈಗ ಮಾತೆ ಅನ್ನ ಆಶ್ವಾದ ತಂದು ಈ ಕೊಲ್ಲೆ ಕುಲಾಲ ಮಂದಿರದ ಈ ಕಾರ್ಯಾಲಯ ನಮ್ಮ ಕುಲಾಲ ಸಮುದಾಯದ ಈ ಒಂದು ಕಾರ್ಯಾಲಯ ಅರ್ಪಣೆ ಮಂತ್ರದ ಇಲ್ಲಿ ನಮ್ಮ ವೀರನಾರಾಯಣ ದೇವರು ಕುಲದೇವರ ವೀರನ ಅವೇಲಕ ನಮ್ಮ ಸೋಮನಾಥನ ದೇವರ ಅವೇಲಕ ನಮ್ಮ ಮಾತ ನಮ್ಮದು ಬೈದಿನ ದೇವದೇವರ ಗುರುದೇವರ ಆಶೀರ್ವಾದದ ಈ ಒಂದು ಕಾರ್ಯಾಲಯ ರಥದಳಿಗೆ ಸಮರ್ಪಣೆ ಮಂತ್ರದಲ್ಲ ಮಾತೆಗಳ ಒಂದು ಈ ಒಂದು ಸಮಯ ಅರೆಗೆ ನಮ್ಮ ಆತ್ಮ ಶಾಂತಿ ಅವೇಲಕ ನನಾಥ ಆಶೀರ್ವಾದನ ಗುಪ್ಪಾಡ ಪನ್ನೊಂದು ಈ ಒಂದು ಕಾರ್ಯಾಲಯ ಕೊಟ್ಟ ಮಾಡೋದನ್ನ ನಾಮಫಲಕ ಹಣವನ್ನು ಬಂದಿದೆ ಅರ್ನ ಕೊಟ್ಟ ಅವೇಲಕ ಮರ್ಮನ ದಿವ್ಯ ಸ್ಥಳ ಲೋಕಾರ್ಪಣೆ ಮಾಡ್ತಾರೆ ಇದು ಅನುಕೂಲ ನಡವಳಿಕೆ ನಡೆಪಾಡು ಬಂದು ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ ತ್ರಿಜಗ ವಂದಿತನೇ ಸುಜನರ ಪೊರೆವನೇ ತ್ರಿಜಗ ವಂದಿತನೇ ಸುಜನರ ಪೊರೆ
ಪೊರೆವನೇ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ ಮೋದದಿ ನಿನ್ನಯ ಪಾದವ ತೋರೋ ಮೋದದಿ ನಿನ್ನಯ ಪಾದವ ತೋರೋ ಸಾಧು ವಂದಿತನೇ ಆದರದಿಂದಲಿ ಸಾಧು ವಂದಿತನೇ ಆದರದಿಂದಲಿ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ ಪಾಶಾಂಕುಶಧರ ಪರಮ ಪವಿತ್ರ ಪಾಶಾಂಕುಶಧರ ಪರಮ ಪವಿತ್ರ ಮೂಷಿಕ ವಾಹನ ಮುನಿಜನ ಪ್ರೇಮ ಮೂಷಿಕ ವಾಹನ ಮುನಿಜನ ಪ್ರೇಮ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ. బత్తించి బిన్నెరేను మోకెడు ఎదుకొన్నవు నమ్మ సంస్కృతిలా అందు కర్తవ్యలా అందు ಇನ್ನಿತ ಲೇಸ್ತ ಬಿನ್ನೆರೇನು ಮೋಕೆಡು ಎದುಕೊನ ಬರಂದುಲ್ಲೇರು ಮಾತೆರೆಗ್ಲ ಉಡಲು ದಿಂಜಿನ ನಮಸ್ಕಾರ. ಇನಿ ನಮ್ಮ ಕೊಲ್ಯ ಕುಲಾಲ ಸಂಘದ 51ನೇ ವಾರ್ಷಿಕ ಉತ್ಸವಗೂ ನಮ್ಮ ಮೂಲ ಮಾತೆರ್ಲ ಸೇರೊಂದುಲ್ಲ ಅಂಚನೆ ಈ ಸಮಾರಂಭಗೂ ನಮ್ಮ ಗ್ರಾಮ ದೇವರಾಯಿನ ಶ್ರೀ ಸೋಮನಾಥ ದೇವರನ್ನ ಪಾದೋಗು ಅಡ್ಡ ಬೂರೊಂದು ಅಂಚನೆ ನಮ್ಮ ಮಾತೆರ್ಲ ನಮ್ಮೊಂದು ಬೈದಿನ ಕಟೀಲ್ದ ಅಪ್ಪೆನ ಆಶೀರ್ವಾದ ನಟ್ಟೊಂದು ಕೊಲ್ಯ ಮೂಕಾಂಬಿಕಾ ದೇವಿನ ಪಾದೋಗುಲ ಅಡ್ಡ ಬೂರೊಂದು ಅಂಚನೆ ನಮ್ಮ ಮಲಯಾಳಿ ಚಾಮುಂಡಿ ಅಂಚನೆ ಪರಿಸರದ ಮಾತ ದೈವ ದೇವರೆಗಳ ಕಾರುಗ ಯಾನ ಅಡ್ಡ ಬೂರೊಂದುಲ್ಲೆ ನಮ್ಮ ಇನಿ 51ನೇ ವಾರ್ಷಿಕೋತ್ಸವವನ್ನು ನಡಪೇರೆ ಮುಲ್ಪ ಮಲ್ಲ ಬಾರಿ ಗೌಜಿಡು ಮಲ್ಲ ಸಂಖ್ಯೆಡು ಸೇರ್ದ ಅಂಚನೆ ಈ ಸಮಾರಂಭದ ದ್ವೀಪ ಪ್ರಜ್ವಲನೆ ಮಲ್ತದ ಅವನು ನಮ್ಮ ಬೊಲ್ಪುನು ಅರಲ್ಪದ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ದೀಪ ಪ್ರಜ್ವಲನೆ ಮಲ್ಪೆರುಲ್ಲೇರು ಶ್ರೀ ಸುರೇಶ್ ಕುಲಾಲ್ ಅಧ್ಯಕ್ಷರು ಸಮಾಜ ಸೇವಾ ಸಹಕಾರಿ ಸಂಘ ಬೈಪಾಸ್ ಬಂಟ್ವಾಳ ಮೇರೆಗೆ ನಮ್ಮ ಒಲ್ಲೆ ಕುಲಾಲ ಸಂಘದ ಮಾತ ಬಂಧು ಮಿತ್ರರನ್ನ ಪರವಾದ ಉಡಲ್ ದಿಂಜಿನ ಸ್ವಾಗತವನ್ನು ಕೋರೊಂದುಲ್ಲೆ. ಶ್ರೀ ಸುರೇಶ್ ಕುಲಾಲ್ ಮೇರೆಗೆ ನಮ್ಮ ಕುಲಾಲ ಸಂಘದ ಮಾಜಿ ಗುರ್ಕಾರ್ಯರಾಯನ ಶ್ರೀ ಭಾಸ್ಕರ್ ಕುತ್ತಾರು ಮೇರು ಎದುಕೊನುಡು ಪಂದುಕೇನೊಂದುಲ್ಲೆ. ದೊಂಪೊಗು ಕಂಬಗಟ್ಟಿ ಬೋಡಿಗೆ ಇಲ್ಲಗ ಗುರ್ಕರಿಗಟ್ಟಿ ಬೋಡಿಗೆ ಅಂಚನೆ ನಮ್ಮ ಕೊಲ್ಲೆ ಕುಲಾಲ ಸಂಘದ ಗಟ್ಟಿದ ಗುರ್ಕರ್ರಾಯನ ಶ್ರೀ ಅನಿಲ್ ದಾಸ್ ಅಂಬಿಕಾ ರೋಡ್ ಬೇರೆ ನಮ್ಮ ಮಿತ್ತ ಚಾವಡಿಡು ಅಲಂಕಾರದ ಕುರ್ಚಿಡು ಅಲಂಕಾರ ಆದುಲ್ಲೇರು ಆರೆಗಲ ನಮ್ಮ ಕೊಲ್ಲೆ ಕುಲಾಲ ಸಂಘದ ಪರವಾದ ಉಡಲ ದಿಂಗಿನ ಸ್ವಾಗತವನ್ನು ಕೊರೊಂದುಲ್ಲೆ. ಲಯನ್ ಅನಿಲ್ ದಾಸ್ ಮೇರೆಗೆ ನಮ್ಮ ಸಂಘದ ಕೋಶಾಧಿಕಾರಿಯಾಯಿನ ಜಯನ್ ಕೆ ಸಂಗೊಳ್ಳಿಗೆಂಬೆರು ಎದುಕೊರಡು ಪಂದುಕೇನೊಂದುಲ್ಲೆ. ಸೊಲ್ಮೇಲು ಜಯನ್ ಸಂಗೊಳ್ಳಿಗೆಂಬೆರೆಗೆ ಅಂಚನೆ ನಮ್ಮ ಈತ ಈ ಪೊರ್ಲುದ ಲೇಸಗ ಪೆರ್ಮೆದ ಬಿನ್ನೆರಾಯಿನ ಶ್ರೀ ಸುಧಾಕರ್ ಸಾಲ್ಯಾನ್ ಉಪಾಧ್ಯಕ್ಷರು ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರರ ಯುವ ವೇದಿಕೆ ಮತ್ತು ಮಹಿಳಾ ಸಂಘಟನೆಗಳ ಒಕ್ಕೂಟ ನೆತ್ತ ಬಿಂದೇರು ಮಲ್ಲ ಬಿಂದೇರು ನಮ್ಮ ಮಿತ್ತ ಚಾವಡಿಡು ಕುಲೊಂದಲ್ಲೇರು ಅರೆಗೆಲ ನಮ್ಮ ಕೊಲ್ಯ ಕುಲಾಲ ಸಂಘದ ಪರವಾದ ಅಂಜನೆ ಮಹಿಳಾ ಘಟಕದ ಪರವಾದ ಉಡಲು ದಿಂಜಿನ ಸ್ವಾಗತನು ಕೋರೊಂದುಲ್ಲೆ. ಶ್ರೀ ಸುಧಾಕರ ಸಾಲ್ಯನ್ ಮೇರೆಗೆ ನಮ್ಮ ಸಂಘದ ಸದಸ್ಯೆಯಾಯಿನ ಶ್ರೀ ಪುನೀತ್ ಮೇರು ಎದುಕೊರಡು ಪಂದುಕೇನೊಂದುಲ್ಲೆ. ನನೊಂಜಿ ಬಿನ್ನೇರು ಕರುಣಾಕರ್ ಬಿ ಸಾಲಿಯನ್ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಕುಲಾಲ ಸಂಘ ಮುಂಬೈ ಬೇರ್ಲ ನಮ್ಮ ಈ ಕಾರ್ಯಕ್ರಮವು ಮಲ್ಲ ಬಿನ್ನೇರಾದ ಬೈದೇರು ಅರೆಗಲ ನಮ್ಮ ಸಂಘದ ಪರವಾದ ಮಹಿಳಾ ಘಟಕದ ಪರವಾದ ಬಕ ಮೂಲು ಸೇರಿದಿನ ಮಾತ ಬಿನ್ನೇರಿನ ಪರವಾದ ಉಡಲದಿಂಜಿನ ಸ್ವಾಗತವನ್ನು ಕೋರೊಂದುಲ್ಲೆ.
ಸಂಘದ ಮಾಜಿ ಸಕ್ರಿಯ ಸದಸ್ಯರಾದಿತ್ತಿನಂಚಿನ ಶ್ರೀ ಕರುಣಾಕರ್ ಬಿ ಸಾಲಿಯನ್ ಮೇರೆಗೂ ರಂಜಿತ್ ಉಚ್ಚಿಲ ಪ್ರಧಾನ ಕಾರ್ಯದರ್ಶಿ ಎದುಕೊನಡು ಪಂದಕ್ಕೆ ಏನೊಂದಿಲ್ಲ ಕರಿನ ಕೆಲವು ವರ್ಷದಿಂದ ಕುಲಾಲ ಸಂಘ ರೇಷಡ್ ಮುಂಬೈಯಿಂದ ಪ್ರಧಾನ ಕಾರ್ಯದರ್ಶಿ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಆದಿತ್ತದು ಅಂಚನೆ ಜೋಕ್ಲಾಟಿಗೆಡ್ ಎಲ್ಜಿಯಪ್ಪನಗ ಕೊಲ್ಯ ಕುಲಾಲ ಸಂಘದ ಮಾತಾ ಚಟುವಟಿಕೆಗಳ ಭಾಗವಹಿಸಿನ ಕರುಣಾಕರ್ ಬಿ ಸಾಲಿಯಾನ್ ಮೇರೆಗೆ ರಂಜಿತ್ ಹಿಡಿದು ಮೋಕ್ಯದ ಗೌರವ ಅಂಚನೆ ಇನ್ನಿತ ನಮ್ಮ ಮಲ್ಲ ಲೇಸಿಗ ಮಲ್ಲ ಬಿನ್ನಿರಾದ ಬತ್ತದುಲ್ಲೇರು ಮನೋಜ್ ಕುಲಾಲ್ ಉಪಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಕುಲಾಲ ಸೇವಾ ಸಂಘ ಮೈಸೂರು ಬೇರೆಗೆಲ ಮಾತೇರ್ನಲ ಪರವಾದ ಉಡಲು ಜಿಂಜಿನ ಸ್ವಾಗತ. ಶ್ರೀ ಮನೋಜ್ ಕುಲಾಲ್ ಮೇರೆಗೂ ನಮ್ಮ ಸಂಘದ ಸದಸ್ಯರಾಯಿನ ಶ್ರೀ ಪ್ರಕಾಶ್ ಪಿಳಿಕೂರುಂಬೇರು ಪುರ್ಪದ ಗೌರವ ಅಂಚನೆ ಶಾರದಾ ಮಾನಾದಿಗೆ ಮಂದ್ಬಿಡು ಬಂದು ಕೇನೊಂದುಲ್ಲೆ ನನೊಂಜಿ ಬಿನ್ನೇರು ಶ್ರೀ ಕಿರಣ್ ಅಟ್ಲೂರ್ ಅಧ್ಯಕ್ಷರು ಶ್ರೀ ವೀರನಾರಾಯಣ ದೇವಸ್ಥಾನ ಸಮಿತಿ ಕುಲಶೇಖರ ಬೇರೆಲ್ಲ ಯಾನು ಪೆರ್ಮೆಡ್ ಎದ್ಕೊಂದುಲ್ಲೆ ಬೇರೆಗೆ ನಮ್ಮ ಕುಲಾಲ ಸಂಘದ ಪರವಾದ ಮಹಿಳಾ ಘಟಕದ ಪರವಾದ ಬೊಕ್ಕ ಸೇವಾದಳವಾದ ಪರವಾದ ಉಡಲದಿಂಜಿನ ಸ್ವಾಗತನು ಕೋರೊಂದುಲ್ಲೆ. ಶ್ರೀ ಕಿರಣ್ ಅಟ್ಲೂರುಂಬೆರೆಗೂ ನಮ್ಮ ಸಂಘದ ಸದಸ್ಯರಾಯಿನ ಶ್ರೀ ಮೋಹನ್ ಪಿಳಿಕೂರುಂಬೆರು ಎದುಕೊರಡು ಪಂದಕ್ಕೆ ಏನೊಂದುಲ್ಲೆ ಶ್ರೀ ನಾಗೇಶ್ ಬಂಟ್ವಾಳ ಸೌತಡ್ಕ ಫರ್ನಿಚರ್ ಬಂಟ್ವಾಳದ ಮಾಲಕರು ಮಿತ್ತ ಚಾವಡಿಗೆ ಬರಡು ಬಂದು ಕೇನೊಂದುಲ್ಲ ನನೊಂಜಿ ಮಲ್ಲ ಬಿದ್ದೇರು ಶ್ರೀ ನಾಗೇಶ್ ಬಂಟ್ವಾಳ ಮಾಲಕರು ಸೌತಡ್ಕ ಫರ್ನಿಚರ್ಸ್ ಬಂಟ್ವಾಳ ಬೇರ್ಲ ನಮ್ಮ ಮಿತ್ತ ಚಾವಡಿ ಬತ್ತು ಕೊಲ್ಲದು ನಮ್ಮ ಸಭೆಗೊಂಜಿ ಪುರ್ಲು ಕೊಡ್ತೀರು ಬೇರೆಗೆಲ್ಲ ನಮ್ಮ ಕೊಲ್ಯ ಕುಲಾಲ ಸಂಘದ ಪರವಾದ ಮಹಿಳಾ ಘಟಕದ ಪರವಾದ ಸೇವಾದಳದ ಪರವಾದ ಪಕ್ಕ ಮೂರು ಸೇರ್ದಿನ ಮಲ್ಲ ಬಿನ್ನೇರ್ನ ಪರವಾದ ಉಡಲಿದಿಜ್ಜಿ ಸ್ವಾಗತವನ್ನು ಕೊರೊಂದುಲ್ಲೆ. ಶ್ರೀ ನಾಗೇಶ್ ಬಂಟ್ವಾಳ ಮೇರೆಗೂ ನಮ್ಮ ಸಂಘ ಸದಸ್ಯರಾಯಿನ ಮನ್ಮೋಹನ್ ಉಳ್ಳಾಲ್ ಮೇರು ಎದುಕೊರಡು ಪಂದಕ್ಕೆ ಏನೊಂದುಲ್ಲೆ ಈ ಪುರ್ಲುದ ಕಜ್ಜಗು ಶ್ರೀ ಪುರುಷೋತ್ತಮ ಚೇಂಡ್ಲೆ ಬೇರ್ಲ ನಮ್ಮ ಮಲ್ಲ ಬಿನ್ನಿರಾದ ಬತ್ತದುಲ್ಲೇರು ಆ ರೀತಿ ನಮ್ಮ ಮಿತ್ತ ಚಾವಡಿಡ್ ಆಸೀನರಾದುಲ್ಲೇರು ಅರೆಗಲ ನಮ್ಮ ನಿಖಿಲ್ನ ಇಂಕಲ್ನ ಮಾತೇರ್ನ ಪರವಾದ ಸ್ವಾಗತನು ಕೋರೊಂದುಲ್ಲೆ. ಶ್ರೀ ಪುರುಷೋತ್ತಮ ಚೇಂಡ ಮೇರೆಗೂ ನಮ್ಮ ಸಂಘದ ಸೇವಾದಳಪತಿಯಾಯಿನ ಉದಯ್ ಬಾಕಿಮಾರ್ ಮೇರು ಪುರ್ಪದ ಗೌರವ ಅಂಚನೆ ಶಾರದಾ ಮಾನದಿಗೆ ಮನ್ಪಡು ಬಂದು ಕೇನೊಂದುಲ್ಲೆ. ವಾರ್ಷಿಕೋತ್ಸವಗೂ ನನೊಂಜಿ ಬಿನ್ನೇರಾಯಿನ ಶ್ರೀ ಶಿವದೂತ ಕುಂಪಲ ಬೇರ್ಲ ಬೈದೇರು ಅರೆಗಲ ಮಾತೇರ್ನ ಪರವಾದ ಉಡಲದಿಂಜಿನ ಸ್ವಾಗತನು ಕೋರೊಂದುಲ್ಲೆ. ಶ್ರೀ ಶಿವದೀಪ ಕುಂಪಲ ಮೇರೆಗೂ ನಮ್ಮ ಸಂಘದ ಸದಸ್ಯರಾಯಿನ ಶ್ರೀ ಹರೀಶ್ ಮೇರು ಎದುಕೊರಡು ಪಂದಕ್ಕೆ ಏನೊಂದುಲ್ಲೆ ಕಜ್ಜೋಗು ಮೂಲು ಸೇರ್ದಿನ ನಮ್ಮ ಮಾತ ಕುಲಾಲ ಬಂಧುಲೆಗಳ ಅಂಚನೆ ಮಾತಾ ಮಹಿಳಾ ಘಟಕದ ಅಂಚನೆ ನಮ್ಮ ಮಹಿಳಾ ಘಟಕದ ಅಧ್ಯಕ್ಷರಾಯನ ಶ್ರೀಮತಿ ಹರಿಣಾಕ್ಷಿ ಈಚರು ಮಾತಾ ಮಹಿಳೆಯರನ್ನು ಒಟ್ಟುಗೂಡದು ಬಾರಿ ಪೊರ್ಲುಡು ಕೆಲಸ ಮಲ್ತೊಂದುಲ್ಲೇರು ಅರೆಗ್ಲ ನಮ್ಮ ಮಹಿಳಾ ಘಟಕದ ಪರವಾದ ನಮ್ಮ ಸಂಘದ ಪರವಾದ ಅಂಚನೆ ಸೇವಾದಳದ ಪರವಾದ ಉಡಲ್ದಿಂಜಿನ ಸ್ವಾಗತನು ಕೋರೊಂದುಲ್ಲೆ. ಮೇರೆಗೂ ನಮ್ಮ ಆಡಳಿತ ಮಂಡಳಿಯ ಸದಸ್ಯೆಯಾಯಿನ ಶ್ರೀಮತಿ ಪ್ರಭಾವತಿ ಹರೆಕಳಂಬೆರು ಎದುಕೊರಡು ಪಂದು ಕೇನೊಂದುಲ್ಲೆ. ಮೂಡು ನೆಟ್ಟು ಸೂರ್ಯ ಪೊರ್ಲುಗೆ ಕಂತು ನೆಟ್ಟು ಚಂದ್ರೆ ಪೊರ್ಲುಗೆ ಕಲ್ಲಿಡು ನಾಗಿ ಬನುಟು ಸರ್ಪೆ ಉಂಡು ಮಲ್ತಿನ ಬೆಂಬೇರಿಗೆ ತರೆತಗ್ಗಾದ ನಮ್ಮ ಇನಿ ಮಸ್ತ್ ಸಭೆಟ್ ಈ ಸೇರೊಂದುಲ್ಲ ನಂಚನೆ ನಮ್ಮ ಈ ಸಭೆಗೂ ಪೊರ್ಲು ಕೊರ್ನ ನಮ್ಮ ಮಾತ ಕುಲಾಲದ ದುಲೆಗಲ ಬೊಕ್ಕೋರ ಸ್ವಾಗತನು ಕೊರೊಂದುಲ್ಲೆ. ಬೊಕ್ಕ ಪೊಸಕುರೆಲ್ ಮುಕ್ಕುಲು ಕೂಡ ನಮ್ಮ ಕಾರ್ಯಕ್ರಮಗೂ ಪೊರ್ಲು ಕೊರ್ರೆ ಸಮಯಗೂ ದುಂಬೆ ಬತ್ತು ಮೂಲು ಉಲ್ಲೇರು ಅರೆಗಲ ನಮ್ಮ ಕೊಲ್ಯ ಕುಲಾಲ ಸಂಘದ ಪರವಾದ ಸ್ವಾಗತನು ಕೋರೊಂದುಲ್ಲೆ. ಈ ಪಾತೆರನ್ನು ದುಮ್ಮುದಿ ಒಂದು ನಮ್ಮ ಇತ್ತೆ ಸಭೆಯನ್ನು ಶುರು ಮಲ್ತದ ಈ ಸಭೆಗೆ ನಮ್ಮ
ನನಾತು ಜನ ಬರ್ರೆ ಉಲ್ಲೇರು ನಾನೈತೆ ಒಂತೆ ಪೊರ್ತುಕು ನಮ್ಮ ಸಭಾಂಗಣ ಫುಲ್ ಹಾಕೊಂಡು ಕುಲ್ಲೇರ ಜಾಗಿ ಜನಲ ಕಾಪುನು ಖಂಡಿತ ಅಂಚದು ನಮ್ಮ 14 ಗ್ರಾಮದಕ್ಕಲು ಮಾತೆರ್ಲ ನಮ್ಮ ಸಂಗೋಡು ಆಪುನ ಪೂರಾ ಸಭೆಲಿಗೆ ಸಮಾರಂಭಲೆಗಳು ಬರೋಡು ನಮ್ಮ ಸಂಗೋಡು ಸ್ವಾತಂತ್ರ್ಯ ದಿನಾಚರಣೆ ವಾರ್ಷಿಕೋತ್ಸವ ಆಟಿಡೊಂಜಿ ದಿನ ಕ್ರೀಡೋತ್ಸವ ಮಹಿಳಾ ದಿನಾಚರಣೆ ಇಂಚ ಮಸ್ತ್ ಕಾರ್ಯಕ್ರಮಲೇನು ಮಲ್ಪುವ ಅಪಗ ನಮ್ಮ 14 ಗ್ರಾಮದ ಮಾತ ಬಂಧುಲು ಈ ಸಂಘಗೂ ಬರೋಡು ಅಂಚನೆ ಮಾತ ನಮ್ಮ ಬಂಧುಲು ಮೂಲೊಂಜಿ ಅಜೀವ ಸದಸ್ಯರಾವಡು ಅಜೀವ ಸದಸ್ಯರತ್ತನಲ್ಲ ಒಂಜಿ ಸದಸ್ಯರಾಗ ಇಂಕಲ್ಲ ಮೂಲೆನಕಲು ಇಂಕಲ್ಲ ಕುಲಾಲೇರು ಪಂಡದ ಮೂಲು ಮಾತೆರ್ಲ ಬತ್ತಂಡ ಮಾತೆರೆಗ್ಲ ಸಂತೋಷ ನಮ್ಮ ಈತ ಮಲ್ಲ ಒಂಜಿ ಸಭಾಂಗಣ ನಮ್ಮ ಕೊಲ್ಯ ಪರಿಸರಡು ಮಿತ್ತು ಉಂತುದುಂಡು ಒಂದು ಮಾತ ನಂಗೆ ಹೆಮ್ಮೆದ ಸಂಗತಿ ನಮ್ಮ ಪ್ರತಿ ವರ್ಷ ಜೋಕಲೆಗೆ ವಿದ್ಯಾರ್ಥಿ ವೇತನ ಕೊರ್ಪ ಅಂಚನೆ ಹೆಚ್ಚ ಮಾರ್ಕ್ ಮಲ್ತಿನ ದೆತ್ತಿನಕ್ಲೆಗು ಅಂಚನೆ ಮಲ್ಲ ಮಲ್ಲ ಸಾಧನೆ ಮಲ್ತಿನಕ್ಲೇನು ನಮ್ಮ ಸಂಘಗಳು ಎತ್ತದು ಅಕ್ಲೆಗೆ ಗೌರವ ಕೊರ್ಪ ಇಂಚಿನ ಮಾತ ಕಾರ್ಯಕ್ರಮ ನಮ್ಮ ಇತ್ತೇನೆ ಮಲ್ತೊಂದುಲ್ಲ ಅಂಚನೆ ನನಲ ಹೆಚ್ಚೆಚ್ಚ ಕಾರ್ಯಕ್ರಮ ನಮ್ಮ ಸಂಘೋಡ್ದು ಆವಡು ನಿಕ್ಲು ಮಾತೆರ್ಲ ಹೆಚ್ಚೆಚ್ಚ ಸಂಖ್ಯೆಡು ನಮ್ಮ ಸಂಘಗೂ ಬತ್ತದು ನಿಕ್ಲೇನು ಈ ಸಂಘಡು ಮಾತೆರ್ಲ ಗುರ್ತು ಮಲ್ಪುಲಕ ಆವಡು ಮಾತೆರ್ಲ ಹೆಚ್ಚ ಸೇವೆ ಮಲ್ಪುಲಕ ಆವಡು ಪಂಡದ ಮಾತೆಡಲ ಮತ್ತ ಬಕ್ಕದ ಕುಡೋರಕ್ಕೆ ಏನೊಂದುಲ್ಲೆ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಗೂ ನಮ್ಮ ಶಶಿಧರ ಪೊಯ್ಯತ್ತ ಬೈಲ್ ನಮ್ಮರೆ ಪಂದಿರದಂಕ ಭಾರಿ ಹೆಮ್ಮೆದ ಸಂಗತಿ ಆ ಹಬ್ಬಕ ಚಾನಲ್ದಾರು ನಮ್ಮ ಈ ಕಾರ್ಯಕ್ರಮಗೂ ಬೈದೇರು ಅರೆಲ್ಲ ಯಾನು ಈ ಕಾರ್ಯಕ್ರಮವು ಎವ್ಡಲ್ದಿಂಜಿನ ಸ್ವಾಗತ ಕೊರ್ದು ಸ್ವಾಗತ ಮಲ್ತೊಂದುಲ್ಲೆ ಈ ಸ್ವಾಗತ ಕಾರ್ಯಕ್ರಮಗೂ ಯಾನು ಮುಗಿತಲೆದ ಚುಕ್ಕೆ ದಿಯೊಂದುಲ್ಲೆ ತುಡರ್ ಅರ್ಲಾದು ಉದಿಪನ ಮಲ್ಪೊಡು ಪಂದು ಇನಿತ ಮಲ್ಲ ಬಿನ್ನೆರಾಯನ ಶ್ರೀ ಸುರೇಶ್ ಕುಲಾಲ್ ಮೆರಡಾಕೇನೊಂದುಲ್ಲೆ ಅಂಚನೆ ಮಿತ್ತ ಚಾವಡುಪುನ ಮಾತ ಬಿನ್ನೆರ್ಲ ಒಟ್ಟು ಸೇದು ಉದಿಪನ ಮನ್ಪೊಡು ಬಂದು ಭಿನ್ನೈತೊಂದುಲ್ಲೆ ಉದಿಪನ ಮಂಚಿನಂಚಿನ ಮಾತ ಬಿನ್ನಿರೇಗ್ಲ ಉಡಲದಿಂಚಿನ ಸೊಲ್ಮೆಲು ನನ್ನ ದುಂಬಗು ಈ ಲೇಸದ ಬಗೆಟ್ ರಡ್ ಎಡ್ಡೆ ಪಾತೆರ ಪನ್ಯರೆ ಮಿತ್ತ ಚಾವಡಿತಿನಂಚಿನ ಶ್ರೀ ಸುರೇಶ್ ಕುಲಾಲ್ ಮೆರಡ ಭಿನ್ನಾಯ್ತು ವೇದಿಕೆಡಿಪಿನ ಎಂಗಲ ಅತಿ ಗಣ್ಯರೆಗೆ ಸೋಲ್ಮೇಲನ ಸಂದಾದು ಅಂಚನೆ ಅಜಿಪತ್ತ ಒಂಜಿನೇ ವರ್ಷದ ಈ ವಾರ್ಷಿಕೋತ್ಸವ ಎಂಕ ಒಂಜಿ ದೀಪ ಪೊತ್ತಾಯರ ಒಂಜಿ ನಾನು ಲೆತ್ತಿನಕ್ಕೆ ಯಾನಾತ್ ಧನ್ಯ ಪಂಡ ಯಾನ ಸಮಾಜ ಸೇವಾ ಸಹಕಾರಿ ಬ್ಯಾಂಕದ ಅಧ್ಯಕ್ಷರಾಯಿನೆಟ್ಟು ಅತಂಡ ಒಂಜಿ ಸಾಮಾಜಿಕ ಕಾರ್ಯಕ್ರಮ ಇತ್ತಿನೆಟ್ಟು ಮಾತ್ರ ಎಂಕ್ ಇಂಚಿನ ಒಂಜಿ ಭಾಗ್ಯ ತಿಕ್ಕಣ ಪಂಡ ತಪ್ಪಾವಂದು ಇನಿ ನಮ್ಮ ಕುಲಾಲ ಸಂಘ ಭಾರಿ ಪೊರ್ಲುಡು ಸಮುದಾಯ ಭಾವನವಾತಂಡು ಬಾರೇಲ ಹಾಕಾತ ನೆನ ನೆಕ್ ಮೂಲ ಸೌಕರ್ಯ ದಲ ಕೊರತೆ ಒಂಚೂರು ಉಂಡು ಪಾರ್ಕಿಂಗ್ ವ್ಯವಸ್ಥೆ ಅಂಚಿನ ಕಾರ್ಯಕ್ರಮಗೂ ಎಂಕಲ್ನ ಅನಿಲ್ ದಾಸರು ಕಾರ್ಯಕ್ರಮಗೂ ವಿನಿ ಜತ್ತೇರ್ನ ಪಾರ್ಕಿಂಗ್ ವ್ಯವಸ್ಥೆದ ಜಾಗೆ ಪರ್ಚೇಸ್ ಮಲ್ಪೆರ ವಿನ್ ಜತ್ತೇರ್ನ ಎಂಕಲ್ನ ಬ್ಯಾಂಕ್ ಅರೆಗೆ ಏಪಲ ಸಹಕಾರ ಕೋರ್ಕೊಂಡು ಪನೊಂದು ಎನ್ನ ರಡ್ಡು ಪಾತೆರನ್ನು ಉಂತ ಅಂಚನೆ ನನ್ನ ದುಂಬಗು ಶ್ರೀ ಸುಧಾಕರ್ ಸಾಲಿಯನ್ ಮೇರು ಶುರುಕಾದ ವೀರನಾರಾಯಣ ದೇವರನ ಪಾದುಗು ಅಡ್ಡಬೂರೊಂದು ಶ್ರೀದೇವಿ ದೇವಸ್ಥಾನ ಅಮ್ಮನ ಪಾದ ಪತ್ತೊಂದು ಅಂಚನೆ ಈ ವೇದಿಕೆಡು ಇತ್ತಿನ ಗಣ್ಯರು ಅಂಚನೆ ಎದುರುಕುಲ್ದಿನ ಬಂಧುಲೆಗೆ ತರೆ ತಗ್ಗ ಒಂದು ಯಾನೇನು ಇನಿ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಿಕುಲು ಲೆಪ್ಪು ಕೊಡ್ತಾರೆ ಆಂಡ ಈ ಕಾರ್ಯಕ್ರಮಕ್ಕೆ ಯಾನು ಓಲಗಾತೆ ಅಂಚನೆ ಕಾರ್ಯಕ್ರಮ ದುಂಬತ್ತ ಪೋನಾಗ
ಎಂಕು ಈ ಸಮಾಜದ ಉಪ್ಪುನ ಜವಾಬ್ದಾರಿದಾದ ಪಂಡನಾಡ ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರರ ಯುವ ವೇದಿಕೆ ಹಾಗೂ ಮಹಿಳಾ ಸಂಘಟನೆಗಳ ಒಕ್ಕೂಟ ಆಯ್ತಾ ರಾಜ್ಯದ ಅಧ್ಯಕ್ಷೆಯಾದ ಜವಾಬ್ದಾರಿ ಕೊಡ್ತೇರೆ ಎಂಕ್ ಆ ಜವಾಬ್ದಾರಿದ ನಿಲೆಟ್ ಯಾನ್ ಐತ ಬಗ್ಗೆ ಒಂಜಿ ರಡ್ಡು ಪಾತಿರುವೆ ಐತ ದುಂಬು ಈ ಒಂಜಿ ಕಟ್ಟಡ ತೂನಾಗ ಎಂಕ್ ದಿಂಜ ಖುಷಿ ಆವೊಂದುಂಡು ಇತ್ತೆ ನಮ್ಮ ಸಮಾಜ ಅಲ್ಪಲ್ಪ ಈ ಮಲಮಲ್ಲ ಕಟ್ಟಡ ಕಟ್ಟದು ನಮ್ಮ ಸಮಾಜಗ್ ನಮ್ಮ ನಾಂದಿ ಅವನುಲ್ಲ ದಾದ ಪಂಡನಾಂಡ ಬೇತೆ ಸಮಾಜಗ್ ನಮ್ಮಲ ಪ್ರತಿಸ್ಪರ್ಧಿಯಾದ ನಮ್ಮಲ ದುಂಬತ್ತ ಪೋಂದುಲ್ಲ ಅಂಚಾದು ಪುನಗ ನಮ್ಮ ಮಾತೆರ್ಲ ಭಾಗ್ಯವಂತೇರು ನನಾತ್ ಇಂಚಿನ ನಮ್ಮ ಸಮುದಾಯದ ಸಂಘಟನೆ ಲಕ್ಕಡ್ ಪನ್ಪಿನ ಸಂಗೋಲು ಲಕ್ಕಡ್ ಪನ್ಪಿನ ಆಸೆಯನ್ನು ಅಂಡ ಕುಲಾಲ ಯುವ ವೇದಿಕೆದ ಬಗ್ಗೆ ಪನ್ಪುಂಡ ಸಾಧಾರಣ 17 ವರ್ಷದಿಂಚೆಲ್ಲ ಈ ಒಂಜಿ ಕುಲಾಲ ಯುವ ವೇದಿಕೆ ನಮ್ಮ ಜಿಲ್ಲಾ ಸಂಘಡೆ ಪುಟ್ಟುಂಡು ಅಲ್ಪರ್ದು ವಲಯ ವಿಭಾಗ ಅಂಚನೆ ಜಿಲ್ಲೆ ಅಂಚನೆ ರಾಜ್ಯಗ್ಲ ಪೂರ ಕೋಡಿಡ್ಲ ನೆತ್ತ ವಿಷಯ ಮಾತೆರ್ಗ್ಲ ತೆರಿದುಂಡು ಅಲ್ಪಲ್ಪ ಸಂಘಟನೆ ಮಂತದು ನಮ್ಮ ಜಾತಿದ ಜನಕ್ಲಿಗೆ ಅರಿವು ಮೂಡಿಸದು ನಮಕ್ ರಾಜಕೀಯವಾದ ಬುಳಿಯೋಡು ನಮ್ಮ ಮಾತೆರೆಲ್ಲ ಕಮ್ಮಿ ಪನ್ಪಿನ ಒಂಜಿ ಸಂಗತಿಡು ಇಡೀ ರಾಜ್ಯಡ್ ಒಟ್ಟಾದ ಇಡೀ ದೇಶಕ್ಕೆ ಒಟ್ಟಾರೆ ನಮ್ಮ ಮಾತ ಸಂಕಲ್ಪ ಪಡೆತ ಅಂಚಾದು ಪುನಗ ಇನಿ ನೆಟೆ ತೂನಗ ಜವನೇರಿಜ್ಜೇರು ಮೂಲು ನಮ್ಮ ಯುವ ವೇದಿಕೆ ಪನ್ನಗ ಜವನೇರು ಜವಂದಲ್ಲಿ ಬೋಡು ಎಲ್ಲೇ ಜೋಕುಲ್ ಬೈದೇರು ಸಂಗೋಗು ಯೂತ್ ದಯ ಬರ್ಪುಜೇರು ಪನ್ಪಿನ ಯೋಚನೆ ನಮ್ಮ ಮಲ್ಪೋಡು ಒಂಜೆ ಮರ್ಗೆಲ್ಡು ನಮ್ಮ ಮಕ್ಳೇನು ಲೆತೊಂಬರ್ಪಿನ ಅಂಚಿನ ಎಡೆಡ್ಡೆ ಕಾರ್ಯಕ್ರಮ ಪಾಡೋಡು ನೆಟೆ ನಮ್ಮ ಸಮಾಜಡ್ ದಾದಾಪುನ್ ಪಂಡ ಆಂಡ ಟೀಕೆ ಪ್ರತಿ ಸಮಾಜೋಡು ಇತ್ತಿನ ಆಂಡ ಟೀಕೆ ಇಜ್ಜಂದೆ ಏರ್ಲ ಎಡ್ಡೆಯರ ಸಾಧ್ಯನೇ ಇಜ್ಜಿ ಅದಕ್ಕೋಸ್ಕರ ಒಂಜಿ ಎಲ್ಲಿಯ ಕತೆ ಇಂಕ ನೆನಪಾಪುನ ಅವಿನ್ನಿಕಲ್ನ ಎದುರು ಪಟ್ಟೋಡೊಂದು ಆಸೆ ಉಂಡು ಒಂಜಿ ಗುರು ಉಪ್ಪುವರಿಗೆ ಗುರುಗೊಂಜಿ ಶಿಷ್ಯ ಆ ಶಿಷ್ಯಗೆ ಡ್ರಾಯಿಂಗ್ ಮಲ್ಪುನ ಇದು ಇಂಜ ಅಭ್ಯಾಸ ಡ್ರಾಯಿಂಗ್ ಮಲ್ಪುನ ಅಂಜ ಅದು ಪುನಗ ಆ ಶಿಷ್ಯ ದಾದ ಮಲ್ಪಲ್ ಆ ಒಂಜಿ ಡ್ರಾಯಿಂಗ್ ಮಾತ ಬುಡ್ಪಾದ ಗುರುಕುಲ್ ನಡೆ ಕನ್ಪರ್ ಗುರುಕುಲ್ ನಡೆ ಕನ್ನಾಗ ಗುರುಕುಳ್ಳೆ ಕೇನ್ವೇರ್ ಎಂಚ ಹತ್ತಂದು ಗುರುಕುಲೆಯನ್ನ ಬುಡ್ಪಾದಿನ ಚಿತ್ರ ಐಕ್ ಪನ್ ಪೇರು ಭಾರಿ ಶೋಕ ಹತ್ತನ ಮಗ ಅಪ್ಪನ ನೆತ್ತ ಬಗ್ಗೆ ದಾಲ ಪನಿಯರೆಜೆ ಅನ್ ಓಲ್ಲ ತಪ್ಪು ಮಲ್ದಿಜೆ ಅಪ್ಪಗ ಗುರು ಪನ್ ಪೇರು ಭಾರಿ ಶೋಕ ಹತ್ತಂಡು ಆಂಡ ನಿಕ್ ತೆರಿಯೋಡು ಪಂದಿತ್ತಂಡ ಆಂಡ ಆ ಮಾರ್ಗದ ಮಧ್ಯೆ ಒಂದು ಸಂಕ ಉಂಡು ಆ ಸಂಕಟ್ ಮಾತೇರ್ಲ ಅಂಚಿಂಚಿ ಪೋಂದು ಬರೊಂದು ಪೇರು ಅಲ್ಪ ಪೋದುನೆಂದೀದು ನೆಟ್ಟು ಓವು ತಪ್ಪುಂಡು ಪಂಡದು ಪನ್ಯರೆ ಆ ಬಾಲೆಡ ಬರೆದಿದ್ದಿಯರೆ ಪನ್ಪೇರು ಅಪ್ಪಗ ಆ ಬಾಲೆ ಆ ಚಿತ್ರ ಬುಡ್ಪಾದು ಆ ಚಿತ್ರಡು ದಾದ ತಪ್ಪುಂಡು ಪನ್ಲೆ ಪಂದು ಒಂಜಿ ಬರೆದು ದೀದು ಬರ್ಪುಂಡು ಮನದನಿ ಪೋನಾಗ ಒಂಚೂರ್ಲ ಜಾಗಿಜ್ಜೆ ಆತ ತಪ್ಪು ನಾಡು ಪತ್ತದು ಬರೀತೇರು ಮಾತೇರ್ಲ ಐಟ್ ಉದು ತಪ್ಪುಂಡು ಐಟ್ ಅವು ತಪ್ಪುಂಡು ಬೊಕ್ಕೊಂಜಿ ತಪ್ಪುಂಡು ಬಾಲೆಗ್ ಭಾರಿ ಬೇಜಾರಾಪುಂಡು ತನ್ನ ಗುರುಕುಲು ಚೂರ್ಲ ತಪ್ಪಿಜ್ಜಿಂದ ಪಂತೇರು ಆಂಡ ಜನಕುಲಂಜಿ ರಾಶಿ ತಪ್ಪು ನಾಡು ಪತ್ತಿದೇರತ ಅಪ್ಪನ ಯಾನ್ ತಪ್ಪ ಅತ್ತಿಯನ್ನ ಗುರುಕುಲ್ ತಪ್ಪ ಆ ಒಂದು ಚಿತ್ರ ಪತ್ತೊಂದು ಬಾಲೆ ಗುರುಕುಲ್ ನಡೆ ಪೋದು ದಾದೆ ಗುರುಕುಲೆ ಯಾನ್ ಚಿತ್ರ ಬರೀ ನೇಟ್ ದಾಲ ತಪ್ಪಿಜ್ಜಿ ಬಂತಾರ ಆಂಡ ಈತ ತಪ್ಪುಂಡು ಅಪ್ಪಗ ಗುರುಕುಲ್ ಪನ್ಪೇರು ತಿರ್ತದ ದಾದ ತಪ್ಪುಂಡೊಂದು ಪನ್ಲೆ ಪನ್ಪಿನೇನು ದೆತ್ತದು ಅಡೆಗೆ ನೆಟ್ ತಪ್ಪಿತ್ತಿನೇನು ಸರಿ ಮನ್ಪುನೇನು ನಿಕುಲ್ ಬರೀಲೇ ಪಂದ ಆ ಬಾಲೆಗೆ ಪನೇರ ಪನ್ಪೇರು ಅಂಚೆನೆ ಈ ಚಿತ್ರದಲ್ಲಿರುವುದು ತಪ್ಪಿದ್ದದ್ದನ್ನು ನೀವು ಸರಿ ಮಾಡಿ ಬರೀರಿ ಸರಿ ಮಾಡಿಸಿ ಅಥವಾ ಸರಿ ಮಂತದ್ದು ಮಲ್ಪೆರೆ ಎಂಜಾಂಡು ಆಪ್ಷನ್ ಪಟ ಪನಿಯರಂದು ಬರೆದು ಆ ಬಾಲೆ ಬರ್ಪುನು ಮನದೇನಿ ಪನ್ನಗ ಇಟ್ಟು ಒಂಜಿ ತಪ್ಪುಲ ನಾಡೆರೆ ತಿಕ್ಕದು ಜೇರೆಗ್ಲ ಪಂಡ ಸರಿ ಮನ್ಪುನ ಆ ತಪ್ಪುನು ಸರಿ ಮನ್ಪುನ ವಿಚಾರ ಏರೆಗ್ಲ ಗೊತ್ತಿಚ್ಚಿ ಅಂಚಾದು ಪುನಗ ನಮ್ಮ ಕಲ್ಪೊಡುದಾದ ಪನ್ನನಾಂಡ ಟೀಕೆ ರಾಸಿ ಬರ್ಪುಂಡು ಸರಿ ಮಲ್ಪೆರೆ ಏರ್ಲ ಬರ್ಪುಜೇರು ಅವಿ ನಮ್ಮನೆ ಸರಿ ಮನ್ಪೋಡು ಇನಿ ಸಮಾಜ ನಮ್ಮನ್ ಗುರ್ತು ಮಲ್ಪುಂಡಾಂಡ ನಮ್ಮ ಸಮಾಜೋಡು ಲಕ್ಕುದುಂತೋಡು ಸಂಘ ಅವಡು ಸಂಘಟನೆ ಅವಡು ಜಾತಿ ಅವಡು ಇಂಚಿನೆಲ್ಲ ಅವಡು ನಮ್ಮ ಓಲು ಉತ್ತುಂಗೋಗು ಶಿಖರಕ್ಕೆ ಹೋದು ಉಂತ್ವ ಅಲ್ಪರ್ದು ನಮ್ಮ ನೋಟಿಸ್ ಮಲ್ಪೇರು ತೆನ್ನ ಬಗ್ಗೆ ಪನ್ಪಿಟ್ ಪಂಡನೇ ಅನ್ನೊಂಜಿ ಕಲಾವಿದೆ ಯಾನ್ ಆಲ್ವಾಸ್ಡ್ ಕೊರಿಯೋಗ್ರಾಫರ್ ಅದ್ರಲ್ಲಿ ವರ್ಕ್ ಮಂತೊಂದುಲ್ಲೆ ಅಂಚೆನೆ MCC ಕಾರ್ಪೊರೇಷನ್ಲ ವರ್ಕ್ ಮಂತೊಂದುಲ್ಲೆ ಈವೆಂಟ್ ಮಂತೊಂದುಲ್ಲೆ ಏನನ್ನ ಅನ್ಯ ಜಾತಿದ ಮಾತಿರ್ಲ ಲೆತ್ತದು ಸಜೆಷನ್ ಕೇನ್ವೇರು ಅಂಚೆನೆ ನಮ್ಮ ಸಂಗುಡ್ಲ ಇಂಚಿನ ಮಾತ ಕಾರ್ಯಕ್ರಮ ನಡಪನಕ ನಮ್ಮ ಲೆಪ್ಪೇರು ಅವತ್ತಂದು ಎತ್ತೆ ಜೋಕ್ಲಿಗೆ ಎಂಕುಲ್ ಕಲ್ಪ ಒಂದಿಲ್ಲ ಅವತ್ತಂದು ಎತ್ತೆ ಸಮಾಜ ಸೇವೆ ಮಂತೊಂದಿಲ್ಲ ಆಂಡ ಟೀಕೆ ಮನ್ನಗ ಬೇಜಾರಾಪುನ್ ಅಂಚೆ ಬೇಜಾರಾಪುನ್ ಬಂದು ಇಲ್ಲಡು ಕುಲ್ಲುಂಡ ಆಂಡ ಮನುಷ್ಯ ಜನ್ಮ ಸಾರ್ಥಕತ್ತಿಗೆ ಅಂಚೆ ಅದು ಪುನಗ ನಮ್ಮ ದಾದ ಮಲ್ಪೊಡು ಬಂಡ ನಮಕ್ ಒಂಜಿ ಬಿರೆಲ್ ತೂಪ ಇರ್ಪಂಡ ಮೂಜಿ ಬಿರೆಲ್ ನಮ್ಮನ್ನು ತೂಪವನು ಐಕ್ ನಮ್ಮ ಏಪಲ ಬೇತೆಕ್ಲೇನು ದೂರಿಯರೆ ಬಲ್ಲಿ
ಏಪ ನಮ್ಮ ದೂರ್ಯನ ಅಪಗ ನಮಡ ಕೊರೆತಂಡೊಂದು ಲೆಕ್ಕ ಐಕ ಅದು ಯಾನ್ ದಾದ ಪನ್ಪಿನ್ ಪನ್ನಡಾಂಡ ನಮ್ಮ ಆಯ್ನಾತ್ ನಮ್ಮ ಸಂಘ ಸಂಸ್ಥೆಡ್ ಸೇರೊಂದು ಯುವಕರಿಗೆ ಯುವತಿಗೆ ಜಾಸ್ತಿ ಒತ್ತು ಕೊರ್ಲೆ ಬೊಕ್ಕೊಂಜಿ ದಾದ ಪನ್ಪುಂಡು ಪನ್ನಡಾಂಡ ಇತ್ತೆ ವಲಯ ಬೊಕ್ಕ ರಾಜ್ಯ ಬೊಕ್ಕ ಜಿಲ್ಲೆ ಬೊಕ್ಕ ವಿಭಾಗೀಯ ನೆಟ್ಟು ಮಾತ ಕೆಲಸ ಮತ್ತೊಂದು ಯುವ ವೇದಿಕೆ ಜೋಕ್ಲೆಗತ್ತು ಪೊಂಜೋಕ್ಲೆಗೆ ಎಂಚಿನಲ್ಲ ಒಂಜಿ ಅವಶ್ಯಕತೆ ಇತ್ತಿನಾಂಡ ಜಿಲ್ಲಾಧ್ಯಕ್ಷರಾದ ಅನಿಲ್ ದಾಸ್ ಎರುಲೇರು ಅರಿನ ಸಂಪರ್ಕ ಮಲ್ಪೊಲ್ಲಿ ಅಂಚಿನ ವಲಯಡ್ ಪ್ರತಿ ಒಂಜಿ ಕೋಡಿಡ್ ಒಂಜಿ ವಿಂಗುಂಡು ಅಕ್ಲೆಗ್ ನಿಕ್ಕುಲುವ ಸಂಪರ್ಕ ಮಲ್ಪೊಲ್ಲಿ ಅಂಚ ಪಂದ್ ಸಂಘ ಬೇತೆ ಅವು ಬೇತೆ ಪಂದ್ ಏರ್ಲೇನು ನ ಬರ್ಚಿ ಅವಲ ಒಂಜಿ ಮೂಢನಂಬಿಕೆನೆ ಕೀಳಾರಿ ಮನೆ ದಾದ ಉಂಡುದು ಗೊತ್ತಾಪು ಜಂಕ್ 4 ವರ್ಷದ ಉಲೈದ ಜೋಕುಲು ಈ ಒಂಜಿ ಯುವ ವೇದಿಕೆಗೆ ಬತ್ತದ ಅಕಲ್ನ ಸಾಧನೆ ತುಪಾದ ಐಡ್ದು ಬೊಕ್ಕ ಒಂಜಿ ಸಂಘಗೂ ಸೇರಿದ ಸಂಘನು ಕಟ್ಟು ನಂಚಿನ ಬೇಲೆ ಮಲ್ಪೋಡು ಪನ್ಪಿನ ಆಶೆ ನಮ್ಮ ಅಂಚಾದುನಾಗ ಅನಿಲ್ ದಾಸರ್ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಮಂತೊಂದುಲ್ಲೇರು ವೇದಿಕೆ ಎಡಿತ್ತಿನ ಮಾತಾ ಗಣ್ಯರು ಎಡ್ಡೆ ಬೇಲೆ ಮಂತೊಂದುಲ್ಲೇರು ನಮ್ಮ ಇಂಚೆ ಉಂತೆರೆ ಬಲ್ಲಿ ನನೊಂಜಿ ಸ್ಟೆಪ್ಸ್ ಮಿತ್ ಪಂಡ ನಮ್ಮ ನನಾತ್ ಸಮಾಜ ಸೇವೆ ಮಂತೊಂದು ನಮಕ್ ಈ ಒಂಜಿ ಸಂಘ ಏರು ದುಮ್ಮು ಕಟ್ಟಿದೇರ ಹಿರಿಯಕುಲು ಅಕ್ಲೇನು ಕುಡರ ನನೋರ ನೆನವರಿಕೆ ಮಂತೊಂದು ಯಾನ್ ಎನ್ನ ರಡ್ಡು ಪಾತೆರು ಮುಗಿಪ ಧನ್ಯವಾದಗಳು ಸೊಲ್ಮೇಲು ನನ್ನ ದುಂಬಗ್ ಬಿ ಸಾಲಿಯನ್ ಬೇರು ಇಂತ ಲೇಸಿದ ಬಜೆಟ್ ರಡ್ಡು ಎಡ್ಡೆ ಪಾತೆರ ಪನ್ನಡು ಬಂದು ಕೇನೊಂದುಲ್ಲೆ ಸಮಸ್ತ ಕುಲಾಲ ಸಮಾಜ ಬಾಂಧವರಿಗೆ ಎನ್ನ ಪ್ರೀತಿದ ಉಡಲ್ದಿಂಜಿನ ಸೊಲ್ಮೇಲು ಕೊಲ್ಯ ಕುಲಾಲ ಸಂಘದ ನೇತ 25ನೇ ವರ್ಷದ ಈ ವಾರ್ಷಿಕ ಮಹಾಸಭೆಗೆ ಬೈದಿನಂಚಿನ ಎನ್ನ ಸಮಾಜ ಬಾಂಧವರಿಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನ ಸಂಘದ ಅಧ್ಯಕ್ಷರು ಲಯನ್ ಅನಿಲ್ ದಾಸರ್ ಆರನ ಗುರಿಕಾರಮೇಡ್ ನಡತೊಂದುಂಡು ಅಂಚನೆ ಮಿತ್ತ ಚಾವಡಿ ಕುಲ್ಲಿದಿನಂಚಿನ ಮಾತ ಗಣ್ಯ ವ್ಯಕ್ತಿಲ ಮ್ಯಾನ್ ಪುದರ್ಲೆ ಪೆರಪೊಂಡ ನಮ್ಮ ಸಮಯದ ಅವಕಾಶ ಕಮ್ಮಿ ಉಂಡು ಬೈದಿನಂಚಿನ ಮಾತ ಗಣ್ಯ ವ್ಯಕ್ತಿಲ ಅಂಚನೆ ಎದುರು ಕುಲ್ಲಿದಿನಂಚಿನ ಎನ್ನ ಸಮಾಜ ಬಾಂಧವರ ಪ್ರಥಮವಾದ ನಮ್ಮದು ಬೈದಿನಂಚಿನ ಕುಲದೇವರಾಯನ ಶ್ರೀ ವಿಷ್ಣು ಸ್ವರೂಪಿ ವೀರನಾರಾಯಣ ದೇವರನ ಸ್ಮರಣ ಮಂತೊಂದು ಅಂಚನೆ ಈ ಸಂಘದ ಎಡ್ಡೆಪೆಗೊ ಬೆಂದದು ಏನು ದೇವೇರು ಪಾದ ಸೇರಿನಂಚಿನ ಮಾತ ನಮ್ಮ ಗುರು ಹಿರಿಯರಿಕರಲಿನ ನೆರವೇರಿಕೆ ಮಂತೊಂದು ಸಂಘ ಬುಲ್ಲೆ ಒಡಾಂಡ ಐತ ಪಿರವಡು ಮಾತ ಮಸ್ತ್ ಮಹಾದಾನಿಲು ಅಂಚನೆ ನಮ್ಮ ಹಿರಿಯಕಲು ಬೆಂತೇರು ಈ ಕೊಲ್ಯ ಸಂಘ ಇನಿ ಈತ ಎಡ್ಡೆ ಪ್ರಗತಿಡು ಉಂಡು ಪಂಡ ನಂಗೆ ಭಾರಿ ಖುಷಿತ ಸಂಗತಿ ದಯಪಂಡ ಈ ಸಂಘಡು ಬೊಕ ಎನ್ನ ಒಂಜಿ ಅನನ್ಯತೆ ಸಂಬಂಧ ಉಂಡು ದಯಪಂಡ ಎಂಕ್ಲು ಬಾಲ್ಯಾವಸ್ಥೆಡೆ ಈ ಸಂಘನು ತೂಯಿನಾಗ್ಲು ಎಂಕ್ಲು ಸುಮಾರು 5ನೇ ಕ್ಲಾಸ್ ಹಿಡಿದು ಬೊಕ್ಕ ಈ ಸಂಘಗೂ ಬರೋದಿಲ್ಲ 5th ಸ್ಟ್ಯಾಂಡರ್ಡ್ ಉಪನಗನೆ ದಯಪಂಡ ಸಂಘದ ವಾರ್ಷಿಕೋತ್ಸವದ ನಡಪನಂಚಿನ ಒಂಜಿ ಪುಸ್ತಕ ವಿತರಣೆದ ಕಾರ್ಯಕ್ರಮದ ಎಂಕ್ಲು ಆತು ಖುಷಿ ಕೊರಂದ್ರು ಆ ಬುಕ್ಕು ದೆತೊನ್ನಿ ಯಾಪ ಪಂಡ ಯಾಪ ಸ್ಟೇಜಿಗೆ ಎಂಕ್ಲು ಪೋಪುನಿ ಪಂಡದು ಎಂಕ್ಲೆಗೆ ಭಾರಿ ಖುಷಿತ ಒಂಜಿ ಸಂಗತಿ ಆಂಡ ಇನ್ನಿತ ದಿನೊಟ್ಲು ಅವು ನಡಪೆರಂಡು ಇನ್ನಿತ ಜೋಕ್ಲೆಗ್ ಈ ಪುಸ್ತಕ ವಿತರಣೆದ ಕಾರ್ಯಕ್ರಮ ಅಂಚನೆ ಕ್ರೀಡೋತ್ಸವದ ಕಾರ್ಯಕ್ರಮಲ ಮುಲ್ಪ ನಡಪೆರಂಡು ಐತಲ ಬಹುಮಾನ ವಿತರಣೆ ಆಯರಂಡು ಎಂಕ್ಲು ಎಲ್ಲಿಯ ಪ್ರಾಯಡು ಈ ಸಂಘನು ತೂಯಿನಿಟ್ಟು ಇನಿ ಎಂಕ್ಲು ಈತ ಮಲ್ಲ ಸಂಗೋಡು ಪೋದು ಇನಿ ಬೊಂಬಾಯ್ದ ಸಂಗೋಡು ಪೋದು ಏನೊಂಜಿ ಪ್ರಮುಖ ಸ್ಥಾನನು ದೆತೊಂದು ಕೆಲಸ ಮಂತದಿಲ್ಲ ದಯಪಂಡ ಈ ಸಂಘ ಎಂಕ್ಲೆಗೆ ಆತ ಎಡ್ಡೆ ರೀತಿ ಪ್ರೀತಿ ಮಂತದುಂಡು ಈ ಸಮಾಜ ಎಂಕ್ಲೆಗೆ ಪ್ರೀತಿ ಮಂತದುಂಡು ಅಂಚನೆ ಈ ಸಮಾಜ ಪ್ರೀತಿ ಮಂತಿನಿಟ್ಟು ಎಂಕ್ಲೆಗ್ಲ ಆತೆ ಕೆಲಸ ಮನ್ಪೆರೆ ಉಮೇದು ಬರೋದುಂಡು ಒವೇ ರೀತಿದ ನಮ್ಮ ಕೆಲಸ ಮನ್ಪನಾಗ ಸಮಾಜ ಸೇವೆ ಮನ್ಪನಾಗ ನಮ್ಮ ಜನಕುಲು ಐಕ್ ಎಡ್ಡೆ ರೀತಿದ ಸಹಕಾರ ಕೊರ್ಪೇರು ಅಂಚನೆ ಆಶೀರ್ವಾದ ಕೊರ್ಪೇರು ಅಂಚನೆ ಪ್ರೀತಿಲ ಕೊರ್ಪೇರು ಅಂಚಾಂಡ ನಮ್ಮ ಉತ್ಸವತೆ ಹೆಚ್ಚಾವಂದೆ ಪೋಂದೋದು ನೆಕ್ಲೆ ಮಾತೆರೆಗಳ ತೆರೆದು ಪುಲಕನೆ ಸಂಘ ಮುಂಬೈ ಕುಲಾಲ ಸಂಘದ ಭವ್ಯ ಕಟ್ಟಡ ಕುಲಾಲ ಭವನ ಮಂಗಳದೇವಿ ದವಲ್ಪ ಕರಿನ ನವಂಬರ್ 25 ಉದ್ಘಾಟನೆ ಆತಂಡು ಐಟ್ ವಿಶಾಲವಾಯಿನಂಚಿನ ಸಭಾಂಗಣ ಉಂಡು ಸುಮಾರು 1,000 ಜನಕಲು ಸೇರಿನಂಚಿನ ಮಾತ ಸಮಾಜ ಬಾಂಧವರ ಪ್ರೀತಿಪೂರ್ವಕ ಆದ ವಿನಂತಿ ಬಂದೊಂದಿಲ್ಲ ಈ ಸಭಾಭವನದ ಉಪಯೋಗನೂ ನಿಖಲು ದೆತೊನ್ಲೆ ನಮ್ಮ ಸಮಾಜಡು ನಡಪನಂಚಿನ ಉವೆ ಕಾರ್ಯಕ್ರಮ ಒಪ್ಪಾಡು ಅವಳು ನಮ್ಮ ಮಂಗಳದೇವಿ ಆಸುಪಾಸಡು ಅತ್ತನಡ ಈ ಕೊಲ್ಯ ಸಭಾಭವನಡ್ಲ ಬತ್ತದು ನಮ್ಮನೆ ಪನ್ಪನ ಒಂಜಿ ಪ್ರೀತಿ ದೀದು ಈ ಸಂಘಗೂ ಮನ್ಪೆರ ಸಹಕಾರ ಕೊರಲೆ ಎಡ್ಡೆ ರೀತಿದ ವ್ಯವಸ್ಥೆ ಎಲ್ಲ ಈ ಸಭಾಭವನಡು ಉಂಡು ನಿಖಲು
ನಿಖಲ ಸಹಕಾರ ಅಂದೇಕ ಭಾರಿ ಅಗತ್ಯ ಉಂಟು ಅವತ್ತಂದೆ ಯಾನು ಮುಲ್ಪೊಂಜಿ ಹೆಚ್ಚಿನ ಒಂಜಿ ಎಡ್ಡೆ ವಿಷಯನು ಪನೋಡು ಪಂಡ ಕೊಲ್ಯ ಕುಲಾಲ ಸಂಘ ಬೊಕ ಮುಂಬೈ ಕುಲಾಲ ಸಂಘಗ ಒಂಜಿ ಅನನ್ಯತೆ ಸಂಬಂಧ ಉಂಟು ದಯ ಪಂಡ ಮುಂಬೈ ಸಂಘಗೂ ಒಂಜಿ ಸರ್ಕಾರದ ಅನುದಾನ ತಿಕ್ಕೊಡಾಂಡ ಕೊಲ್ಯ ಸಂಘದ ನಮ್ಮ ಮಲ್ಲ ಹಿರಿಯರು ಸಂಜೀವ ಸೋಮೇಶ್ವರ ಅಂಚೆನೆ ಮಾಜಿ ಅಧ್ಯಕ್ಷರಾಯನ ಭಾಸ್ಕರ್ ಕುತ್ತಾರ್ ಎಂಗ್ಲೆಗ್ ನಿರಂತರ ಸಂಪರ್ಕ ದಿವೊಂದು ಎಂಗ್ಲೆಗ್ ಐಕ್ ಬೋಡಪ್ಪನಂಚಿನ ಪೂರ ಪೇಪರ್ ಓ ಬೋರ್ಡು ಸರ್ಕಾರಗೂ ಆ ರೀತಿದ ಐಕ್ ಕಮ್ಯುನಿಕೇಷನ್ ಆವಡು ಅವನು ಪೂರ ಮಂತದ ಎಂಕ್ಲೆಗ್ ಎಡ್ಡ ರೀತಿಡ್ ಸಹಕಾರ ಕೊಡ್ತಾರೆ ಯಾನು ಈ ಸಂದರ್ಭಡು ಅಕ್ಲೆಗಿನ ಭಾರಿ ಸಂದರ್ಭಡು ಯಾನು ಅಕ್ಲೆಗೆ ಹೃದಯಪೂರ್ವಕ ಧನ್ಯವಾದ ಕೋರಂದುಲ್ಲ ಅಂಚೆನೆ ನಿಕ್ಲೆ ಮಾತೆರೆಗಳ ತೆರೆದುಪ್ಪು ಬೊಂಬೈದ ಮಹಾದಾನಿ ಸುನೀಲ್ ಸಾಲಿಯನ್ ಇನಿ ಆರ್ನ ಉಪಸ್ಥಿತಿಯಲ್ಲ ಒಪ್ಪೋಡು ಆರ್ನ ತೀರ್ಥ ಫೋಟೋಲ ಉಂಡು ನಿಕ್ಲು ಆರ್ನ ಈ ತೀರ್ಥದ ವೇದಿಕೆಗಳ ಆರ್ನ ಅಮ್ಮನ ಪುದರ್ ದೀತೆರು ದಯಪಂಡ ಆರ್ನ ನಿರಂತರ ಸಂಪರ್ಕ ದಿವೊಂದು ನಮ್ಮ ಅಧ್ಯಕ್ಷರು ಮಾಜಿ ಅಧ್ಯಕ್ಷರು ಆತನ ಸಂಘದ ಕಾರ್ಯಕಾರಿ ಮಂಡಳಿದಾಕ್ಲು ಆರೆಡ್ದು ಸಹಕಾರನು ದೆತ್ತೊಂದು ಈ ಸಂಘದ ಒಂಜಿ ಎಡ್ಡ ವೇದಿಕೆಗೆ ಆರ್ನ ಅಮ್ಮ ಸುಮಿತ್ರಾ ರಾಜು ಸಾಲೆಲ್ಲ ಪುದರ್ಲ ದೀತೆರು ಪಂಡ ದೇಕ್ ಯಾಪಲಾಕ್ಲು ಪನ್ಪೇರು ಆರ್ರೆ ಯಾಪಲ ಪನ್ಪೇರು ಈರು ಯಾನು ಈ ಪರಿಸರಡು ಉಲ್ಲ ಅಂಚ ಈರ್ನ ಯಾನು ಒತ್ತುಗು ಈರು ಪಂಡಿನ ಯಾನು ಇಂದೇಕ ಸಹಕಾರ ನಲ್ಲ ದುಂಬುಗಳ ಕೊರೊಂದುಲ್ಲ ಪಂಡದು ಸಂಘ ಈತ ಎಡ್ಡ ರೀತಿಡ್ ಬುಳೆ ಓಡಾಂಡ ನಮ್ಮ ಹಿರಿಯಕ್ಕಲು ಮಸ್ತ್ ಎಡ್ಡ ಕೆಲಸ ಮಂತೇರು ಈ ಪೊರ್ತುಡು ಯಾನು ಅಕ್ಲ ಒಂಜಿ ರಡ್ಜಂತ ಪುದರ್ ಯಾನು ಪನದುಲ್ಲ ದಿವಂಗತ ದೇವಪ್ಪ ಸಾಲ್ಯಾನ್ ಸೋಮೇಶ್ವರ ಆರ್ಲ ಈ ಸಂಘದ ಮಾಜಿ ಅಧ್ಯಕ್ಷರು ಅಂಚನೆ ಸುಮಾರು ನಿರಂತರವಾದ ಸುಮಾರು 10-40 ವರ್ಷ ಈ ಸಂಘದ ಪಿರೌಡ ಆರು ಕೆಲಸ ಮಂತೇರು ಅಂಚೆನೆ ಎನ್ನ ಅಣ್ಣೆ ಕೇಶವ ಸಾಲ್ಯಾನ್ ಸಂಕೊಳಿಗೆಲ ದಿವಂಗತ ಆರ್ಲ ಈ ಸಂಘದ ಒಂಜಿ ನಿಕಟವಾದ ಬಾರಿ ಕಾರ್ಯದರ್ಶಿ ಆದ ಈ ಸಂಘದ ಸೇವಾ ದಳಪತಿ ಆದ ಮಸ್ತ್ ಕೆಲಸ ಮಂತೇರು ಬೊಂಬೈಗೆ ಆವಡು ಬ್ಯಾಂಗ್ಳೂರಿಗೆ ಆವಡು ಪೂರ ಪೋದು ಈ ಬಿಲ್ಡಿಂಗ್ ಇದು ಮಲ್ಲ ರೀತಿಯ ಉಂತೊಂಡ ಅಕ್ಲು ನಿರಂತರವಾದ ಕೆಲಸ ಮಂತೊಂದು ನಮ್ಮ ಸಂಜೀವ ಸೋಮೇಶ್ವರ್ ಬಕ್ಕ ಭಾಸ್ಕರನೊಟ್ಟಿಗೆ ಸೇರೊಂದು ಅಂಚೆನೆ ನಮ್ಮ ಮಾಜಿ ಅಧ್ಯಕ್ಷರು ಎಂಕಪ್ಪ ಮುಲ್ಲೇರ್ಲ ಆರೊಟ್ಟಿಗೆಲ್ಲ ಕೂರೊಂದು ಈ ಕೆಲಸನು ಮಂತೊಂದುಲ್ಲೇರು ನಮ್ಮ ಪನ್ಪಿನ ಒಂಜಿ ಆತ್ಮಭಾವನೆ ಬೋರ್ಡು ವಿದ್ಯಾಭ್ಯಾಸಕ್ಕೂ ಹೆಚ್ಚಿನ ಸಹಕಾರ ಕೊರೊಂದು ಪ್ಲೇ ನಮ್ಮ ಜೋಕುಲು ಈ ವಿದ್ಯಾಭ್ಯಾಸ ಹೆಚ್ಚಿನ ಕಲ್ತದ ಈ ಸಮಾಜಗೂ ಪಿರ ಕೊರ್ಪುಲಕ ನೋಡು ನಿಕ್ಲ ಪ್ರೀತಿ ಆಶೀರ್ವಾದ ಈ ಸಮಾಜಗೂ ಉಪ್ಪಡು ಅಂಚೆನೆ ಸಮಾಜ ನಿಕ್ಲಿಗೆ ಆತೆ ಪ್ರೀತಿ ಕೊರ್ಪುಡು ಸಮಾಜದ ಹೂವೇ ನಿಕ್ಕೆಡ್ಡೆ ಕೆಲಸ ಹೋಗಲ್ಲ ನಿಕ್ಲು ಸಮಾಜ ನಿಕ್ಲ ಒಟ್ಟಿಗೆ ಉಂತುಂಡು ಐತೊಟ್ಟಿಗೆ ನಿಕ್ಲೆಗೆ ಹೂವೇ ರೀತಿದ ಸಹಕಾರ ಬೋರ್ಡು ವಿದ್ಯಾಭ್ಯಾಸ ಆವಡು ಅದನ್ನ ಮೆಡಿಕಲ್ದ ಸಹಕಾರ ಬೋರ್ದುಲ್ಲ ಈ ಸಮಾಜ ಕೊರೊಂದುಂಡು ನಮ್ಮ ಭೌಗೋಳಿಕವಾದ ಬೇತ ಪ್ಲೇಸ್ ಇತ್ತಿಲ್ಲ ಬೊಂಬೈ ಕುಲಾಲ ಸಂಘ ಅತನಾಡ ಮಂಜೇಶ್ವರ ಕುಲಾಲ ಸಂಘ ಅತ ಕೊಲ್ಯ ಕುಲಾಲ ಸಂಘ ಅಂತ ಆಂಡ ನಮ್ಮ ಮಾತೆರ್ಲ ಒಂಜೆ ಸಮಾಜದ ಜೋಕುಲು ನಮ್ಮ ಮಾತೆರೆಗಳ ಒರಿಯಾಗೊರಿ ಹೆಲ್ಪ್ ಮಂತೊಂದು ಈ ನಮ್ಮ ಈ ಸಮಾಜ ಒಂಜಿ ಎಡ್ಡ ರೀತಿಡ್ ಬುಳೆಪಾಗ ದೇಕ ನಿಕ್ಲ ಮಾತೆರ್ನಲ್ಲ ಸಹಕಾರ ಬೋಡು ಪಂಡೊಂದು ಎನ್ನ ಈ ರೆಡ್ಡೆ ಪಾತೆರೆಗೂ ಚುಕ್ಕೆ ಕೊರಪೆ ಜೈ ಕುಲಾಲ 4 ಜನ ಪೊಂಜೋಣಕ್ಲೇನು ಆಯ್ಕೆ ಮಾಡ್ತದ ಬೇತೆ ಕ್ಷೇತ್ರದ ಸಾಧನೆ ಸುಪ್ರೀತಾ ವಿನೋದ್ ಕುಲಾಲ್ ಶ್ರೀಮತಿ ಹೊನ್ನಮ್ಮ ಕಾಯರ್ ಮಜಲು ಡಾಕ್ಟರ್ ಪ್ರಮೀಳಾ ಎಂ ಕುಲಾಲ್ ಕೊಲ್ಯ ಕುಲಾಲ ಸಂಘದ 51ನೇ ವಾರ್ಷಿಕೋತ್ಸವಗೂ ಉಪಸ್ಥಿತನೊಂಜಿ ಗೌರವಿಸುವಂಚಿನ ಸಂದರ್ಭ ಸುರುಕಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರಯಾನೆ ಕುಲಾಲರ ಮಾತೃ ಸಂಘದ ಶ್ರೀ ವಿಶ್ವನಾಥ್ ಬಂಗೇರ ಮೇರೆಗೆ ಕೊಲ್ಯ ಕುಲಾಲ ಸಂಘದ 51ನೇ ವಾರ್ಷಿಕೋತ್ಸವದ ಸಲಾದ ವಿಶೇಷ ಗೌರವ ಸಭೆ ವೇದಿಕೆದ ಅಧ್ಯಕ್ಷರೇ ಅಂಚನೆ ಕೊಲ್ಯ ಕುಲಾಲ ಸಂಘದ ಗುರುಕಾರ ಹಿಡಿದು ಅಂಚನೆ ನನ್ನೋರಿ ಗೌರವ ಉಪಸ್ಥಿತಿ ಮಿನ್ಕೊಂದುಲ್ಲೇರು ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರಾಯನೆ ಕುಲಾಲರ ಮಾತೃ ಸಂಘದ ಮಾಜಿ ಪ್ರಧಾನ ಕಾರ್ಯಕರ್ತರು ಪ್ರಸ್ತುತ ಶ್ರೀ ದೇವಿ ದೇವಸ್ಥಾನ ಪೊಲೀಸ್ ಲೈನ್ ಓಲ್ಡ್ ಕಂಠ ರಸ್ತೆ ಮಂಗಳೂರು ಇಂದತ್ತ ಅಧ್ಯಕ್ಷರಾದಿತ್ತಿನಂಚಿನ ಶ್ರೀ ಸದಾಶಿವ ಪಾಂಡೇಶ್ವರ ಹಿರಿಯನ ಉಪಸ್ಥಿತಿಯನ್ನು ಗೌರವಿಸುವಂದಿಲ್ಲ ಸಮಾರಂಭದ ಅಧ್ಯಕ್ಷರು ಅಂಜನೆ ಕುಲಾಲ ಸಂಘದ ಗುರುಕಾರರಂಜಿನ ಶ್ರೀ ಸದಾಶಿವ ಪಾಂಡೇಶ್ವರ ಮೇರೆಗೆ ಅನಿಲ್ ದಾಸರ್ ಹಿಡಿದು ಗೌರವದ ಶಾಲನು ಪದ್ಯಾದ ಮೋಕ್ಯದ ಪುರ್ಪದೊಟ್ಟಿಗೆ ಇರ್ನ ಗೌರವದ ಉಪಸ್ಥಿತಿಯನ್ನು ಗೌರವಿಸುವಂದಿಲ್ಲ ಅಂಜನೆ
ಈ ಸಭೆಯಲ್ಲಿ ಶುರುವಾಪಿ ನಡೆದುಂಬು ತೀರ್ಥ ನಮ್ಮ ಆಡಳಿತ ಕಚೇರಿದ ಒಂಜಿ ನಾಮಫಲಕ ಅನಾವರಣ ಆದಿತ್ತಂಡು. ಅವು ನಾಮಫಲಕ ನಮ್ಮ ಸಂಘದ ಹಿರಿಯ ಸದಸ್ಯರಾದಿತ್ತದು, ಮಾಜಿ ಅಧ್ಯಕ್ಷರಾದಿತ್ತದು, ನಮ್ಮನ್ನು ಮಾತ ಅಗೆಲೆದು ಪೋಯಿನ ಸುಬ್ಬಯ್ಯ ಕುಂಪಲ ಬಕ್ಕಾರ್ನ ಧರ್ಮಪತ್ನಿ ಶ್ರೀಮತಿ ರಾಧಾ ಅಂಬೇಕಲ್ನ ಪುದರಡು ಆ ಒಂಜಿ ಕಚೇರಿನ ಮಲ್ತಂಡು ಅವ್ರನ್ನ ರಡ್ಡು ಜೋಕ್ಲು ಮೂಲು ಈ ಒಂಜಿ ಲೇಸಿಡು ಉಲ್ಲೇರು ಉದಯಶಂಕರ್ ಬಕ್ಕ ತುಕಾರಾಮ್ ದಯಮಲ್ತ ನಿಖಿಲನ ಉಪಸ್ಥಿತಿನಿ ಎಂಕ್ಲು ಈ ಸಂದರ್ಭಡು ಗೌರವಿಸ ವೇದಿಕೆದ ಅಧ್ಯಕ್ಷರಿಡ್ದು ಸಮಾರಂಭದ ಅಧ್ಯಕ್ಷರಿಡ್ದು ನಿಖುಲ್ಲ ಒಂಜಿ ಶಾಲದ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಡೊಂದು ವಿನಂತಿ ಮಂತೊಂದಲ್ಲೇ. ನಮ್ಮ ಕೊಲ್ಯ ಕುಲಾಲ ಸಂಘದ ಮಾಜಿ ಅಧ್ಯಕ್ಷರಾದಿತ್ಯ ನಂಜನ ದಿವಂಗತ ದೇವಪ್ಪ ಎಂ ಸೋಮೇಶ್ವರ ಮೇರನ ಸುಪುತ್ರೆ ಜಯಶಂಕರ್ ಉಲ್ಲೆರು ಇರನ ಉಪಸ್ಥಿತಿನ ಗೌರವಿಸುವಂದಿಲ್ಲ. ಜಯಶಂಕರ್ ಮಿತ್ತರ್ ಮೇಗ ಬತ್ತದ ಅಧ್ಯಕ್ಷರ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಡೊಂದು ವಿನಂತಿ ಮಂತೊಂದಲ್ಲೇ. ಸಭೆನ ಶ್ರೀಮತಿ ಸ್ವಪ್ನಾಂಬೇರು ತುಂಬರಿತೊಂದುಲ್ಲೆರು, ಶ್ರೀಮತಿ ಅರುಣಾಂಬೇರು ತುಂಬರಿತೊಂದುಲ್ಲೆರು. ನನ್ನ ದುಂಬಗ್ ಸನ್ಮಾನಿತೇರಿನ ಸನ್ಮಾನ ಮನ್ಪುನಂಚಿನ ಕಾರ್ಯಕ್ರಮ ಶ್ರೀಮತಿ ಸುಪ್ರೀತಾ ವಿನೋದ್ ಕುಲಾಲ್, ಶ್ರೀಮತಿ ಹೊನ್ನಮ್ಮ ಕಾಯರ್ ಮಜಲ್, ಡಾಕ್ಟರ್ ಪ್ರಮೀಳಾ ಎಂ ಕುಲಾಲ್, ಕುಮಾರಿ ಸಿಂಚನ ಮಿಗುಲು 4 ಜನಲ ಮಿತ್ತ ಚಾವಡಿಗೆ ಬರಡು ಬಂದು ಭಿನ್ನೈತೊಂದುಲ್ಲೆ. ಎಲ್ಲಿಯ ಪರಿಚಯನ ಮನ್ಪೆರೆ ನಿಕ್ಲ ದುಂಬು ಬರೊಂದುಲ್ಲೇರು ನಮ್ಮ ಮಹಿಳಾ ಘಟಕದ ಗುರ್ಕಾರ್ತಿ ಆಯ್ನ ಶ್ರೀಮತಿ ಹರಿಣಾಕ್ಷಿ ಟೀಚರ್ ಮೇರು. ಕುಲಾಲ ಸಂಘ ಕೊಲ್ಯ ನೆತ್ತ 25ನೇ ವಾರ್ಷಿಕೋತ್ಸವಗೂ ಬೈದಿನಂಚಿನ ನಮ್ಮ ಮಿತ್ತ ಚಾವಡಿಡಿತಿನ ಮಾತ ಭಿನ್ನೆರೆಗ್ ಅಂಚನೆ ತೀರ್ಥ ಚಾವಡಿಡಿತಿನ ನಮ್ಮ ಸಮಾಜ ಬಾಂಧವ್ಯರೆಗ್ ಅಂಚನೆ ಇನಿ ಸನ್ಮಾನ ಸ್ವೀಕಾರ ಮಲ್ಪೆರೆ ಬೈತಿನ ಮಕ್ಳಿಗ್ಲ ಇನ್ನು ಹೃತ್ಪೂರ್ವಕವ ಅಭಿನಂದನೆಯನ್ನು ಸಲ್ಲಿಸೊಂದುಲ್ಲೆ ಅಂಚನೆ ಸ್ವಾಗತವನ್ನು ಕೂಡ ಕೊರೊಂದುಲ್ಲೆ. ಕುಲಾಲ ಸಂಘ ಕೊಲ್ಯ ಸನ್ಮಾನ ಪತ್ರ ಸುಪ್ರೀತಾ ವಿನೋದ್ ಕುಲಾಲ್, ಡ್ರೀಮ್ ಟೀಮ್ ಕುಂಪಲದ ಸಂಸ್ಥಾಪಕರು, ನಿರ್ದೇಶಕರು ಮತ್ತು ಶಿಕ್ಷಕರು. ಸಮಾಜದಲ್ಲಿ ಶಿಕ್ಷಕ ವೃತ್ತಿಗೆ ಗೌರವ, ಮೌಲ್ಯ ಹಾಗೂ ಹೊಸ ದಿಕ್ಕನ್ನು ನೀಡುವ ಮಹತ್ತರ ಸೇವೆಯನ್ನು ಸಲ್ಲಿಸುತ್ತಿರುವ ವಿನೋದ್ ಕುಲಾಲ್ ಅವರ ಧರ್ಮಪತ್ನಿ ಮಾಧವ ಮೂಲ್ಯ ಮತ್ತು ಹೇಮಾವತಿ ಅವರ ಪುತ್ರಿ ಬಂಟ್ವಾಳ ತಾಲೂಕಿನ ಸಜಿಪ ನಡುವಿನಲ್ಲಿ ಜನಿಸಿ ಬೆಳೆದ ಪ್ರತಿಭಾವಂತ ಶಿಕ್ಷಕಿ ಹಾಗೂ ಶಿಕ್ಷಣ ತಜ್ಞೆ ಅವರಿಗೆ ಈ ಗೌರವ ಸಮರ್ಪಿಸಲಾಗುತ್ತಿದೆ. 2021ರಲ್ಲಿ ನವದೆಹಲಿಯ AIICCEಗೆ ಸಂಯೋಜಿತವಾದ ಡ್ರೀಮ್ ಟೀಮ್ ಶಿಕ್ಷಕರ ತರಬೇತಿ ಸಂಸ್ಥೆಯನ್ನು ಕುಂಪಲದಲ್ಲಿ ಆರಂಭಿಸಿ NTT, PTT, NPTT ಮತ್ತು MTT ಕೋರ್ಸ್ಗಳ ಮೂಲಕ ಶಿಕ್ಷಕರ ಗುಣಮಟ್ಟ ಹೆಚ್ಚಿಸುವುದು, ಶಿಕ್ಷಕರ ಸಂವಹನ ಕೌಶಲ್ಯ ಅಭಿವೃದ್ಧಿಪಡಿಸುವುದು, ಶಿಕ್ಷಕರಿಗೆ ಹೆಚ್ಚಿನ ಬೇಡಿಕೆ ಸೃಷ್ಟಿಸುವುದು ಹಾಗೂ ಶಿಕ್ಷಕ ವೃತ್ತಿಗೆ ಗೌರವ ಹೆಚ್ಚಿಸುವ ಉದ್ದೇಶದೊಂದಿಗೆ ಶ್ರಮಿಸುತ್ತಿದ್ದಾರೆ. ಅತ್ಯಂತ ಕಡಿಮೆ ಶುಲ್ಕದಲ್ಲಿ ತರಬೇತಿ ನೀಡುವ ಮೂಲಕ ನೂರಾರು ಮಹಿಳೆಯರಿಗೆ ಪುನಃ ವೃತ್ತಿ ಜೀವನ ಆರಂಭಿಸಲು ಪ್ರೇರಣೆ ನೀಡಿರುವ ಇವರು 300ಕ್ಕೂ ಹೆಚ್ಚು ಶಿಕ್ಷಕರಿಗೆ ತರಬೇತಿ ನೀಡಿ ಮಂಗಳೂರು, ಹಾಸನ, ಬೆಂಗಳೂರು, ಕೇರಳ ಸೇರಿದಂತೆ ವಿವಿಧ ಪ್ರದೇಶಗಳ ಖಾಸಗಿ ಮತ್ತು ಸರ್ಕಾರಿ ಶಾಲೆಗಳಲ್ಲಿ ಉಚಿತ ಉದ್ಯೋಗಾವಕಾಶಗಳನ್ನು ಒದಗಿಸಿರುವುದು ಶ್ಲಾಘನೀಯ ಸಾಧನೆಯಾಗಿದೆ. ಪತಿ ಮತ್ತು ಮುದ್ದು ಮಕ್ಕಳೊಂದಿಗೆ ಸುಖಿ ಕುಟುಂಬ ಜೀವನ ನಡೆಸುತ್ತಿರುವ ನಿಮಗೆ ಶಿಕ್ಷಣ ಕ್ಷೇತ್ರದಲ್ಲಿನ ಅಮೂಲ್ಯ ಕೊಡುಗೆಗಾಗಿ ಈ ಸನ್ಮಾನ ಪತ್ರವನ್ನು ಗೌರವಪೂರ್ವಕವಾಗಿ ಸಮರ್ಪಿಸುತ್ತಿದ್ದೇವೆ. ಅಧ್ಯಕ್ಷರು ಮತ್ತು ಪದಾಧಿಕಾರಿಗಳು ಹಾಗೂ ಸರ್ವ ಸದಸ್ಯರು, ಕುಲಾಲ ಸಂಘ ಕೊಲ್ಯ. ಇನ್ನೊಬ್ಬರು ಕುಲಾಲ ಸಂಘ ಕೊಲ್ಯ ಸನ್ಮಾನ ಪತ್ರ ಡಾಕ್ಟರ್ ಪ್ರಮೀಳಾ ಎಂ ಕುಲಾಲ್. ಇವರು ಕೊಲ್ಯ ಶ್ರೀ ಚಂದ್ರಶೇಖರ್ ಕುಲಾಲ್ ಅವರ ಪತ್ನಿ. ಮಂಗಳೂರು ವಿಶ್ವವಿದ್ಯಾಲಯದಿಂದ ಸೋಷಿಯೋ ಎಜುಕೇಷನಲ್ ಆ್ಯಂಡ್ ಕಲ್ಚರಲ್ ಸ್ಟೇಟಸ್ ಆಫ್
ಕೋಸ್ಟಲ್ ಕರ್ನಾಟಕ ವುಮೆನ್ ಆಫ್ ಕೊಲಾನಿಯಲ್ ಪೀರಿಯಡ್ ಎಂಬ ವಿಷಯದ ಮೇಲೆ PhD ಡಾಕ್ಟರೇಟ್ ಪದವಿ ಪಡೆದಿದ್ದಾರೆ. ಇವರು ಮಂಗಳೂರಿನ ಡಾಕ್ಟರ್ MV ಶೆಟ್ಟಿ ಇನ್ಸ್ಟಿಟ್ಯೂಟ್ನಲ್ಲಿ ಸಹಾಯಕ ಪ್ರಾಧ್ಯಾಪಕರಾಗಿ ಕಾರ್ಯನಿರ್ವಹಿಸುತ್ತಿದ್ದು ಡಾಕ್ಟರ್ ಮೀನಾಕ್ಷಿ ಲೋಕೇಶ್ ಅವರ ಮಾರ್ಗದರ್ಶನ ಪಡೆದಿದ್ದಾರೆ. ನಿಮ್ಮ ಮುಂದಿನ ಜೀವನವು ಮಾಗಣೆಯ ಒಡೆಯನಾದ ಶ್ರೀ ಸೋಮನಾಥ ದೇವರ ಆಶೀರ್ವಾದದೊಂದಿಗೆ ಉಜ್ವಲವಾಗಲಿ ಎಂದು ಹಾರೈಸುತ್ತಾ ಈ ಸನ್ಮಾನ ಪತ್ರವನ್ನು ಗೌರವಪೂರ್ವಕವಾಗಿ ಸಮರ್ಪಿಸ್ತೀವಿ. ಅಧ್ಯಕ್ಷರು ಮತ್ತು ಪದಾಧಿಕಾರಿಗಳು ಹಾಗೂ ಸರ್ವ ಸದಸ್ಯರು, ಕುಲಾಲ ಸಂಘ ಕೊಲ್ಯ. ಶ್ರೀಮತಿ ಹೊನ್ನಮ್ಮ ಕಾಯರ್ ಮಜಲ್ ಅಂಚನೆ ಕುಮಾರಿ ಸಿಂಚನ ಬಗ್ಗೆ ಎಲ್ಲೇ ಪರಿಚಯ ಬರದುಲ್ಲೇರು ನಮ್ಮ ಸಂಘದ ಸದಸ್ಯೆಯಾಯಿನ ಶ್ರೀಮತಿ ರಾಜೀವಿ ಕೆಂಪುಮಣ್ಣು. ಕುಲಾಲ ಸಂಘ ಕೊಲ್ಯ ಸನ್ಮಾನ ಪತ್ರ ಹೊನ್ನಮ್ಮ ಕಾಯರು ಮಜಲು, ಬಂಟ್ವಾಳ ತಾಲೂಕು ಸಜಿಪ ಆರ್ಯಪ್ಪಿನ ದಿವಂಗತ ಚೆನ್ನಯ್ಯ ಮೂಲ್ಯ ಮತ್ತು ಜಾರುಮೂಲದಿಯವರ 5ನೇ ಮಗಳಾಗಿ ಜನಿಸಿದ ಶ್ರೀಮತಿ ಹೊನ್ನಮ್ಮ ಕಾಯರು ಮಜಲು ಅವರು ಸುಮಾರು 52 ವರ್ಷಗಳ ಹಿಂದೆ ಕೂಡು ಕುಟುಂಬದ ಮನೆ ಸದಸ್ಯರಾಗಿದ್ದ ಕೃಷ್ಣಪ್ಪ ಕಾಯರು ಮಜಲು ಅವರನ್ನು ವಿವಾಹವಾಗಿರುತ್ತಾರೆ. ಅದಾಗಲಿಂದೇ ಕಾಯರು ಮಜಲು ಮನೆ ಕೃಷಿ ಪರಂಪರೆಯ ಮನೆಯಾಗಿದ್ದು ತಮ್ಮ ವಿವಾಹ ನಂತರ ಮನೆ ಮಂದಿಯೊಂದಿಗೆ ತಾವು ಕೂಡ ಕೃಷಿ ಕಾರ್ಯದಲ್ಲಿ ಕೈ ಜೋಡಿಸಿಕೊಂಡಿದ್ದೀರಿ. ತಮ್ಮ ಯಜಮಾನರ ಮರಣಾನಂತರ ತಮಗೆ ಲಭಿಸಿರುವ ಕೃಷಿ ಭೂಮಿಯಲ್ಲಿ ಕೃಷಿ ಕಾರ್ಯವನ್ನು ಇಂದಿನವರೆಗೆ ಯಶಸ್ವಿಯಾಗಿ ನಡೆಸಿಕೊಂಡು ಬಂದಿರುತ್ತೀರಿ. ಸಾಂಸಾರಿಕ ಜೀವನದಲ್ಲಿ 2 ಪುತ್ರರನ್ನು ಪಡೆದಿರುವ ತಾವುಗಳು ಸೊಸೆಯಂದಿರು ಮತ್ತು ಮೊಮ್ಮಕ್ಕಳೊಂದಿಗೆ ಸಂತೃಪ್ತ ಜೀವನ ನಡೆಸುವುದರೊಂದಿಗೆ ಕೃಷಿ ಕಾಯಕವನ್ನು ನಿರ್ವಹಿಸುತ್ತಿರುವ ತಮಗಿದು ಅಭಿಮಾನದ ಸನ್ಮಾನವನ್ನು ಈ ದಿನ ಸೇರಿದ ಸಮಾಜ ಬಂಧುಗಳ ಸಮ್ಮುಖದಲ್ಲಿ ಸಲ್ಲಿಸುತ್ತಿದ್ದೇವೆ. ಅಧ್ಯಕ್ಷರು ಮತ್ತು ಪದಾಧಿಕಾರಿಗಳು ಹಾಗೂ ಸರ್ವ ಸದಸ್ಯರು, ಕುಲಾಲ ಸಂಘ ಕೊಲ್ಯ. ಕುಲಾಲ ಸಂಘ ಕೊಲ್ಯ ಸನ್ಮಾನ ಪತ್ರ ಸಿಂಚನ ಕುಮಾರಿ ಸಿಂಚನ ಇವರು 2025-26ನೇ ಸಾಲಿನ SLC ಪರೀಕ್ಷೆಯಲ್ಲಿ 625ಕ್ಕೆ 620 ಅಂಕ ಗಳಿಸಿ ನಮ್ಮ ರಾಜ್ಯಕ್ಕೆ 6ನೇ ರ್ಯಾಂಕ್ ಗಳಿಸಿರುವುದು ನಮ್ಮೆಲ್ಲರಿಗೂ ಹೆಮ್ಮೆಯ ಸಂಗತಿ. ಇವರು ಕರ್ನಾಟಕ ಪಬ್ಲಿಕ್ ಸ್ಕೂಲ್ ಮೊಂಟೆಪದವು ಇಲ್ಲಿನ ಹೆಮ್ಮೆಯ ವಿದ್ಯಾರ್ಥಿನಿ. ದೇರಳಕಟ್ಟೆ ಕಕ್ಕೆಮಜಲು ಗೋಪಾಲ ಮತ್ತು ರೇವತಿ ಇವರ ದ್ವಿತೀಯ ಪುತ್ರಿಯಾದ ಸಿಂಚನ ಇವರು 1ರಿಂದ 5ನೇ ತರಗತಿವರೆಗೆ ಅನುದಾನಿತ ಕಿರಿಯ ಪ್ರಾಥಮಿಕ ಶಾಲೆ ಬೆಳ್ಮ ದೇರ್ಲಕಟ್ಟೆ ಇಲ್ಲಿ ವ್ಯಾಸಂಗ ಮಾಡಿದ್ದು 6ನೇ ತರಗತಿಗೆ ಸರಕಾರಿ ಪ್ರಾಥಮಿಕ ಶಾಲೆ ಮೊಂಟೆಪದವು ಇಲ್ಲಿ ವ್ಯಾಸಂಗ ಮುಂದುವರಿಸಿದ್ದರು. ಇದೇ ವರ್ಷ ನಡೆದ ಪ್ರತಿಭಾ ಕಾರಂಜಿಯಲ್ಲಿ ಹಿಂದಿ ಭಾಷಣ ಸ್ಪರ್ಧೆಯಲ್ಲಿ ತಾಲೂಕು ಮಟ್ಟದಲ್ಲಿ ಪ್ರಥಮ ಸ್ಥಾನ ಗಳಿಸಿರುತ್ತಾರೆ. ನಿಮ್ಮ ಮುಂದಿನ ವಿದ್ಯಾಭ್ಯಾಸವು ಮಾಗಣೆಯ ಒಡೆಯ ಶ್ರೀ ಸೋಮನಾಥ ದೇವರ ಆಶೀರ್ವಾದದೊಂದಿಗೆ ಉಜ್ವಲವಾಗಲಿ ಎಂದು ಹಾರೈಸುತ್ತಾ ಈ ಸನ್ಮಾನ ಪತ್ರವನ್ನು ಗೌರವಪೂರ್ವಕವಾಗಿ ಸಮರ್ಪಿಸುತ್ತೇವೆ. ಅಧ್ಯಕ್ಷರು ಮತ್ತು ಪದಾಧಿಕಾರಿಗಳು ಹಾಗೂ ಸರ್ವ ಸದಸ್ಯರು, ಕುಲಾಲ ಸಂಘ ಕೊಲ್ಯ. ಧೀರನ
ಮಾತೆರೆಗ್ಲ ನಮಸ್ಕಾರ. ಯೂಶ್ವಲಿ ನಾನು ಇಂಗ್ಲೀಷ್ ಸ್ಟಾರ್ಟ್ ಮಾಡಿ ಸೊ ಅಂಚದು ಎಂಚ ಮಲ್ಪಡೋದು ಗೊತ್ತಿದ್ದಿ. ಮಾತೆರೆಗ್ಲ ನಮಸ್ಕಾರ. ಸೇರ್ದಿತ್ತಿನ ಮಾತ ಬಿನ್ನೆರೆಗ್ ಮಾತ ಗಣ್ಯ ವ್ಯಕ್ತಿಲೆ ನಮ್ಮ ಸಮಾಜದ ಮಾತ ಗಣ್ಯ ವ್ಯಕ್ತಿಲೆಗ್ಲ ಆಶೀರ್ವಾದಕ್ಕೇನೊಂದು ಅಂಚಿನೇ ಸಭೆಟ್ ಸೇರ್ದಿನ ಅಂಚಿನ ಮಾತ ಹಿರಿಯರು ಕಿರಿಯರೇಡ ಅಪ್ಪನೇನಕ್ಕೆ ಏನೊಂದು ಇನಿ ಕುಲಾಲ ಸಂಘ ಒಂದೆತ 61 ಇಯರ್ಸ್ ದ ಸೆಲೆಬ್ರೇಷನ್ ಒಂದು ಓಪನ್ ಆನಾಗ ಯಾನ್ ಬತ್ತಿತ್ತೆ ಯಾನ್ ಮಸ್ತ್ ಸರ್ತಿ ಬಂತೆ ಒಂದು ಓಪನ್ ಆನಾಗಲ ಯಾನ್ ಬತ್ತಿತ್ತೆ ಅದಕ್ಕೆ ಒಂಜಿ ಪರ್ಸನ್ ಅದು ಎಂಗ ತೂಡಿತ್ತುಂಡು ನಮ್ಮ ಸಂಘ ಎಂಚ ಪಂಡದು ಸೊ ಅಂಚಾದ ಯಾನ್ ಬತ್ತು ತೂದು ಮುಲ್ಪ ಪ್ರೋಗ್ರಾಮ್ ಆವನಟ ಇತ್ತದು ಪೋದಿತ್ತ ಎಂಕಲ್ ಅಪ್ಪಗ ಪಂಡ ಇಂಕ್ಲು ಫಸ್ಟ್ ಕುಂಪಲ ಏರಿಯಾಗ ಕುಲಾಲ ಕೊಲ್ಯ ರೀಜನ್ಗೆ ಯಾನ್ ಫಸ್ಟ್ ಬರ್ಪುನಿ. ಯೂಶ್ವಲಿ ಐ ಆಮ್ ಫ್ರಮ್ ಬಂಟ್ವಾಳ, ಯಾನ್ ಬಂಟ್ವಾಳದಲ್ಪದಾಲ್ ಸಜೀಪನಾಡು ಊರ್ದಾಲ್. ಸೊ ಈ ಸಂಘದಂಚಿ ಇಂಚಿ ಬಂದಾಗ ಈ ಸಂಘದ ಬಗ್ಗೆ ಅಥವಾ ಕೊಲ್ಯ ಮಂದಿರದ ಬಗ್ಗೆ ಮಸ್ತ್ ಕೇಂದಿತ್ತ ಮದಿಮೆಗೆ ಪೂರ ಬತ್ತಿತ್ತೆ ಎಲ್ಲಿಯೊಪ್ಪನಾಗ ಅಂಚಾದ ಈ ಸಂಘದ ಒಂಜಿ ಹಾಲ್ ಆಪುಂಡು ಪನ್ನಾಗ ಇಂಕೊಂಜಿ ತೂಕ ಬಂದು ಭಾರಿ ಆಸೆ ಇತ್ತು ಅಪ್ಪ ಬತ್ತಿತ್ತೆ. ಸೊ ಐದು ಬೊಕ್ಕ ಕುಂಪಲ ಪನ್ಪುನ ಏರಿಯಾಗ ಬತ್ತಿ ಬೊಕ್ಕ ಎನ್ನ ಸಂಸ್ಥೆ ನಾನು ಸ್ಥಾಪನೆ ಮಂತಿ ಬೊಕ್ಕ ಸ್ಥಾಪನೆ ಪನ್ಪುನೇರ್ದು ಒಂದೊಂಜಿ ಜಸ್ಟ್ ಒಂಜಿ ಕನಸು ಆ ಒಂಜಿ ದುಂಬು ಕೊನೋಡು ಪನ್ನ ಆಸೆಡಿ ನಾನು ಉಂಡು ಮಲ್ತಿನ ಅಂಚಿನ ಒಂಜಿ ಸಂಸ್ಥೆ. ಯೂಶ್ವಲಿ ನಾನು ಯಂಗ್ಸ್ಟರ್ಸ್ಗೆ ಅತ್ತಂಡ ಪೊಂಜೋ ನಕ್ಲಿಗೆ ನಮ್ಮ ದಾದ ಮಲ್ಪೊಡು ಹೆಚ್ಚಿನಾಗಲು ನಮ್ಮ ನಾಡುವ ನಮ್ಮ ಹಿರಿಯಕ್ಕದಾಲ ಮಂತೀಜೇರ ನಮಕ್ ಹಿರಿಯಕ್ಕಲ್ ಮಲ್ತಿತ್ತುಂಡ ಅವೇನು ದುಂಬು ಕೊನೊತ್ತೊಲಿ ಯಾಲ್ನ ರಿಚ್ ಆತೊಲಿ ಯಾಲ್ನ ಎಡ್ಡೆ ಪೋಸ್ಡ್ ಕಾರ್ಡ್ ಪೋತೊಲಿ ಎಡ್ಡೆ ಅಂಗಿ ಕುಂಟು ಪಾಡ್ದು ದಪ್ಪದಪ್ಪ ಬಂಗಾರ ಪಾಡ್ದು ಪೋತೊಲಿ ನಮ್ಮ ದಾದ ಮನ್ಪ ಬ್ಲೇಮ್ ಮನ್ಪುವ ಎನ್ನ ಅಪ್ಪ ಮಲ್ತೀಜೇರು ಎನ್ನ ಅಮ್ಮೇರು ಮಲ್ತೀಜೇರು ಎನ್ನ ಅಜ್ಜೇರು ಮಲ್ತಿದ್ದೀಜೇರು ಪೂರ ಜಾಗನು ಪಟ್ಟದೇರು ಕೊಡ್ತೇರು ಬಂಡದು ಒಂದು ಯೂಶ್ವಲ್ ನಮ್ಮ ಪನ್ಪು ನಾವು. ಬಟ್ ಎನ್ನ ಪ್ರಕಾರದ ಬಂಡ ನಮ್ಮ ಅಕಲ್ ಮಲ್ತದಿದ್ದೇರು ಸರಿ ಅಕಲ್ ನಮ್ಮನ್ನು ಬೋಲೆ ಪೋನೆಟ್ ನಮಕ್ ಎಜುಕೇಶನ್ ಕೊರ್ಪುನೇಟ್ ಅಕಲ್ನ ಜೀವನ ಕಲೆ ಉಂಡೇರು ಅಕಲ್ನ ಜೀವನ ಅಡಿತಿನ ಆಸೆನಲ್ಲಿ ಕಲೆ ಉಂಡೇರು ಆನ ನಮಕೊಂಜಿ ಸ್ಟೇಜ್ಗೆ ಬೈದ ನಮಕ್ ವಿದ್ಯೆ ಕೊಡ್ತೇರು ಸಮಾಜಡ್ ಎಂಚು ಒಪ್ಪೊಡು ಪಂದು ಕಲ್ಪದು ಕೊಡ್ತೇರು ಅಂಚಿನಡೆ ನಮ್ಮದಾದ ಮಲ್ಪೋಲಿ ಅಕಲ್ ಮಲ್ಪಂದಿನ ಬೇಲೆ ನಮ್ಮ ಮಲ್ಪೋಲಿ ನಮ್ಮನೇ ಸೃಷ್ಟಿ ಮಲ್ಪೋಲಿ ಓವೇ ಸಂಸ್ಥೆ ಕಟ್ಟದಿದ್ದೇರು ಮಲ್ಲ ಮಲ್ಲ ಬಿಲ್ಡಿಂಗ್ ಇಜ್ಜಾಕಲ್ಡ ಪರವಾಗಿಜ್ಜಿ ನಮ್ಮನೆ ಮಲ್ಪುಗತೆ ನಮ್ಮನೆ ತುಂಬೋದು ನಮ್ಮನೆ ಅವೇನು ಕಂಟಿನ್ಯೂ ಮಲ್ತೊಂದ್ಬೋದು ನಮ್ಮದೇ ತಾಪು ನಮ್ಮ ಜೋಕುಲ್ ಪಂಡ್ರೆ ಬಲ್ಯತೆ ಅಲ್ಲೇ ನಮ್ಮ ಪನ್ನಕನೆ ನಮ್ಮ ಜೋಕುಲ್ಲ ಪನ್ಪೋ ಎನ್ನ ಅಪ್ಪ ಮಲ್ತೀಜಿರಿ ಎನ್ನ ಅಮ್ಮ ಮಲ್ತೀಜಿರಿ ಅಂದು ಸೊ ಅದಕ್ಕೋಸ್ಕರ ನನ್ನದು ಜನ್ರೇಷನ್ ದಾದ ಮಲ್ಪೊಡ್ ಪಂಡ ಜಾಬ್ಗೋಸ್ಕರ ವೆಯ್ಟ್ ಮಲ್ಪೊಡ್ಚಿ ಕಲ್ತದು ಯಾನು ಈತ್ ಕಲ್ತದೆ ಅವು ಬೇಲೆಗೆ ಪೋಡ ಒಂದು ಬೇಲೆಗೆ ಪೋಡ ಪಂದು ಏಪಲ ಹೆಸಿಟೇಟ್ ಮಲ್ಪೊಡ್ಚಿ ತಿಕ್ಕಿನ ಬೇಲೆಡು ಎಡ್ಡೆ ಮಲ್ತದು ನಿಖಲ್ನ ಸ್ಟೇಜ್ನ ನಿಖಲ್ ಬತ್ತದು ಉಂತುಲಕ ಮಲ್ತಂಡ ಡೆಫಿನೆಟ್ಲಿ ನಮ್ಮ ಒಂದು ಎಡ್ಡೆ ಪ್ಲೇಸ್ಗೆ ರೀಚ್ ಆಪ ಬನ್ನೆಗೆ ಯಾನೇ ಉದಾಹರಣೆ ಬಿಕಾಸ್ ಯಾಂದಲ್ಲ ಮಲ್ಲ ಮಲ್ಲ ಪೋಸ್ಟ್ ಹಿಡ್ದು ಮಲ್ಲ ಕಲ್ತದು ಬತ್ತಿನ ಹಲತ್ತು ಬೈ ಚಾನ್ಸ್ ಬತ್ತಿನಾಲ್ ದಾದನ ಮನ್ಪುಡು ಮನ್ನ ಆಸೆಡ್ ಬತ್ತಿನಾಲ್ ಅಂಚ ಐನೆಟ್ ಈ ಸಂಸ್ಥೆನ ಉಂಡು ಮಲ್ತೆ ಐದು ಬೊಕ್ಕ ನನ್ನ ಒಂಜಿ ಕಾಸು ಮಲ್ಪೊಡು ಬಂತು ನಾವು ನಮ್ಮ ಸಮಾಜಡ್ ಕಾಸು ಇಜ್ಜಿಂದ ಎರಡಲ್ಲ ಇಜ್ಜಿ ಪೂರ ಎರಡಲ್ಲ ಎಡ್ಡೆ ಕಾಸುಂಡು ಅಂಚ ಬಂದು ನಮ್ಮ ತೋಜುಪಾಡು ಇಜ್ಜತೆ ಸೊ ಅಂಚ ಕಾಸು ಮಲ್ಪುಡು ಮನ್ನ ಉದ್ದೇಶ ಮಾತ್ರ ಅತ್ತು ಏತೋ ಲಕ್ಷ ಕೋಟಿ ಜನ್ಮ ಆಯಿ ಬೊಕ್ಕ ಮನುಷ್ಯ ಜನ್ಮಗೆ 84 ಲಕ್ಷ ಕೋಟಿ ಜನ್ಮ ಆಯಿ ಬೊಕ್ಕ ಮನುಷ್ಯ ಜನ್ಮ ಆ ಜನ್ಮ ನಮ ಉಲ್ಲ ಪನ್ನಂಡ ಅವಕ್ಕೆ ಸಾರ್ಥಕತೆ ಬೋಡು. ಸೊ ಆ ಸಾರ್ಥಕತೆನ ಈ ಜನ್ಮಡ್ ಸಾಧ್ಯ ಆಯ್ನ ರೀತಿಡು ಮಲ್ತೊಂದು ಪೋಲೆ ಸಾಧ್ಯ ಆಯ್ನ ರೀತಿಡು ನಮಕ್ ಉಪ್ಪುನ ಒಂಜಿ ಜೀವನನು ಪೊರ್ಲುಡು ಬದುಕಲೆ ನಿಖಲ್ನ ಸ್ಟೇಜನ್ನು ನಿಕ್ಲಿ ಕ್ರಿಯೇಟ್ ಮಾಡ್ಪಲೆ ಜಾಬ್ ಒಯ್ಟುಲ್ಲರು ಕೆಲಸ ಹೋಗ್ಲುಲ್ಲರು ದಾದ ಮಲ್ತೊಂದುಲ್ಲರು ಆ ವೇಟೆ ನಿಖಲೇನ ಪಜ್ಜೆನು ಮೂಡದು ದುಂಬು ಬಲೆ ಅಪ್ಪಗ ನಿಕ್ಲೆಗ್ ಎಡ್ಡೆ ಸ್ಟೇಜ್ ತಿಕ್ಕೊಂಡು ಸೊ ಯಾನ್ ಏಪಲ್ ಅಂದೇನು ಪೂರ ಎಕ್ಸ್ಪೆಕ್ಟ್ ಮಲ್ತಿದ್ದಿ ಏಪಲಕ್ಕೇನು ಇದು ಓಲಿತ್ತಾರೆ ಈತ್ ವರ್ಷ ಪ್ರಕಾಶನಗೇನು ಅಂತೀರಿ ಈದ್ ವರ್ಷ ಓಲಿತ್ತಾರೆ ಯಾನ್ ಮೂಲೆ ಇತ್ತೆ ಬಟ್ ಯಾನ್ ಏಪಲ ಪಿದೆ ಬರ್ಪುನಾಲತ್ತು ನಮ್ಮ ಒಂಜಿ ನಮ್ಮ ಕೆಲಸ ಮಲ್ಪುನೇನು ಪ್ರೀತಿಡ ಮಲ್ಪುಲೆ ಯಾನ್ ಕಮ್ಮಿ ಫೀಸ್ ಇಡ ಮಲ್ಪ ಪಂಡದು ಆ ಓಲ ತೊಜಿ ಪೈರೆಗೋಸ್ಕರ ಕಂಚ ಪಂಡು ಏನಡ ಕಾಸುಂಡು ದತ್ತು ಏನಡಲ್ಲ ಕಾಸಿಜ್ಜಿ ಇಂಕಲ್ಲ ಪಾಪ ದಕ್ಕಲೆ ಯಾನ ಪಾಪ ದಪ್ಪೆನ ಮಗಲೆ ಆಂಡ ಪಾಪದಕನ ಕಷ್ಟ ಗೊತ್ತಿತ್ತಿನೇರ್ದಾದ ಕಡಿಮೆ ಫೀಸ್ಡ್ ನಮ್ಮ ಸಮಾಜದ ಜನಕ್ಕಲ್ಲ ನಮ್ಮ ಸಮಾಜತನ ಬೇತೆ ಜಾತಿ ದಕ್ಲೆಗ್ಲ ಯಾನ ಎಜುಕೇಶನ್ ಕೊರೊಂದಲ್ಲ ಕಡಿಮೆ ಫೀಸ್ ಫಸ್ಟ್ ಶುರು ಮನ್ನ ಏತದೀತೆ
ಅದೇ ಫೀಸಡ್ ದುಂಪು ಒಂದುಲ್ಲ ದೇವೇರುಲ್ಲೇರು ಓಡಾಳ ಕೈ ಪತ್ತದು ಕೊನೊಪ್ಪೆರು ಬಣ್ಣ ನಂಬಿಕೆಡು ನಮ್ಮ ಜೀವನವನ್ನು ಸಾರ್ಥಕತೆಡು ಬದುಕು ನಾವು ಇಂಪಾರ್ಟೆಂಟ್. ಸೊ ಈ ನಮ್ಮ ಸಮಾಜ ನಮ್ಮನ್ನು ಗುರುತಿಸಾಯಿ ನಾವು ಎನ್ನ ಪುಣ್ಯ ಎನ್ನ ಭಾಗ್ಯ. ಅನಿಲ್ ದಾಸನ್ನೆಲ್ಲ ಗುರ್ತುಂಡು ಮಸ್ತರ್ತಿ ಫೋನ್ ಬಂದಿದ್ದಾನೆ ಅಂತ ಅದನ್ನು ಮಲ್ಪೊಡೊಂದುಲ್ಲ ಅವರ ಮೀಟಪ್ ಅವರ ಪೋದಿತ್ತ ಆ ರೀತಿಜರು ಆಫೀಸಡ್ ಮಲ್ಪೊಡು ಬಣ್ಣ ಆಸೆ ದಾದಾನ್ಲ ಮನ್ಪೊಡು ಜಾಬ್ ಮಲ್ತ್ ಕೊರ್ಪೇನ್ ಫ್ರೀ ಜಾಬ್ ಮಲ್ತ್ ಕೊರ್ಪೆ ಬೊಕ್ಕ ಎಬ್ರಾಡ್ಗ್ಲ ಕಲ್ಪವನಂಚಿನ ಜಾಬ್ ಮಲ್ಪವೇನ್ ಅಕ್ಲೆಗ್ಲ ಕಲ್ಪರೆಗ್ ಬೋಡಪಿನ ಸವಲತ್ ಮಲ್ತ್ ಕೊರ್ಪೇನ್ ಹೆಂಗ್ ಗೊತ್ತಿಪ್ಪುನಂಚಿನ ಸೋರ್ಸ್ ಜೆನ್ಯೂನ್ ಆದ ಸೋರ್ಸನ್ ಕೊರ್ದು ಯಾನಕ್ಲೆಗ್ ಸಪೋರ್ಟ್ ಮಲ್ಪೆ ಎನ್ನೆರ್ದು ಆಪುನ ಸಾಧನೆನ ಎನ್ನೆರ್ದು ಆಪುನಂಚಿನ ಕೆಲಸನ ಮಲ್ಪುನಂಚಿನವು ಎನ್ನ ಉದ್ದೇಶ ಅಯ್ಯನ ಗುರುತಿಸಾಯಿ ನಾವು ನಮ್ಮ ಸಮಾಜ ಅವು ಎನ್ನ ಭಾಗ್ಯ. ಆ್ಯಂಡ್ ಮಸ್ತ್ ಥ್ಯಾಂಕ್ಸ್ಫುಲ್ ಆದುಲ್ಲ ನಮ್ಮ ಕುಲಾಲ ಸಂಘ ಕೊಲ್ಯಾಗ ಸ್ಪೆಷಲಿ. ಥ್ಯಾಂಕ್ ಯು ಸೋ ಮಚ್ ಟು ಆಲ್ ಆಫ್ ಯು ಆ್ಯಂಡ್ ಆಪರ್ಚುನಿಟಿ ಕೊರ್ಬೇಕು ಮಸ್ತ್ ಥ್ಯಾಂಕ್ಸ್. ಧನ್ಯವಾದ. ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷರಾಯಿನಂಚಿನ ನಮ್ಮ ಈ ಕೊಲ್ಯ ಸಂಘದ ಅನಿಲ್ ದಾಸರೇ ಸುರೇಶ್ ಕುಲಾಲ್ ಅಧ್ಯಕ್ಷರೇ, ನಮ್ಮ ಸಮಾಜ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರು ಅಂಚನೆ ನಮ್ಮ ಇನ್ನಿತ ಈ ವೇದಿಕೆಡು ಗಣ್ಯಾತಿ ಗಣ್ಯ ವ್ಯಕ್ತಿಲು ಕುಲ್ದೇರು ಅಕ್ಲೆನ್ಲ ನೆನಪು ಮಲ್ತೊಂದು ಅಂಚನೆ ನಮ್ಮ ಜಾತಿದ ಬಂಧುಲೇನು ಮಾತ ಪನ್ನೊಂದು ನಮ್ಮ ವೀರನಾರಾಯಣ ದೇವರನ್ನ ನೆನೆಯೊಂದು ಈ ಕಾರ್ಯಕ್ರಮಡು ಸನ್ಮಾನಿತರಾಯಿನ ಮಸ್ತ್ 4 ಜನಲ ಭಾರಿ ಖುಷಿಯಾನ್ ದಯಪಂಡ ಎಂಕುಲು ಯಾನ್ ಆ್ಯಕ್ಚುಲಿ ಮೈಸೂರು ಕುಲಾಲ ಸಂಘದ ಉಪಾಧ್ಯಕ್ಷೆ ಎಂಕುಲ್ಲ ಅವಳು ಮೈಸೂರುಡು ಒಂಜಿ 35 ಫ್ಯಾಮಿಲಿ ಮಾತ್ರ ಉಪ್ಪುನಿ ನಮ್ಮೆಟ್ಟೊಂಜಿ ಮಲ್ಲ ಪ್ರಾಬ್ಲಮ್ ಇಂಜಿನ ಬಂಡ ಮೂಲಿ ಎಂದು ಪನ್ನಿಯರೆ ಭಾರಿ ಬೇಜಾರಾಪುಂಡು ನಂಗೆ ಎಂಕುಲು ಆಂಡಲ ಪೋದು ಓಲೋಲು ಉಲ್ಲೆರು ಏರೇರ್ನ ಲಿಂಕ್ ದೆತ್ತೊಂದು ಪೋದು ನಾಡ್ದು ಒಂಜಿ 35 ಫ್ಯಾಮಿಲಿನ ಗೊರ್ತು ಮಲ್ತದು ಒಂಜಿ 2-3 ಫಂಕ್ಷನ್ ಮಲ್ಪುವ ಒಂಜಿ ಆಟಿಡ್ ಒಂಜಿ ದಿನ ಮಲ್ಪುವ ಒಂಜಿ ಸನ್ಮಾನ ಮಲ್ಪುವ ಅಂಚ ಆಂಡ ಈ ಇನ್ನಿತ ಈ ಕಾರ್ಯಕ್ರಮಡು 51ನೇ ವರ್ಷದ ವಾರ್ಷಿಕೋತ್ಸವ ಪಂಡ ಈ ಸಂಘಗೂ ಮಸ್ತ್ ಟೈಮ್ ದೆತ್ತೊಂದು ಇಡಮುಟ್ಟ ಬರಿಯರೆ ಆಂಡ ಭಾರಿ ಎಂಕ್ ಯಾನ್ ತುಯಿನಲ್ಲಿ ಕೊಡು ಇದು ಜನಸಂಖ್ಯೆ ಮಾತ್ರ ಭಾರಿ ಕಮ್ಮಿ ಅಂಡ್ ದಯಪಂಡ ನಮ್ಮ ಸಂಘದ ಕಾರ್ಯಕ್ರಮವನ್ನು ನಮ್ಮ ಇಲ್ಲದ ಕಾರ್ಯಕ್ರಮ ಪಂಡದು 10 ಗಂಟೆ ಬಂಡ ಒಂಜಿ 10:30 ಗಂಟೆ ಗಂಟೆಲ್ಲ ಬತ್ತದು ಈ ಸಂಘದ ಕಾರ್ಯಕ್ರಮನು ಸೋಕ್ ಮಲ್ತು ಕೊರ್ಪು ನಂಚಿನ ಕೆಲಸ ಈ ಊರ್ದ ಕುಲಾಲ ಬಂಧುಲೆಗಿತ್ತನ ಆಂಡ ಒಂದು ಮೂಲುಂದತ್ತು ಮಾತುಗಡೆಲ್ಲ ಅಂಚೆನೆ ಬರ್ಪುಣೆ ಲೇಟ್ ಬಕ ಸಭಾ ಕಾರ್ಯಕ್ರಮ ಮಲ್ತೊಂದು ಪೋಣಗ ಅವು ಟೈಮ್ ಜಾಸ್ತಿ ಅವಂದು ಪೋಪುಂಡು ಕಡೆಗೆ ಜೋಕುಲೆಗ್ ಬಡವಾಯರ ಶುರು ಆಪುಂಡು ಇಂಚಿನ ಮಾತ ಪರಿಸ್ಥಿತಿ ನಮ್ಮ ವರ್ಷ ಒಂಜಿ ಪ್ರೋಗ್ರಾಮ್ ಮಲ್ಪುನೇನು ಭಾರಿ ಸೋಕುಡು ನಿಖಲ್ ಮಾತ ಈ 14 ಗ್ರಾಮದ ಇತ್ತಿನಂಚಿನ ಸಂಘ ಅಂದು ಅವು ನಮ್ಮ ಸುಬ್ಬಯ್ಯರು ಎಂಕಲ್ನ ಬಾರಬೈಲ್ ಕುಟುಂಬದ ಸ್ಥಾಪಕ ಅಧ್ಯಕ್ಷರು ಒವ್ವೇ ಒಂಜಿ ಸ್ವಾರ್ಥ ಇಜ್ಜಂದೆ ಮಲ್ತಿನಂಚಿನ ಸಂಘ ಎಡ್ಡೆ ಮಲ್ಪೋಡು ನಮ್ಮ ಜಾತಿದಾಗ್ಲೆ ಗೆಡ್ಡೆ ಮಲ್ಪೋಡು ನಮ್ಮ ಜನಕ್ಲೆ ಗೆಡ್ಡೆ ಅವಡು ಮಲ್ಪೋಡು ಒಂಜಿ ಕಾರಣದಿದ್ದು ಅಪ್ಪಗ ಮಲ್ತಿದ್ದೇರು ಅವೇನು ನನ್ನ ದುಂಬುಡು ನಡತಂದು ಪೋಪುನಂಚಿನ ಯುವ ಪೀಳಿಗೆಗೆ ನಮ್ಮ ಅನಿಲನ್ನ ಕೈಟುಂಡು ಅನಿಲನ್ನೆಲ್ಲ ಒಂಜಿ ಸ್ವಾರ್ಥ ರಹಿತ ಸಂಘಟನೆ ಮಲ್ಪುನಂಚಿನ ವ್ಯಕ್ತಿ ಆರು ಲಾಸ್ಟ್ ಟೈಮ್ ಎಂಕುಲು ಮೈಸೂರುಗುಲ ಲಿತ್ತಿತ್ತ ಭಾರಿ ಎಂಕ್ಲೆಲ್ಲ ಖುಷಿ ಆಂಡು ಅಂಚೆನೆ ಕೆಲವೊಂದು ವಿಷಯನು ನಾನು ಪಂಡ್ರೆ ಇಚ್ಛೆ ಪಡುವೆ ನಮ್ಮ ಜಾತಿಗೆ ಮೂಲೆ ಅಥವಾ ಕುಲಾಲ ಪನ್ಪುನ ಪುದರ್ ಎಂಚ ಬತ್ತನು ಕುಲಾಲ ಪಂಡ ನಮ್ಮ ಈ ಗೂಗಲ್ಡ್ ಪೋದು ಸರ್ಚ್ ಮಲ್ತಂಡ ತೂಲೆ ಕುಲಾಲ ಪಂಡ ಬ್ರಹ್ಮನ ಮಗ ಕುಲಾಲನ ವಂಶಸ್ಥರು ಪಂಡದು ಬರ್ಪುಂಡು ನಂಗೆ ಏತೋ ಇತಿಹಾಸ ಉಂಡು ಬೊಕ್ಕ ಸಾರತ್ 1959 ಡಚ್ ಇಡುವರಿ ಸೆಂಟ್ರಿಫ್ಯೂಗಲ್ ಫೋರ್ಸ್ ಬಗ್ಗೆ ಆವಿಷ್ಕಾರ ಮಲ್ತೆ ಐಡ್ದು ಬೊಕ್ಕ ಸರ್ ಐಸಕ್ ನ್ಯೂಟನ್ ನಮ್ಮ ಮಾತ ಶಾಲೆಡ್ ಕಲ್ಪುನಾಗ ನ್ಯೂಟನ್ನ ಥಿಯರಿಡ್ ಸೆಂಟ್ರಿಫ್ಯೂಗಲ್ ಫೋರ್ಸ್ ಇದು ಎಂಚ ಪಂಡ ಒಂಜಿ ಸುತ್ತೊಂದಿತ್ತುಂಡ ಐತ ನಡುಟು ಒಂಜಿ ಫೋರ್ಸ್ ಸ್ಟಾಪ್ ಬರ್ಪುಂಡತ್ತೆ ಅವು ಸೆಂಟ್ರಿಫ್ಯೂಗಲ್ ಫೋರ್ಸ್ ಆಂಡ ನಮ್ಮ ಒಂಜಿ
ಜಾತಿದಕುಲು ಅಂಡ ಕರಮಲ್ಪುನಕುಲು ನಮ್ಮ ಸತ್ಯಯುಗಡು ಸಾಗರ ಮಂಥನ ಮಲ್ಪುನಾಗ ದೇವತೆನಕಲು ಅಮೃತನ ಕೊನೊನಗ ಅಪಗಲ ಒಂಜಿ ಕುಂಭದೊಟ್ಟಿಗೆ ಕೊನೆಯರಿ ಪನ್ಪುನ ಹಿಂದೂ ಪುರಾಣ ಅಡು ಬರ್ಪುನು ಪಂಡ ನಮ್ಮ ಮಾಸ್ತ ಹುಷಾರುಲ್ಲ ಟೆಕ್ನಾಲಜಿ ಅದು ನಮ್ಮ ದುಂಬರ್ಪ ಆಂಡ ನಮ್ಮ ದಾಯಿಗೆ ಇಂಚಲ್ಲ ನಮ್ಮ ಒಂಜಿ ರಾಜಕೀಯ ಅಡಿಜ್ಜ ನಮ್ಮ ಏತ್ ಡೆವಲಪ್ ಆವಡು ಪಂಡ ನನ್ನಲ್ಲ ಪನ್ಪೇರು ಓಕೆ ಒತ್ತಂತ ಜೋಕುಲು ಕಲ್ತೊಂದುಲ್ಲೇರು ಆಂಡ ನಮ್ಮ ರಾಜಕೀಯವಾದ ದುಂಬರಡು ಸಾಮಾಜಿಕವಾದ ದುಂಬರಡು ಶೈಕ್ಷಣಿಕವಾದ ದುಂಬರಡು ಮಗ ಆರ್ಥಿಕವಾದ ದುಂಬರಡು ಐಕೆ ದಾದ ಮಲ್ಪೋಡು ಅಟ್ಲೀಸ್ಟ್ ನಮ್ಮ ಮಕ್ಳಿಗೆ ನಮ್ಮ ಸಪೋರ್ಟ್ ಮಲ್ಪುಗ ನಮ್ಮೆಟ್ಟು ಮಸ್ತ್ ಜನ ಉಳ್ಳೇರು ದೂರೋಡು ಒಂದು ಕಲ್ಲು ದಾಕುನಕಲು ಮಸ್ತ್ ಜನ ಒಪ್ಪುವೇರು ನಾನು ಓಲ್ಬೋದಕ್ಕೆನ್ನಲ್ಲ ನಂಕೊಂತೆ ನಂಜಿ ಜಾಸ್ತಿ ಇಂದು ಅನ್ಪುನಕಲೇ ಜಾಸ್ತಿ ದಯದಿದ್ದು ನನ್ನ ಅಂಡಲ್ಲ ನನ್ನದ ಜನ್ರೇಷನ್ಗೆ ಅಂಡಲ್ಲ ನಮ್ಮ ಒಂಜಿ ಎಡ್ಡೆ ಅಕ್ಲೇನು ಎಡ್ಡೆ ಮಲ್ಪುನಂಚಿನ ನಮ್ಮ ನೆಕ್ಸ್ಟ್ ಪೀಳಿಗೆನು ಒಂಜಿ ಎಡ್ಡೆ ಮಲ್ಪುನಂಚಿನ ಯಾನು ಅನಿಲನ್ನಾಗ ಒಂಜಿ ಈ ವೇದಿಕೆದ ಮೂಲಕ ಒಂಜಿ ಸಲಹೆ ಕೊರಡುಂದುಲ್ಲೆ ದಯಪಂಡ ಇದು ನಮ್ಮ ಆಟಿಡೊಂಜಿ ದಿನ ಮಲ್ಪುವ ವಾರ್ಷಿಕೋತ್ಸವ ಮಲ್ಪುವ ಕ್ರೀಡೋತ್ಸವ ಮಲ್ಪುವ ಅಂಡ ನೆಕ್ಸ್ಟ್ ನಮ್ಮ ಪೀಳಿಗೆಗೆ ದಾದ ಮಲ್ಪೋಡು ಪನ್ಪುನೇನು ಒಂಚು ಮಲ್ತುಂಡ ಅಕ್ಲೆಗೆ ಒಂಜಿ ಲೀಡರ್ಶಿಪ್ ಟ್ರೈನಿಂಗ್ ಅವಾರ್ಡ್ ಹತ್ತುಂಡ ಒಂಜಿ ಕಾಂಪಿಟೇಟಿವ್ ಎಕ್ಸಾಮ್ಸ್ದ ಟ್ರೈನಿಂಗ್ ಅವಾರ್ಡ್ ಈ ಕುಡ್ಲಡ್ ಯಾನ್ತು ಯಾನ್ಲ ಕುಡ್ಲದೇನಿ ಆಂಡ ಕುಡ್ಲಡ್ ಒಂಜಿ ಮಲ್ಲ ಒಂಜಿ ಬೇಜಾರು ದಿವಸ ನಮ್ಮ ಜೋಕುಲ್ನ ನಮ್ಮ ಮಸ್ತ್ ಜನಕ್ಕೆ ಯಾನು ಮುಲ್ಪ ಊರು ಎಂಗ್ಲ ಗೊತ್ತಿತ್ತು ನಕ್ಲಿಗೆ ಮಾತ ಒಂದು ಅವಲೊಂಜಿ ಬೇಲೆ ಉಂಡು ನೆಕ್ ಅಪ್ಲೈ ಮಾಡಿ ಲೈಕ್ ಓರಿಲ್ ಅಪ್ಲೈ ಮಾಡ್ಬುಜೇರು ಕುಡ್ಲ ಬಿಡ್ದು ಪೋಯರನೆ ಮನಸ್ಸಿಜ್ಜ ದಾದನ ಗೊತ್ತಿಜ್ಜ ಬ್ಯಾಂಕ್ ಇಂಡಸ್ಟ್ರಿಡ್ ದುಂಬು ಮಾತ ನಮ್ಮ ಕೆನರಾ ಬ್ಯಾಂಕ್ ಅವಾರ್ಡ್ ಅತ್ತಂಡ ಸಿಂಡಿಕೇಟ್ ಅವಾರ್ಡ್ ಅತ್ತಂಡ ವಿಜಯ ಬ್ಯಾಂಕ್ ಅವಾರ್ಡ್ ಕರ್ನಾಟಕ ಬ್ಯಾಂಕ್ ಅವಾರ್ಡ್ ಇಂಚಿನ ನ್ಯಾಷನಲೈಸ್ ಬ್ಯಾಂಕ್ ಪೂರ ನಮ್ಮ ದಕ್ಷಿಣ ಕನ್ನಡ ದಕ್ಕಲಿತ್ತೇರು ಇನ್ನು ನಿಕುಲ್ಪೋದು ಬ್ಯಾಂಕ್ ಇಡ್ಬೋದು ತೂಲೆ ಪೂರ ಬಿಹಾರ UP ನಾರ್ತ್ ದಕ್ಕಲುಲ್ಲೇರು ಅಕ್ಕಲ್ನ ದಾದ ಪಂಡ ಅಕ್ಕಲ್ನ ಮನಸ್ಸು ಇಂಜಿನ ಉಂಡ ಬೇಲೆಂದು ಪಂಡ ಗೌರ್ಮೆಂಟ್ ಬೇಲೆ ಪ್ರೈವೇಟ್ ಬೇಲೆಗೆ ಅಕ್ಕಲು ಹೋಗ್ಜೇರು ಈವನ್ ಎಂಕಲ ಕಂಪನಿ ಇಟ್ಲ ಅಂಚೆನೆ ಎಂಕಲ ಕಂಪನಿ ಎಂಕಲು ಮೂಜಿ ಜನ ಒಪ್ಪುನಿ ಮೂಲೆನ ಹಾಕಲು ಅವಲ ಎಂಕಲು ಫಸ್ಟ್ಗೆ ಬತ್ತಿನ ಹಾಕಲು ಮಾತ್ರ ಐಟ್ ಒಂಜಿ ನಮ್ಮ ಸೀತಾರಾಮ್ ಕುಲಾಲ್ನ 60 ಎನ್ನೊಟ್ಟಿಗೆ ಒಪ್ಪುನಿ ಯಾನು ಒಂಜಿ ಪನ್ಪಣ ಇಂಜಮಂಡ ನನಗೆ ದುಂಬುಗು ಈತ ಆಯ್ನ ಆದ್ ನಮ್ಮ ಒಂಚೂರು ಮಾತಿರ್ಲ ನಮ್ಮ ಜಾತಿಯ ಅಭಿಮಾನ ನಮ್ಮ ಮಸ್ತುಂಡು ಓಲಾಂಡಲ್ಲ ಪಿದಾಯ್ಪೋದ ಅನ್ನಗ ಯಾನು ಕುಲಾಲ ಅಂದ್ ಬಣ್ಣ ಎಂಗ್ಲೇ ಭಾರಿ ಖುಷಿ ಅಪ್ಪ ನಾವು ಕುಲಾಲ ಆಂಡ ಜಾತಿ ಆದ್ಮೇಲೆ ಎತ್ತುಂಡು ಐಟ್ ಒಂಜಿ ಮೇಯ್ನ್ ಪ್ರಾಬ್ಲಮ್ ಇಂಜಿನ ಬಂಡ ಒಗ್ಗಟ್ಟಿನ ಕೊರತೆ ಒಗ್ಗಟ್ಟು ಆಪುಜ ನಮ್ಮೊಂಜಿ ಫಂಕ್ಷನ್ ಎತ್ತಿನ ಜನಕುಲು ಬರ್ಪುಜೇರಿ ಅವೇನೊಂಜಿ ಬರ್ಪು ಲೆಕ್ಕ ಮಲ್ಪೋಡು ಎಂಕುಲು ಏಪಲ್ ಅವಳು ಮೀಟಿಂಗ್ ಆನಾಗ ಒಂಜಿ ಪಾತೆರ ಪನ್ಪೇನ್ ನಿಕುಲು ನಮ್ಮ ರಡೇ ಸರ್ತಿ ನಮ್ಮ ಊರಿಗೆ ಬೋಡು ಏಪ ಪೋಜಿಂಡಲ್ಲ ಮಲ್ಲೇಜಿ ಆಡ್ಲಿಕ್ಕೆ ಬೋಡು ಒಂಜಿ ನಾಗನ ಪೂಜೆಗೆ ನಾಗರ ಪಂಚಮಿಗೆ ಬಕ್ಕೊಂಜಿ ನಮ್ಮ ಕುಟುಂಬದ ಬೂತೋಗ ಐನ್ ಮಿಸ್ ಮಲ್ಪೊಡ್ಚೆ ಅಂಚೆ ನಾನು ಈ ಕೊಲ್ಲೆ ಸಂಘೋಗ್ಲೆ ಅಂತ ಬಂದ್ಕೊಂಡ ವರ್ಷದ ಒಂಜಿ ದಿನದ ಪ್ರೋಗ್ರಾಮ್ಗೂ ಮಾತೆರ್ಲ ಇನ್ ಟೈಮ್ ಬಲೆ 10 ಗಂಟೆಗೆ ಬಲೆ 10 ಗಂಟೆ ಬತ್ತಂದ್ರೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಲ್ಪೆರ್ಲ ಮಸ್ತ್ ಈಸಿ ಆಪುನು ಬೇಗ ಬೇಗ ಮುಗಿಯುಣು ಅಂಚ ಬಕ್ಕ ನಮ್ಮ ಜಾತಿಡು ಕಮ್ಮಿದಲ್ಲಿ ಇಜ್ಜೇರು ಮಸ್ತ್ ಎಡ್ಡೆಡ್ಡೆ ಜನಕುಲು ಇತ್ತೇರು ತುಂಬು ಬುದ್ಧನ ತಾಯಿ ಪ್ರಜಾಪತಿ ಗೌತಮಿ ಬುದ್ಧನ ಅಪ್ಪೆ ಪ್ರಜಾಪತಿ ಇನಿ ಮಾತೈಕ್ ಮಾತ ಕ್ವಶನ್ ಬರ್ಪುಂಡು ಅಕುಲು ಕುರ್ಮಿ ಜನಾಂಗ ಅಕುಲು ಆ ಜನಾಂಗ ಈ ಜನಾಂಗ ಅಂದು ಆಂಡ ರಾಜನ ಈ ಕೋಟೆದಕುಲು ಒಂದು ಬಂದ್ಪೇರು ಕೋಟೆದಕುಲು ಅಂಡ ಅವು ಜಾತಿ ಹತ್ತು ಕಸುಬುದ ಮಿತ್ ಅಕ್ಲೇನು ಡಿಸೈಡ್ ಮಾಡಿದ್ರೆ ಕೋಟೆದಕುಲು ಒಂದು ಆ ರಾಜನೊಟ್ಟಿಗೆ ಏರ್ ಮಾತ ಬೇಲೆ ಒಂದೊಂದು ಉಪ್ಪೇರು ರಾಜ ಆಸ್ಥಾನೋಡಾಡು ಸೈನ್ಯೋಡಾಡು ಪೂರ ಕೋಟೆದಕುಲು ಅಂಚೆನೆ ರಾಜನ ಗೌತಮ ಬುದ್ಧನ ಕಂಡನಿ ಸುಧನ್ ಆ ಜನ ಕುರ್ಮಿ ಜನಾಂಗದ ಜನ ಅಂಚೆ ಅಕುಲು ಪೂರ ಕುರ್ಮಿಲು ಒಂದು ಬಂದ್ಪೇರು ಆಂಡ ಬೇಸಿಕಲಿ ನಮ್ಮ ಕುಲೆ ಐಡ್ದು ಬಕ್ಕ ಸರ್ವಜ್ಞ ಇನಿ ಒಂತೆ ಸರ್ವಜ್ಞಾಗಂತೆ ಒಂತೆ ಇಂಪಾರ್ಟೆನ್ಸ್ ತಿಕ್ಕೊಂದುಂಡು ದುಂಬೋಲು ವಚನ ನಮ್ಮ ಪಾಟೋಡು ಹೋದನ ಸರ್ವಜ್ಞನ ವಚನಗಳು ಅಂಡ ಅವು ಆಂಡ ಅಡೆ ಮುಗ್ಗಿನ ಬೇತೆ ಸರ್ವಜ್ಞನ ಬಗ್ಗೆ ದಾಲೇಜ್ ಅಂಡ ಇನಿ ಐಕ್ಲ ಒಂಜಿ ನೆಗೆಟಿವ್ ಪನ್ಪುಣಕುಲು ಏರ್ ಬಂಡ ಬೇತಾಕುಲತ್ತು ನಮ್ಮ ಕುಲೆ ಆರ್ನ ಅಪ್ಪೆ ಆರ್ಗೆ ಅಮ್ಮೆ ಮೇರಿಗೆ ಇಂದು ಪೂರ ಬಡ್ಚಿ ನಮ್ಮ ಕುಲು ಪನ್ಪುಣ ಒಂಜಿ ಪ್ರೀತಿ ನಮ್ಮ ಬೋಡು ಅಂಚೆನೆ ಸಂವಿಧಾನ ಡಾಕ್ಟರ್ ಅಂಬೇಡ್ಕರ್ ಸಂವಿಧಾನ ರಚನೆ ಮಲ್ಪುನಾಗ ಕರಡು ರಚನಾ ಸಮಿತಿಡು ನಮ್ಮ ಸೋಲಾಪುರದಾರು ಒಂಜಿ ರತ್ನಪ್ಪ ಬರಮಪ್ಪ ಕುಂಬಾರ ಪಣದು ಆರ್ಲ ಎಡ್ಡೆ ಬೆಲಮಂತನಾರು ದೇಶಭಕ್ತಿ ನಮ್ಮಿಟ್ಟು ಮಸ್ತ್ ಜನ ಉಳ್ಳೇರು ಆಂಡ ಓಲ್ಲ ಎದುರುಗು ತೋಜು ನಂಚಿನ ಜನಕುಲು ಕಡಿಮೆ ಅಂಚೆನೆ ನನ್ನ ದುಂಬುಗು ನಮ್ಮ ಮಾತಲ ಒಂಜಿ ಒಗ್ಗಟ್ಟಾದ ನಮ್ಮ ಒಂಜಿ ನನ್ನ ನೆಕ್ಸ್ಟ್ ಜನ್ರೇಷನ್ಗೆ ಎಂಚಿನ ಮಲ್ಪೋಡು ಪನ್ಪುನೇನು ನಮ್ಮ ಮಾತ ತೆರಿಯೊಂದು ಅಕ್ಲೆಗೆ ದಾದ ಬೋಡು ಐನೊಂಜಿ ಸರಿಯಾದ ಮಲ್ದು ಇತ್ತದಲ್ಲ
ವಿದ್ಯೆಗೆ ದಾಲ ನಮ್ಮೆಟ್ಟು ಕಮ್ಮಿ ಇಜ್ಜಿ ಪೊಂಡುಲು ಮಾತ ಡಬಲ್ ಡಿಗ್ರಿ ಎಂಕ್ಲೆಗೆ ಮಾತ ಕೆಲವರು ಪನ್ಪೇರು ಒಲನ್ನು ಜ್ಞಾನಿದನ ಪಂಡ್ ಮಾರೆ ಒಲನ್ನು ಪೊಣ್ಣಿದನ ಪಂಡ್ ಪೊಣ್ಣುಲು ಪೂರ M.Com ಡಿಗ್ರಿ ಐಕ ಆನೆ ಸರಿಯಾದ ದಿಕ್ಕೊಂದಿಚ್ಚು ಏತೋ ಜನ ಇಂಚನ್ ಪಂಡ ಐಕ ಮಾತೆರೆಗ್ಲ ಯಾನ್ ಪನ್ಪುಣಿಂಜಿನ ಪಂಡ ವಿದ್ಯೆಲ ರಾಜಕೀಯದ ನಮ್ಮಟ್ಟು ಏರಾಂಡಲ ದುಂಬು ಬರ್ಪೇರಂದ ಅಕ್ಲೆಗೆ ಸಪೋರ್ಟ್ ಮಲ್ಪುಗ ಬಕ್ಕ ಅಕ್ಲೆಗೆ ನಮ್ಮದು ಆಯ್ನಾತ್ ಸಹಾಯ ಮಲ್ಪುಗ ನಮ್ಮ ದೂರ ನಂಗೆ ಮಲ್ಪೆ ರಾಜನ ಮಣಿಪಂದೆ ಗೊಲ್ಲುಗ ಅಂಡ್ ಅಕ್ಲೆ ಕಲ್ಲು ದಕ್ಕುಂಡ ಬೇಲೆ ಮಲ್ಪುಂಡ ಬಡ್ಚಿ ಪನ್ನೊಂದು ಎನ್ನ ಈ ರಡ್ಡು ಪಾತಿರನು ಮುಗಿತೊಂದುಲ್ಲೆ ಜೈ ಹಿಂದ್ ನಮ್ಮನಂಚಿನ ಕಟೀಲ್ ದಪ್ಪೆ ಉಲ್ಲಲ್ತಿನ ಅಂಚನೆ ನಮ್ಮ ಕುಲದೇವರಂಚಿನ ಶ್ರೀ ವೀರನಾರಾಯಣ ದೇವರನ್ನು ಮನಸಾರ ನೇರಕ್ಕೆ ಮಲ್ತದು ಇನ್ನಿತ್ತ ಗುರಿಕಾರ್ ವಯಸ್ಸಿನರು ನೀ ಬಂಗಾರದ ಮನುಷ್ಯ ಅಂಚನೆ ಬಂಗಾರದ ಮನಸ್ಸಿತ್ತನಂಚಿನ ಅನಿಲ್ ದಾಸರೇ ಅಂಚನೆ ವೇದಿಕೆ ಇತ್ತಿನ ಮಾತ ಅತಿಥಿಗಳೇ ವೇದಿಕೆ ತುಂಬು ಇತ್ತಿನ ಮಾತ ಸಮಾಜದ ಬಾಂಧವರೇ ಅದೊಟ್ಟಿಗೆ ಇನ್ನು ಸನ್ಮಾನ ಅದೆತ್ತೊಂದಿನ ಮಾತ ಸನ್ಮಾನಿತಾರೆ ಬಹುಶಃ ಕುಲಲ ಸಂಘ ಕೊಲ್ಯ ಪಂಡ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಅದನ್ನು ಕಾಸರಗೋಡು ಜಿಲ್ಲೆದ ಮಟ್ಟಿಗೆ ಒಂಜಿ ಬಲಿಷ್ಠ ಒಂಜಿ ಸಂಘಟ ಕುಲಲ ಸಂಘ ಕೊಲ್ಯಲ ಒಂಜಿ ಇನ್ನು ಸುಮಾರು 21 ವರ್ಷದ ವಾರ್ಷಿಕೋತ್ಸವ ಮಲ್ತೊಂದುಲ್ಲೇರಿಂದ ಪಂಡ ಈ ಸಂಘದ ಸಂಘನಾತ್ಮಕವಾದ ಏತೆಡ್ಡೆ ದುಂಬುದ ಹಿರಿಯರನಗಲಿ ಮಲ್ದೇರ ಪನ್ಪನಂಚಿನ ವಿಚಾರ ರೆಟ್ಟೆ ದುಂಬು ಬರ್ಪುಂಡು ನೀವು ಒವೇ ಸಂಘ ಬೋಂಡಲ್ಲ ದೂರದ ಮುಂಬೈ ಸಂಘ ಬೋಂಡಲ್ಲ ಇನ್ನು ಮನೋಜನಂಚಿನ ಮೈಸೂರು ಸಂಘ ಬೋಂಡಲ ಚೆನ್ನೈರ್ನ ಬ್ಯಾಂಗ್ಳೂರು ಸಂಘ ಬೋಂಡಲ್ಲ ಓ ಸಂಘಟ್ಲ ಕೊಲ್ಯದ ಪದಾಧಿಕಾರಿಗಳು ಖಂಡಿತವಾದ ಲೋಪೆ ಆತೊಂಜಿ ಬಲಿಷ್ಠವಾದ ಬೆಲೆದಂದು ಪಂಡ್ರೆ ಬಾರಿ ಖುಷಿ ಆಪುಂಡು ಕೊಲ್ಯದ ಆ ಜನಕುಲು ಅಂಚಿನ ಲೀಡರ್ಶಿಪ್ನು ಮಲ್ಲ ಮಟ್ಟದ ಕೊಣದ ಬೋಪುನ ಅಂಚಿನ ಒಲಾಂಡ ಸಂಘ ಇತ್ತು ನಾವು ಕೊಲ್ಯ ಸಂಘ ನಿಜವಾದ್ಲ ಇಂಚಿತ್ತಿನ ನಾಯಕತ್ವ ಪಡೆಯನಂಚಿನ ಕೊಲ್ಯ ಸಂಘಟನೆ ಅತಿಥಿಯಾದ ಭಾಗವಹಿಸಿನಂಚಿನ ಖುಷಿ ನಿಂಗೆ ಖಂಡಿತವಾದ್ಲ ಉಂಡು ಬಂದರೆ ಖುಷಿ ಪಡೆ ಬಹುಶಃ ವೀರನಾರಾಯಣ ದೇವಸ್ಥಾನದ ಒಂದು ಸೇವಾ ಸಮಿತಿದ ಗುರಿಕಾರ ಇನ್ನು ದೇವಸ್ಥಾನಕ್ಕೆ ಒಂದು ಮರ್ಯಾದೆದ ವಿಚಾರ ದೇವಸ್ಥಾನಕ್ಕೆ ಪ್ರತಿ ಸಲದ ವಾರ್ಷಿಕೋತ್ಸವದ ಒಂದು ಜನನ ದೇವಸ್ಥಾನದ ಅತಿಥಿಗಳಲ್ಲಿ ಪುನಂಚಿನ ಕೆಲಸ ನಿಗಲು ಮಲ್ದೊಂದು ಬೈದಾರೆ ಕರಿನ 3 ವರ್ಷ ದುಂಬು ಪೊರ್ಲುದ ಬ್ರಹ್ಮ ಕಲಶ ಪುನಂಚಿನ ಸಮಯ ಅವಳು ಹೊರೆಕಾಣಿಕೆದ ಒಂದು ಜವಾಬ್ದಾರಿನ ಎಂಕೆ ಕೊರ್ನಂಚಿನ ಸಮಯ ಮಲ್ಲ ಮಟ್ಟದ ಹೊರೆಕಾಣಿಕೆಯನ್ನು ಕಣದ ಬತ್ತನ ಸಂಘ ಇತ್ತನ ಅವು ಕೊಲ್ಯ ಸಂಘ ಐಕನಿಕಲಿಗೆ ಪೊರ್ಲುದ ಅಭಿನಂದನೆಯನ್ನು ಸಲ್ಲಿಸಾರೆ ಖುಷಿ ಪಡೆದೆ ಐತ ಒಟ್ಟಿಗೆ ಬಜಿ ಹೊರೆಕಾಣಿಕೆ ಇತ್ತು ಮಲ್ಲ ಮಟ್ಟದ ಪಣವುಳ್ಳು ಕೊಡ್ತನ ಅಂಚಿನ ಸಂಘ ಇತ್ತಲ್ಲ ಕೊಲ್ಯ ಸಂಘ ಐತ ಒಟ್ಟಿಗೆ ಮಲ್ಲ ಮಟ್ಟದ ಕಾರ್ಯಕರ್ತರು ಆ 10 ದಿನಲ ಪ್ರತಿಯೊಂದು ದಿನಲ ಬತ್ತದ ಕಾರ್ಯಕರ್ತರು ಕೊಲ್ಯದ ಈ ಬಾಗಟ್ ಮಲ್ಲ ಮಟ್ಟದ ಕಾರ್ಯಕರ್ತರ ದಂಡೆ ಬತ್ತದ ಅವಳು ಕರಸವೇಕರ ಕೆಲಸ ಮಲ್ತಿನ ಅಂಚಿನ ವಿಚಾರ ಖಂಡಿತವಲ್ಲ ಖುಷಿ ಪಡೆಪುಂಡು ದಯಪಂಡ ಇನಿ ವೀರನಾರಾಯಣ ದೇವಸ್ಥಾನಕ್ಕೆ ಮುಟ್ಟಡು ಎಪ್ಪಲ ಸಂಘ ದಿಕ್ಕುನು ಕೊಲ್ಯ ಸಂಘ ಇದನ್ನ ಪರಂಗಿಪೇಟೆ ಸಂಘ ಅವಳು ನಮ್ಮ ಬಾರಿ ಮುಟ್ಟಡ ಸಂಘ ದಿಕ್ಕೊಂಡು ಅಕ್ಲು ಕಾರ್ಯಕರ್ತರು ಹೆಚ್ಚಿನ ಸಂಖ್ಯೆ ಅವಳು ಭಾಗವಹಿಸೋಡು ಅಪ್ಪನು ಇತ್ತೆ ನಿತ್ಯ ನಿರಂತರವಾದ ಅವಳು ಬೇರೆ ಬೇರೆ ರೀತಿಯ ವೈದಿಕ ಕಾರ್ಯಕ್ರಮ ನಡೆದು ಉಪ್ಪುಂಡು ಇಂಚಿತ್ತಿನ ವೈದಿಕ ಕಾರ್ಯಕ್ರಮ ಒವೇ ರೀತಿಯ ಕರಸವೇಕರಾದ ಉಪ್ಪಡು ಅವಳು ಭಕ್ತರಾದ ಉಪ್ಪಡು ಮಲ್ಲ ಮಠದ ವ್ಯವಸ್ಥೆಗೆ ಇಂಚಿನ ಮುಟ್ಟದ ಸಂಘದ ಅವಶ್ಯಕತೆ ಉಂಡು ದುಂಬುದ ದಿನಟ್ಟೆ ಮುಲ್ಪದ ಯುವಕಿಯರ ದಂಡೆ ಆ ದೇವಸ್ಥಾನದ ಕೆಲಸ ಮನ್ಪೇರ ದುಂಬು ಬಲೆ ಪನ್ಪನಂಚಿನ ವಿಚಾರಣೆ ಪನೊಂದು ಮುರಣಿದ ಕ್ರೀಡಾಕೂಟಾಗ ಬಹುಶಃ ಮಲ್ಲ ಮಟ್ಟದ ಯುವಕಿಯರು ಪಾಲುಪಾಡಿದ್ದೀರೆಂದು ಗೊತ್ತಾಂಡು ಬಹುಶಃ ಯುವಕಿಯರು ಒಂಚೂರು ಕಡಿಮೆ ಸಂಖ್ಯೆಯಲ್ಲಿ ಇನ್ನು IPLದ ಒಲ ಫೈನಲ್ ಬಂಡದು ಕಾಂಡಿಡ್ದೆ IPLದ ಗುಂಗುಡುಲ್ಲೇರ ಬಂದು ಗೊತ್ತುಜಿ ಬಹುಶಃ ಯಾನಲ ಒಂಜಿ ಸಮಯ ಕುಲಲ ಈ ಸಮಾಜದ ಕಾರ್ಯಕ್ರಮದ ದುಂಬು ಚೂರು ಪಿರವಿತ್ತೆ ಸಾರ್ವಜನಿಕ ಕಾರ್ಯಕ್ರಮದ ಹೆಚ್ಚಿನ ಸಂಖ್ಯೆ ಇತ್ತೆ ಬಹುಶಃ ಅನಿಲ್ ದಾಸರೇ ಈಕೆ ಸುರು ಕತೆ ಕುಲಲ ಸಂಘಕ್ಕೆ ಹೋಯ್ತೊಂದು ಬತ್ತನಂಚಿನ ಕಾರ್ಯನ ಶುದ್ಧ ಅನಿಲ್ ದಾಸರು ಮಲ್ದೇರಿ ಅಂಚಾದುಪ್ಪನಾಗ ಅನಿಲ್ ದಾಸರು ಲೆತ್ತಿನಂಚಿನ ಕಾರ್ಯಕ್ರಮನ ಖಂಡಿತವಾತ್ಲ ಅರೆ ನಮಕ್ ಲೆಪ್ಪನಂಚಿನ ಪ್ರತಿಯೊಂದು ಕಾರ್ಯಕ್ರಮ ಒಟ್ಟು ಪಡೆಯನದಾದ ಆರೆಗ್ಲ ನಮಕ್ ಒಂಜಿ ಮಲ್ಲ ಮಟ್ಟದ ಬಾಂಧವ್ಯ ಇತ್ತಿನ ಕಾರಣ ಇನ್ನೇ ಅರ ಲಯನ್ಸ್ ರೂಪಿನ ಸಂದರ್ಭಡ್ಲಾದ್ದೆ ಸುಮಾರು ಒಂಜಿ 40-45 ಜೋಕ್ಲಿಗೆ ಬೇರೆ ಬೇರೆ ರೀತಿಯ ಸಹಾಯ ಮಲ್ಪನಂಚಿನ ಸಂದರ್ಭ ಸುಮಾರು ಒಂದು 30 ಹೆಚ್ಚಿನ ಸಂಖ್ಯೆಗೆ ನಮ್ಮ ಸಮಾಜದಾಗ್ಲೇನೆ ಲೆತ್ತದ ಕಿರಣ ಏರೆ ಪಲ್ಲೆ ನಮ್ಮ ಸಮಾಜದಲ್ಲಿ ಸಹಾಯ ಮಲ್ಪನಂಚಿನ ಕೆಲಸ ಮಲ್ಪನಂಚಿನ ಮಲ್ಲ ಹೃದಯ ಶ್ರೀಮಂತಿಗೆ ಇತ್ತನಂಚಿನ ವ್ಯಕ್ತಿ ನಮಗೆ ಅಧ್ಯಕ್ಷರ ತಿಕ್ಕದೇರಿ ಬಂದ್ರೆ ಈಗಲೇ ಖುಷಿ ಪಡೆಪ್ಪ ಅಂಚಿತ್ತಿನ ಅಧ್ಯಕ್ಷರೇ ತಿಕ್ಕನೇಟ್ ಅದರಡು ನನಾದ ಮಲ್ಲ ಮಟ್ಟದ ಕೆಲಸ ಖಂಡಿತವಾದ್ಲ ಆಪುಂಡು ಸೀತಾರಾಮ್ ಬಂಗೇರ್ ನಂಚಿನ ಹಿರಿಯರ್ನಗ್ಲು ಕರಿನ ಅಧ್ಯಕ್ಷರು ಭಾಸ್ಕರ್ ಕುತ್ತರ್ ನಂಚಿನ ಒಂಜಿ ಎಡ್ಡೆ ಅಧ್ಯಕ್ಷರ ತಂಡ ತೊಟ್ಟಿಗೆ ಮೂಳಿತ್ತಿನ ಪ್ರತಿ ತಂಡಲ ದಯಪಂಡ ಶ್ರಮ ಭಾರಿ ಮಲ್ಲಾಡುಪ್ಪು ಸಂಘಟನೆ ಬುಳೆಯರೆ ಆ ನಿರಂತರವಾದ ಅವಳು ಕೆಲಸ ಮನ್ಪುಡಾಪುಂಡು ಅಂಚಾದುಪ್ಪನಾಗ ಆ ಕೆಲಸದ ಒಟ್ಟಿಗೆ ಒಂಜಾತ್ ತಮ್ಮ
ವೈಯಕ್ತಿಕ ಕೆಲಸನ ಬಿಡ್ತಲ್ಲ ಈ ಸಂಘದ ಪಿರವು ನಡಪಡೋಣ ಐತ ಕಷ್ಟ ಪ್ರತಿಯೊಬ್ಬರಿಗೆಲ್ಲ ಗೊತ್ತುಪ್ಪುಂಡು ಅಂಚಿತ್ತನ ಎಡ್ಡ ಕೆಲಸ ನಡತೊಂದುಂಡು ಇನ್ನು ಮಹಿಳೆಯರ ಅಧ್ಯಕ್ಷರ ತಂಡದ ಕೆಲಸ ಬಾರಿ ಪೊರ್ಲು ತೋಜಿಂದ ಬಂಡ ಮಹಿಳೆಯರ ಸಂಖ್ಯೆ ಬಾರಿ ಮಲ್ಲ ಮಟ್ಟದ ಬೈದು ತುಂಬದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಲ ಮಟ್ಟದ ಉಪ್ಪುನ ಕಾರಣ ನಾನಾತ್ ಜವನೇರು ದಯಮಲ್ತದ ಸಂಘದ ಮುಟ್ಟ ಬಲೆ ಸಂಘದ ಕನಿಷ್ಠ ಪಕ್ಷ ಸಂಘದ ವಾರ್ಷಿಕೋತ್ಸವ ಸಂದರ್ಭ ಅಲ್ಲ ಈ ಕಾರ್ಯಕ್ರಮದ ಭಾಗವಹಿಸಿದ ಕೆಲಸ ನಮ್ಮ ಜವನೇರು ಮಾದ ಒಟ್ಟು ಸೇರ್ಕ ಬಜಿ ಕ್ರೀಡೆಗೆ ಮಾತ್ರ ಸೀಮಿತವಾದ ತುಂಬದ ದಿನ ಸಂಘಟನೆ ನಂಗೆ ಭಾರಿ ಅನಿವಾರ್ಯ ತೋಜಿನಂತ ಸಂದರ್ಭ ಬರ್ಕೊಂಡು ನಮ್ಮ ಸಮಾಜದ ಆದುಪಟ್ಟು ಬೇರೆ ಹಿಂದೂ ಸಮಾಜದ ಆದುಪಟ್ಟು ಪ್ರತಿ ಸಂಘಟನೆಲ್ಲ ನಿತ್ಯ ನಿರಂತರವಾದ ಜವನೇರು ಭಾಗವಹಿಸಿದ ಮುಖಾಂತರ ಸಂಘಟನೆ ಮಲ್ಲ ಮಟ್ಟದ ನಮ್ಮ ಕೊನದ ಬೋಪನ ಕೆಲಸ ಮನ್ಪಕ ಪನ್ಪಣಂಚಿನ ವಿಚಾರ ಪಣಂದು ಕೊಡೊಂಜಿ ವಿಚಾರಕ್ಕೆ ಖಂಡಿತವಾದ ಥ್ಯಾಂಕ್ಸ್ ಮಾಡೋದು ಪನ್ಪಣ ಅಂತ ವಿಚಾರ ಬಂಡ ಜಿಲ್ಲಾ ಸಂಘದ ದಳಪತಿ ಅಪ್ಪನಂಚಿನ ಸಮಯ ಹೆಚ್ಚಿನ ಕ್ರೀಡಾಕೂಟದ ಜಿಲ್ಲಾ ಸಂಘ ಭಾಗವಹಿಸಿದ್ದನ್ನು ಅಂದ್ರೆ ಹೆಚ್ಚಿನ ಕ್ರೀಡಾಪಟುಗಳು ಒಲ್ದಾಗಲು ಬಂಡ ಉಲ್ಲ ಕೊಲ್ಯ ಸಂಘದ ಈ ವ್ಯಾಪ್ತಿಗೆ ಬರ್ಪನ ಕ್ರೀಡಾಪಟುಗಳು ನಮ್ಮೊಟ್ಟಿಗೆ ಭಾಗವಹಿಸದ್ದು ಮಲ್ಲ ಮಟ್ಟದ ಪ್ರಶಸ್ತಿ ಕನ್ನದ ಬರ್ರೆ ನಮ್ಮೊಟ್ಟಿಗೆ ಇತ್ತೇರೆ ಪಂಡ್ರೆ ಖುಷಿ ಪಡೆಯೊಂದು ಅವಕಾಶ ಕೊರ್ನ ಈ ಕೊಲ್ಯ ಸಂಘದ ಮಾತ ಪದುಕರೆಗ್ಲ ಸೊನ್ಮೇಲೆ ಸಂದೇಹ ಮಲ್ತದ ಎನ್ನಾರೆಡ್ಡ ಪಾತ್ರೆನ ಮುಗಿ ಬಂದಲೆ ಜೈ ಹಿಂದ್ ಜೈ ಕುಲ ಮಾತೆರಿಗ್ಲ ನಮಸ್ಕಾರ ದಾಯಬಂಡ ನಿಖಿಲ್ನ ನಮಸ್ಕಾರ ಎದುರುತ್ತಿನ ವೇದಿಕೆದ ಮಾತ ಗಣ್ಯರಿಗೆ ತಿಕ್ಕೊಡು ಮಾತೆರೆಗ್ಲ ನಮಸ್ಕಾರ ದಾಯ ಬಂಡ ನಮ್ಮ ನಿಖಿಲ್ನ ಪ್ರೋತ್ಸಾಹ ಇತ್ತನ ಮಾತ್ರ ಸಂಘಟನೆ ಬುಳೆ ಉಂಡು ಎಡ್ಡೆ ಮರಸದ ನಿಖಿಲ್ನ ಆಶೀರ್ವಾದೋಡು ಎಡ್ಡೆಡ್ಡೆ ಕೆಲಸ ಮಲ್ಪೆರಂಜಿನ ಹುಮ್ಮಸ್ ತಿಕ್ಕೊಡು ಇನಿತ ಈ ವೇದಿಕೆಡೆ ಆಶೀರ್ವಾದನ ಸಂಘದ ಅಧ್ಯಕ್ಷರು ಎಡ್ಡೆ ಹುಮ್ಮಸ್ಸುಂಡರಿಗೆ ಆರ್ನ ಈ ಹುಮ್ಮಸ್ಸನ್ನು ನಮ್ಮ ಕುಲಾಲ ಸಂಘಗೂ ನಮ್ಮ ಐನ ದೆತ್ತೊಂದಂಚೆ ಸದುಪಯೋಗ ಪಡಿಸೋನಂಚಿನ ನಿಖಿಲ್ನ ಪ್ರೇರಣೆಲ ಕೊರೋಡರಿಗೆ ಅಂಚನೆ ಪಡೆದು ವೇದಿಕೆ ಎತ್ತಿನ ಅಕಲಕಲ್ನ ಕಾರ್ಯಕ್ಷೇತ್ರಗಳು ಪುದರ್ ಪಡೆದು ಸಮಾಜ ಸೇವೆದ ಮೂಲಕ ವೇದಿಕೆ ಕೊಲ್ಲುದಿನ ಅಂಚಿನ ಮಾತ ಗಣ್ಯರೇ ಅಂಚನೆ ಮಾಜಿ ಅಧ್ಯಕ್ಷರನಕಲೆ ಕಾರ್ಯಕಾರಿ ಸಮಿತಿಯ ಸದಸ್ಯರೇ ಯಾನ ಅನಿರೀಕ್ಷಿತವಾದ ಒಂದು ಇಲ್ಲದ ಕಾರ್ಯಕ್ರಮಕ್ಕೆ ಬರ್ತದೆ ಅಧ್ಯಕ್ಷರೇ ಸಾಧ್ಯ ಬಲೆ ಬಂಡೇರಿ ಖಂಡಿತ ಬರ್ಪೆ ನೆನೆತಿದ್ದ ಜನ ಅನಿರೀಕ್ಷಿತವಾದ ಬರ್ತದೆ ಏನನ್ನ ವೇದಿಕೆ ಗೌರವಾರ್ಪಣೆ ಅಂತಾರೆ ಈಗಲೇ ಮಾತೆರೆಗ್ಲ ಕಾರ್ಯಕಾರಿ ಸಮಿತಿಯ ಸದಸ್ಯರಿಗೆ ನಾನು ಹೃತ್ಪೂರ್ವಕ ಧನ್ಯವಾದ ಪಡೆದಿಲ್ಲ ಬೆಂಗಳೂರು ಸಂಘದ ಮಾಜಿ ಅಧ್ಯಕ್ಷ ಅದು ಬೆಂಗಳೂರು ಸಾಧಾರಣ ಕೆಲವೇ ಜನ ಸೇರಿದ ಮಂತಿನ ಜನ ಸಂಘ ಇನ್ನೇ ಸಾಧಾರಣ 2,000 ಕಾರ್ಯಕರ್ತರು ಇತ್ತದೆ ಒಂದು ಪ್ರತಿಷ್ಠಿತ ಸಂಘವಾದ ನಮ್ಮ ಊರದಕ್ಲಿನ ರೆಪ್ರೆಸೆಂಟ್ ಮಂತೊಂದು ಪನಿಯರಿಗೆ ಖುಷಿ ಆಗ್ಬೋದು ನಮ್ಮ ಹೂವೇ ಕೆಲಸ ಮಲ್ಪೊಂಡಿಲ್ಲ ಬೇತೆ ನಮ್ಮ ಜಾತಿನ ಪನ್ಪೊಂಡಿದ್ದ ಬೇತೆ ವಿಭಾಗಗಳು ಅಥವಾ ರಾಜಕೀಯದಪ್ಪು ಅಥವಾ ಕಾರ್ಯಕ್ಷೇತ್ರದಪ್ಪು ಅಕ್ಲ ಮಾತಿರಲಂಜೆ ಪರಿಚಯ ಹಾಕೊಂಡು ಎರವಂಜಿ ದುಮ್ ಕೇಂದ್ರ ನೆನಪೆಂಕಿ ಸಂಘ ನಂಗೆ ದಾದ ಕೊರ್ಪುಣದು ಸಂಘ ಸರ್ವಸ್ವರ ಕೊರ್ಪುಡು ದಾಯ ಬಂಡ ಸಂಘಡು ಒರಿಯೇರಿ ಬತ್ತದಿತ್ತಂಡರ್ಲ ಈತ ಇನಿ ಪನ್ಪೆ ಮನೋಜರ ಪಂಡೇರು ಜನಕ್ಕಲು ಅಂತ ಕಮ್ಮಿಲೆ ಇருந்து ಕಮ್ಮಿ ಖಂಡಿತ ಹತ್ತಿ ಒರಿಯೇರಿ ಬತ್ತನೆ ಎಲ್ಲ ಸಂಘದ ಅಭಿವೃದ್ಧಿಗೆ ಹೋರಾಟ ಮಲ್ಪಡು ಅಥವಾ ಏನಾದ್ರು ದಾದಾಂಡ ಕಾಣಿಕೆ ಕೊರೋಡದ ಪನ್ಪನ ಉದ್ದೇಶದ ಬತ್ತಿನ ನಿಖಿಲ ನಿಜವಾದ ಒಂದು 1000 ಸಂಖ್ಯೆದ ಜನಸಂಖ್ಯೆಗೆ ಸಮಾನ ಅಂತ ನೆನಪು ಅಂಚನೆ ನಮ್ಮ ಕೆಲವು ತೊಡಕು ಬರ್ಪುಡು ದಯ ಬಂಡ ಬೆಂಗಳೂರು ಸಂಘ ರಡ್ಡು ಸಂಘಟನೆ ಆದಿತ್ತಿನ ಐನ ಪರಮ ಪೂಜ್ಯ ಸ್ವಾಮೀಜಿಯರ್ನ ಆಶೀರ್ವಚನಡು ಕಾರಣ ಮಾರ್ಗದರ್ಶನಡು 7 ವರ್ಷದ ದುಮ್ಮು ಒಂಜಿ ಕಾರ್ಯಕ್ರಮ ಅಂತ ಒಟ್ಟಿಗೆ ಸೇರಿನ ಸತ್ಯನಾರಾಯಣ ಪೂಜೆ ಮಾತ ಸಂಘದಲ್ಲಿ ಬತ್ತಿರ್ತಾರೆ ಇದಕ್ಕೆ ಪಿರ ಒಂಜಿ 7 ವರ್ಷದ ಬೊಕ್ಕ 5ನೇ ವರ್ಷದ ಸಂಘ ಆಚರಿಸುವ ಸಂದರ್ಭಡು ರಡ್ಡು ಸಂಘಲ ಸೇರಿದು ಒಂಜಿ ಕಾರ್ಯಕ್ರಮ ಅನ್ಪುನಂಚಿನ ಆಶೀರ್ವಾದ ಮಾತ ಜನಗಳನ್ನ ತಿಕ್ಕೊಂಡು ಬೆಂಗಳೂರದ ಸಂಘ ಒಂಜಿ ಮಾದರಿಯಾದ ಸಂಘ ಉಂಟು ದಯಪಂಡ ಅಲ್ಪ ಇತ್ತಿನ ನಮ್ಮ ಇತ್ತ ಸಂಘಟನೆ ದಾದ ಕೊರ್ಪುಂಡು ಪನ್ಪನೆ ಕ್ಯಾಂಪ್ ಅನ್ಪೇನೆ ಮುಲ್ಪ ಪ್ರತಿ ಊರಿಲ ಅಕ್ಲಕ್ಲ ಕಾರ್ಯಕ್ಷೇತ್ರಗಳು ಪುದರ್ ಪಡೆದು ಬೇತೆ ಕಾರ್ಯಕ್ರಮ ಸಂಘಟನೆ ಉಪ್ಪು ಕೆಲಸ ಮಲ್ಪೇರು ಅಕ್ಲಿಗೆ ಇತ್ತ ಅನಿಲ್ ದಾಸನ್ ಜೊತೆಗ ಆರು ಬೇತೆ ಸಂಘಟನೆ ಕೆಲಸ ಅಂತ ಹೇಳಿದವರ ಆರೋಗ್ಯ ಇತ್ತ ನಂಗೆ ಅಲ್ಪದ ಸಹಕಾಲ ಜೊತೆಯಲ್ಲಿ ಧನಂಜಿ ದಾದ ಪನ್ಪಂಡ ಬೆಂಗಳೂರದ ಸಂಘಟನೆಗೆ ಅಲ್ಪ ಪೋದೆ ನಂಗೆ ಕಾಸು ಕೊಡ್ತದೆ ಎಪ್ಪುನಂಚಿನ ಜಾಗದ ಎಪ್ಪುನಂಚಿನ ಸಂದರ್ಭ ಭಾರಿ ಕಮ್ಮಿ ಅಂಚಿತನಲು ನಮ್ಮ ಪರಿಚಯಗಳು ಒಂದು ಮಾನ್ಯ ಪುತ್ತೂರದ ಶಾಸಕರ ಮುಖಾಂತರ ಒಂದು 10 ಕೋಟಿದ ಒಂದು ಆಸ್ತಿನ ಮನ್ಪುನಂಚಿನ ಸೌಭಾಗ್ಯ ಈತ ಬೈದಿನ ಈತ ರಿಜಿಸ್ಟ್ರೇಷನ್ ಹಾಕೊಂಡು
ಒಂಜಿ ಪ್ರತಿಷ್ಠಿತ ಸಂಘದ ಸಂಘಕ್ಕೆ ಒಂಜಿ ಎಡ್ಡೆ ಜಾಗ ತಿಕ್ಕನ್ನು ಪನ್ಪನ ಎಡ್ಡೆ ಪ್ರತಿಷ್ಠಿತ ಜಾಗಡು ತಿಕ್ಕದಿನ ಒಂಜಿ ನಮ್ಮ ಹೆಮ್ಮೆದ ವಿಷಯ. ಅವು ಕೇವಲ ಬೆಂಗಳೂರುದಕ್ಲಿಗತ್ತು ಸಮಸ್ತ ಊರದ ಸಂಘಟನೆದಕ್ಲಿಗೆ ಆಯ್ತಾ ಪ್ರಯೋಜನ ಪಡೆಯೋಂಚಿನ ಸೌಭಾಗ್ಯನು ದೇವರು ಕರುಣಿಸಾವಡಲ್ಲ ನಾನು ಪನೊಂದಿಲ್ಲ. ಅಂಚೆನೆ ಯಾನು ನನೊಂಜಿ 12 ರೂಪಾಯಿ ಯಾನು ಇನ್ನಿ ಅವು ದಾದನ ಯೋಗಾನದಲ್ಲ ಅನಿಲ ಸದ್ಯತ್ತೀರ ಯಾನು ಬತ್ತ ಇಡೆ ಬತ್ತದ ಎನ್ನ ಮಾಮಂಡಿ ದೇವಂಗತ ಕುಂಪಲ ಸುಬ್ಬಯ್ಯರು ಆರ್ನ ಪುದರಡಿ ಇನಿ ಒಂಜಿ ಆಫೀಸ್ ಓಪನ್ ಮಾಡ್ಕೊಂಡು ಖುಷಿತ ವಿಚಾರಲ ಇತ್ತು ನಿಕ್ಲ ಹಿರಿಯಕಲ್ನ ಮಾತಿರ್ನ ಮಾರ್ಗದರ್ಶನಡು ಸೇರಿಕೆಡು ಇನ್ನು ಓಪನ್ ಇನಿ ಇನಾಗರೇಷನ್ ಮಂತಾರೆ ಆರ್ನ ಕುಟುಂಬದ ಪರವಾದ ಮಾತ ಬೈದಿರಿನಿ ಕುಟುಂಬದ ಪರವಾದ ಯಾನು ಸಂಘಗೂ ಅಂಚನೆ ಕಾರ್ಯಕಾರಿ ಸಮಿತಿದ ಸದಸ್ಯರಿಗೆ ಅಧ್ಯಕ್ಷರಿಗೆ ಮತ್ತು ಮಾಜಿ ಅಧ್ಯಕ್ಷರನಗಳಿಗೆ ಯಾನು ಹೃತ್ಪೂರ್ವಕ ಧನ್ಯವಾದ ಪನ್ಯರೆ ಇಷ್ಟಪಡ್ಪೆ. ಅಂಚನೆ ಇಂಚಿನ ಈ ಸಂಘ ಒಂಜಿ ಮಾದರಿ ಸಂಘ ಅವಾರ್ಡ್ ನನ್ನ ದುಂಬುಗು ಒಂದಿಟ್ಟೆ ಇನ್ನು ವೇದಿಕೆ ತುಯ್ಯರ್ ನಿಕ್ಲು ಪ್ರತಿಭಾವಂತರಿಗೆ ಗುರುತಿಸಾವನ ಕಾರ್ಯಕ್ರಮ ಅಂಚನೆ ಅಲ್ಪ ಶೀಲ್ಡ್ ದೀತೇರು ಅವಳ ಪ್ರತಿಭೆಯನ್ನು ಗುರುತಿಸಾದ ನಮ್ಮ ಸಮಾಜಗೂ ಸರ್ವತೋಮುಖ ಅಭಿವೃದ್ಧಿಗೆ ಅಕ್ಲ ಕೊಡುಗೆ ದಿಂಜ ಉಂಡು ಐನ ಮಾತ ಅಕ್ಲಿನ ಪರಿಚಯ ಉಂಡ ಇಂಚಿನ ವೇದಿಕೆ ಕಾರ್ಯಕ್ರಮ ಮಲ್ತಂದೇ ಆಯ್ತಾ ಪ್ರತಿಫಲ ತಿಕ್ಕೊಂಡು ನೆನೆತದೆ. ಈ ಸಂಘ ಎಡ್ಡೆ ಒಂಜಿ ಮಾದರಿ ಸಂಘ ಅವಾರ್ಡ್ ಅನಿಲ್ ದಾಸೇರ್ನ ನೇತೃತ್ವಡು ಅಂಚನೆ ಕಾರ್ಯಕಾರಿ ಸಮಿತಿದ ಮಾತೇರ್ನ ಹೃತ್ಪೂರ್ವಕ ಸಪೋರ್ಟೆಡ್ ಆಗ್ಲಿ ಈ ಸಂಘ ಒಂಜಿ ಮಾದರಿ ಸಂಘ ಅದು ಕೊಲ್ಲೆ ಬಂಡ ಒಂಜಿ 25ನೇ ವರ್ಷ ಮಂತನಂತ ಒಂಜಿ ಸಂಘ ಭಾಸ್ಕರ್ ಕುತ್ತಾರ್ ರೂಪೇರ್ಮುಲು ಅನಿಲ್ ದಾಸರಿಗೆ ಗೊತ್ತು ಬಂದು ಎನ್ನ ಮಾಮಂಡೆ ದಿಟ್ಟೆ ಸ್ಥಾಪಕ ಸೆಕ್ರೆಟರಿ ಆದ ಕೆಲಸ ಮಂತಿರು ನಿಂಗೆ ತೆರೆದು ಬಂದಿದ್ದು ನಿಜವಾದ ಅಕ್ಲ ಮಾತಿರಲ್ಲ ಪ್ರೇರಣೆ ಈ ಸಂಘ ಗುಪ್ಪಡೆ ಅಕ್ಲ ಆಶೀರ್ವಾದ ಹಿರಿಯಕ್ಕಲ್ನ ಆಶೀರ್ವಾದ ಈ ಸಂಘ ನನಲಾತೆ ಅಭಿವೃದ್ಧಿ ಪಡೆಯೋಡ ಪಂಡದೆ ಮಾಣಿಲ ಶ್ರೀ ಪರಮ ಪೂಜ್ಯ ಸ್ವಾಮೀಜಿನ ಆಶೀರ್ವಾದ ಪಡೆ ಮಹಾಲಕ್ಷ್ಮಿನ ಕೃಪೆಲ ಪಡೆ ವೀರನಾರಾಯಣ ದೇವರನ್ನ ಕೃಪೆ ಉಪ್ಪಡ ಪಂಡದು ಎನ್ನ ರಡ್ಡು ಪಾತೆರಿಗೂ ಯಾನ ಚುಕ್ಕೆ ಕೊರಪೆ ದಯಪಂಡ ವೇದಿಕೆಗೆ ಲೆತ್ತದ ಪಾತೆರ್ಯ ಕೊಡ್ತಾರೆ ದೇವದಾಸ್ ಕಾಪಿ ಗಾರ್ಡ್ನ ಒಂಜಿ ಡೈಲಾಗ್ ಉಂಡು ಬೆರಿಕಾಂಡ್ ಹಾಕಲಿ ಬಂಜಿಗೆ ಹಾಕೊಚ್ಚಿಂದು 1 ಗಂಟೆದ ಸಮಯ ನಮ್ಮ ದುಂಬುದ ಕಾರ್ಯಕ್ರಮಲ ನಡೆಪೆರ ಉಂಡು ಅಂಚನೆ ಮಾತೆರಿಲ್ಲ ಇನಿ ಬೆಂಗಳೂರು ಸಂಘದ ಪರವಾದ ಯಾನ ಹೃತ್ಪೂರ್ವಕ ಧನ್ಯವಾದ ಪನೊಂದು ಮಾತೆರಿಲ್ಲ ಧನ್ಯವಾದ ಪನೊಂದು ಎನ್ನ ರಡ್ಡು ಪಾತೆರ ಉಂತವೆ. ಜೈ ಹಿಂದ್ ಜೈ ಕರ್ನಾಟಕ. ಕುಲಾಲ ಸಂಘ ರಿಜಿಸ್ಟ್ರೇಟ್ ಕೊಲ್ಯ ನೆತ 2026 ಕ್ರೀಡಾಕೂಟ ಮರಣಿದ ದಿನಟ್ಟು 17/2026 ಆದಿತ್ಯವಾರ ಶ್ರೀರಾಮ ಗ್ರೌಂಡ್ ಬಾರಿ ಗಡ್ದಡು ನಡೆದಂಡು ಈ ಒಂಜಿ ಕಾರ್ಯಕ್ರಮದ ಇತ್ತೆ ಬಹುಮಾನ ವಿತರಣೆ ಯಾನ ಇತ್ತೆ ಓದು ಪನೊಂದುಲ್ಲೆ ದಯಮಂತದ್ದು ಬಹುಮಾನ ಪಡೆಯಿನ ಮಾತ ವಿಜೇತೆಯರ್ಲ ಐನದ್ ಬಕ್ಕ ಬೇಗ ಬತ್ತದು ಬಹುಮಾನ ಸ್ವೀಕಾರ ಮಾಡೋದು ಕೇಳೊಂದುಲ್ಲೆ. ಸುರುಕಾದ 50 ಮೀಟರ್ ವಾಟರ್ ರನ್ನಿಂಗ್ ನರ್ಸರಿ ಭಾಗ LKG ಬೊಕ್ಕ UKG ಹಿರಣ್ಯ ಆರ್ ಕುಲಾಲ್ ಪ್ರಥಮ ದಿಯಾನ್ ಕುಲಾಲ್ ಸೆಕೆಂಡ್ ಈ ಒಂಜಿ ಬಹುಮಾನನು ಗಿರೀಶ್ ಕುಲಾಲ್ ಮೇರು ಕೊರಡು ಪಣದ ಯಾನ ಕೇಳೊಂದುಲ್ಲೆ. ವಿಜೇತರಿಗೂ ಶ್ರೀ ಮನೋಜ್ ಕುಲಾಲ್ ಮೇರು ಸುರುತ ಮುರಣಿ ನಡೆತಿನ ಸ್ಪರ್ಧೆಗಳಿಗೆ ಎಂದಿನಂಚಿನ ಜೋಕ್ಲಿಗೆ ಇನಾಮನ್ನು ಸುರುತ ಇನಾಮನ್ನು ಪಟ್ಟೋಡೊಂದು ಕರುಣಾಕರ ಸಾಲಿ ಅನ್ಬೇರು ಪಟ್ಟಣ ಶುರು ಮಂದಿರ ಅಂಚನೆ 100 ಮೀಟರ್ ವಾಟರ್ ಫಸ್ಟ್ ಬೊಕ್ಕ ಸೆಕೆಂಡ್ ಕ್ಲಾಸ್ ದ ಗರ್ಲ್ಸ್ ವಿಭಾಗಡ್ ಶಾನ್ವಿ ವಿಕ್ರಮ್ ಬೊಕ್ಕ ಕಶ್ವಿ ಎಸ್ ಶಾನ್ವಿ ವಿಕ್ರಮ್ ಬೊಕ್ಕ ಕಶ್ವಿ ಎಸ್ ದಯಮಂತದ ಐನಾದ್ ಬೇಗ ಬೇಗ ಬರೋಡು. ನೆಕ್ಸ್ಟ್ 100 ಮೀಟರ್ ರನ್ನಿಂಗ್ ಫಸ್ಟ್ ಬೊಕ್ಕ 5ನೇ ಕ್ಲಾಸ್ ಮಟ್ಟ ಬಾಯ್ಸ್ಡ್ ದಿವಿಶ್ ಎಸ್ ಬಂಗೇರ ಸೌರ್ಯ ಗಣೇಶ್ ಐನಾದ್ ಬೇಗ ಬೇಗ ಬಲಿ ಬೊಕ್ಕ 100 ಮೀಟರ್ ಸ್ಲೋ ರನ್ನಿಂಗ್ ವಾಕಿಂಗ್ 60 ಇಯರ್ಸ್ ಎಬೋ ಮಹಿಳೆಯರ ವಿಭಾಗಡ್ ರಾಜವಿ ಕೆಂಪುಮಣ್ಣು ಬೊಕ್ಕ ಹೇಮ ಪ್ರಕಾಶ್ 100 ಮೀಟರ್ ರನ್ನಿಂಗ್ 5ರಿಂದ 7 ಗರ್ಲ್ಸ್ ಧೃತಿ ಬೊಕ್ಕ ಹಿಮಾನಿ ಆರ್ ಕುಲಾಲ್ ವರ್ಧಿನಿ ಎಸ್ ಕುಲಾಲ್ ಮಕ್ಕಳು 3 ಜನ ಬರೋಡು. ಇನಾಮ್ ಪಟ್ಟಣಂಚಿನ ಕರುಣಾಕರ ಸಾಲಿ ಎಂದರಿಗೆ ಸುಲ್ಮೇಲಿನ ಸಂದಾಯಿತ ಮಂತೊಂದುಲ್ಲೆ ದುಂಬುದ ಇನಾಮನು ಮನೋಜ್ ಕುಲಾಲ್ ಪಟ್ಟೋಡೊಂದಿಗೆ ಏನೊಂದುಲ್ಲೆ. 200 ಮೀಟರ್ ರನ್ನಿಂಗ್ ಬಾಯ್ಸ್ 10ನೇ ಕ್ಲಾಸ್ ಮಟ್ಟ ಪ್ರಣೀತ್ ಎಸ್ ಬೊಕ್ಕ ತ್ರಿಶಾನ್ ಸೆಕೆಂಡ್ ಪ್ರಣೀತ್ ಫಸ್ಟ್ ತ್ರಿಶಾನ್ ಸೆಕೆಂಡ್. ಒಂಟಿ ಕಾಲಿನ ಓಟ 50 ಮೀಟರ್ 5ನೇ ಕ್ಲಾಸ್ ಮಟ್ಟ ಗರ್ಲ್ಸ್ ಶಾನ್ವಿ ಕಶ್ವಿ ರಶ್ಮಿತಾ ಶಾನ್ವಿ ಫಸ್ಟ್ ಕಶ್ವಿ ಸೆಕೆಂಡ್ ರಶ್ಮಿತಾ ಸೆಕೆಂಡ್. 200 ಮೀಟರ್ ರನ್ನಿಂಗ್ 8ನೇ ಕ್ಲಾಸ್ 10ನೇ ಕ್ಲಾಸ್ ಗರ್ಲ್ಸ್ ಲಕ್ಷ್ಯ ಫಸ್ಟ್ ಚಾರ್ವಿ ಸೆಕೆಂಡ್
ಫಸ್ಟ್ ಐಟ್ ಬೊಕ್ಕ ಸೆಕೆಂಡ್ ಶ್ರಾವ್ಯ ಆರ್ 200 ಮೀಟರ್ ರನ್ನಿಂಗ್ 8 10ನೇ ಕ್ಲಾಸ್ ಲಕ್ಷ್ಯ ಫಸ್ಟ್ ಶಿರಾಯುಳ್ಳ ಶ್ರಾವ್ಯ ಆರ್ ಸೆಕೆಂಡ್. ಇಂಟಿಕಾಲ್ನ ಒಟ್ಟ 5ರಿಂದ 7 ಗರ್ಲ್ಸ್. ಧೃತಿ ವರ್ಧಿನಿ ಎಸ್ ಸೆಕೆಂಡ್. ಧೃತಿ ಫಸ್ಟ್, ವರ್ಧಿನಿ ಎಸ್ ಸೆಕೆಂಡ್. ಈತ ಪೊರ್ತು ಇನಾಮನು ಪಟ್ಟಣಂಚಿನ ಮನೋಜ್ ಕುಲಾಲ್ ಮೇರೆಗೆ ಮೈಸೂರು ಮೇರೆಗೆ ಸೊಲ್ಮೇಲೆ ಸಂದಾಯಿತ ಮಂದೊಂದಲೆ ನನ್ನ ದುಂಬದ ಇನಾಮನು ಶಿವದೀಪಕ್ ಮೇರೆ ಪಟ್ಟೋಡೊಂದು ವಿನಂತಿ ಮಂತೊಂದಲೆ. ಧೃತಿ ಮುಖ ವರ್ಧಿನಿ. ಒಂಟಿಕಾಲಿನ ಓಟ 5ರಿಂದ 7 ಬಾಯ್ಸ್. ಶೌರ್ಯ ಮುಖ ವನೇಶ್. ಹಂಡ್ರೆಡ್ ಮೀಟರ್ ರನ್ನಿಂಗ್ ಸೀನಿಯರ್ ಗರ್ಲ್ಸ್. ಆತ್ಮಿಕಾ ಫಸ್ಟ್, ಸೆಕೆಂಡ್ ಮೋಹಿನಿ. ಗುಂಡೆ ಸೆತ 5ರಿಂದ 7 ಗರ್ಲ್ಸ್. ಹಿಮಾನಿ ಆರ್ ಕುಲಾಲ್ ಫಸ್ಟ್, ಧೃತಿ ಸೆಕೆಂಡ್. ಗುಂಡೆ ಸೆತ 5ರಿಂದ 7 ಬಾಯ್ಸ್. ಪ್ರಮಿತ್ ಫಸ್ಟ್, ಜಶ್ವಿತ್ ಸೆಕೆಂಡ್. ಪ್ರಮಿತ್ ಫಸ್ಟ್, ಜಶ್ವಿತ್ ಸೆಕೆಂಡ್. ಗುಂಡೆ ಸೆತ 8ರಿಂದ 10 ಗರ್ಲ್ಸ್. ಕಶ್ವಿತ್ ಬೊಕ್ಕ ಮೇಘನಾ. ಕಶ್ವಿತ್ ಫಸ್ಟ್, ಮೇಘನಾ ಸೆಕೆಂಡ್. ಗುಂಡೆ ಸೆತ 5ರಿಂದ 7 ಬಾಯ್ಸ್ ಬಲೆ. ಗುಂಡೆ ಸೆತ 8ರಿಂದ 10 ಬಾಯ್ಸ್. ಪ್ರಣೀತ್ ಫಸ್ಟ್, ಮಾನೀಶ್ ಸೆಕೆಂಡ್. ಈತ ಪೊರ್ತು ಇನಾಮ ಪಟ್ಟಣಂಚಿನ ಶಿವದೀಪ್ ಮೇರೆಗೆ ಸೊಲ್ಮೇಲೆ ಸಂದಾಯಿತ ಮಂದೊಂದಲೆ ನನ್ನ ದುಂಬದ ಇನಾಮನು ಕಿರಣ್ ಅಟ್ಲೋರು ಬೇರೆ ಪಟ್ಟೋಡೊಂದು ಕೇನೊಂದಲೆ. ಗುಂಡೆ ಸೆತ ಸೀನಿಯರ್ ವಿಭಾಗದ ಲೇಡೀಸ್ ಫಸ್ಟ್ ಮಮತಾ, ಸೆಕೆಂಡ್ ಆತ್ಮಿಕಾ. ಸೀನಿಯರ್ ವಿಭಾಗ ಮಮತಾ ಫಸ್ಟ್, ಆತ್ಮಿಕಾ ಸೆಕೆಂಡ್. ಬಾಲ್ ಪಾಸಿಂಗ್ ಮಕ್ಕಳ ವಿಭಾಗ ಫಸ್ಟ್ ದಿಯಾನ್ ಕುಲಾಲ್, ಸೆಕೆಂಡ್ ಜಶ್ವತ್. ದಿಯಾನ್ ಕುಲಾಲ್ ಫಸ್ಟ್, ಜಶ್ವತ್ ಸೆಕೆಂಡ್. ಬಾಲ್ ಪಾಸಿಂಗ್ ಮಕ್ಕಳ ವಿಭಾಗ ದಿಯಾನ್ ಫಸ್ಟ್, ಸೆಕೆಂಡ್ ಜಶ್ವಿತ್. ಗುಂಡೆ ಸೆತ 60 ವರ್ಷ ಮೇಲ್ಪಟ್ಟ ಲೇಡೀಸ್ ಹೇಮಾ ಪ್ರಕಾಶ್ ಫಸ್ಟ್, ಹರಿನಾಕ್ಷಿ ಸೆಕೆಂಡ್. ಗುಂಡೆ ಸೆತ 60 ವರ್ಷ ಮೇಲ್ಪಟ್ಟ ಬಾರಿ ದಿನದ ಒಂದು ಶಾರ್ಟ್ ಪುಟ್ಟು ನಮ್ಮ ಹೇಮಕ್ಕ ದಕ್ಕದೇರು ಅದಕ್ಕೆ ಅಭಿನಂದನೆ. ಅಂಜನೆ ಹರಿನಾಕ್ಷಿ. ಗುಂಡೆ ಸೆತ ಸೀನಿಯರ್ ವಿಭಾಗ ಫಸ್ಟ್ ಸೌರವ್, ಸೆಕೆಂಡ್ ಶ್ರವಣ್. ಈತ ಪೊರ್ತು ಇನಾಮ ಪಟ್ಟಣಂಚಿನ ಕಿರಣ್ ಅಟ್ಲೋರು ಮೇರೆಗೆ ಸೊಲ್ಮೇಲೆ ಸಂದಾಯಿತ ಮಂದೊಂದಲೆ ಇನಾಮನು ನನ್ನ ದುಂಬದ ಇನಾಮನು ಸವಿತಾ ಗುರುಕಾರ್ಲಂಚಿನ ಅನಿಲ್ ದಾಸ್ ಪಟ್ಟೋಡೊಂದಿಗೆ ಏನೊಂದಿಲ್ಲ. ಗುಂಡೆತ ಸೀನಿಯರ್ ವಿಭಾಗ ಸೌರವ್ ಫಸ್ಟ್, ಶ್ರವಣ್ ಸೆಕೆಂಡ್. 100 ಮೀಟರ್ ಓಟ ಸೀನಿಯರ್ ವಿಭಾಗ ಫಸ್ಟ್ ದೀಕ್ಷಿತ್ ಕುತ್ತಾರ್, ಸೆಕೆಂಡ್ ಅಭಿಷೇಕ್ ಕುತ್ತಾರ್. ನನ್ನ ತಂಡ ವಿಭಾಗದ ಓದೊಂದುಲ್ಲೆ ಬಾರಿ ಒಂಜಿ ಗೌಜಿ ನಡೆದ ಕ್ರಿಕೆಟ್ ಪಂದ್ಯಾಟ ತಂಡ ವಿಭಾಗ ಕುಲಾಲ ಬ್ರದರ್ಸ್ ಕೊಲ್ಯ ಮಕ್ಕಳು ತಂಡ ವಿಭಾಗದ ಸ್ಪರ್ಧೆಯನ್ನು ಮಲ್ಲ ವಿನ್ನರಾಯಿನ ಮಾತೆಲ್ಲ ಒಟ್ಟು ಸೇರಿದೆ. ಕುಲಾಲ ಬ್ರದರ್ಸ್ ಕೊಲ್ಯ ನಂತ ಪ್ರಥಮ ಬಹುಮಾನ ಪಡೆಯುತ್ತಾರೆ. ದ್ವಿತೀಯ ಬಹುಮಾನ ಕುಲಾಲ ಬ್ರದರ್ಸ್ ಕುತ್ತಾರು ಬಿ. ಮತ್ತೆ ಎಲ್ಲ ಬರ್ತದೆ ಈ ಒಂದು ಬಹುಮಾನ ಸ್ವೀಕಾರ ಮಾಡಿಕೊಡು. ಬಾರಿ ಒಂಜಿ ಗೌಜಿ ನಡೆದ ಈ ಪಂದ್ಯಾಟ ದ್ವಿತೀಯ ಬಹುಮಾನ ಕುಲಾಲ ಬ್ರದರ್ಸ್ ಕುತ್ತಾರು ಬಿ ಮಕ್ಕಳು ಪಡೆದಿರು. ಮಕ್ಕಳಿಗೆಲ್ಲ ಸಂಘದ ಬರೋದು ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ. ಅಧ್ಯಕ್ಷರು ಭಾಸ್ಕರ್ ಕುತ್ತಾರ್ ಮೇರ ಸಾರಥ್ಯ ನಡೆದ ಕುತ್ತಾರ್ದ ಟೀಮ್ದ ಸದಸ್ಯರು ಈ ಒಂಜಿ ದ್ವಿತೀಯ ಬಹುಮಾನ ಪಡೆದಿರು. ಮಕ್ಕಳಿಗೆ ಸಂಘದ ಬರೋದು ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ. ಅಂಜನೆ ತಂಡ ವಿಭಾಗ ಪುರುಷರ ಹಗ್ಗ ಜಗ್ಗಾಟ ದ್ವಿತೀಯ ಬಹುಮಾನ ಪಡೆದಿದ್ದಾರೆ ಕುಲಾಲ ಬ್ರದರ್ಸ್ ಕುಂಪಾಲ ಬಿ. ದ್ವಿತೀಯ ಬಹುಮಾನ ಪಡೆದಿದ್ದಾರೆ ಕುಲಾಲ ಬ್ರದರ್ಸ್ ಕುಂಪಾಲ ಬಿ. ಕುಲಾಲ ಬ್ರದರ್ಸ್ ಕುಂಪಾಲ ಎ ಪ್ರಥಮ. ಮಕ್ಕಳು ರೆಡ್ ಟೀಮ್ ದಾಖಲ ಮುಂಜೆ ತಂಡದ ನಡೆದ್ರೆ ಆಯ್ನ ಬೇಗ ಬೇಗ ಬರ್ತದೆ ಈ ಒಂದು ಬಹುಮಾನ ಸ್ವೀಕಾರ ಮಾಡ್ಬಿಟ್ಟು ಕೇಳೋದಿಲ್ಲ. ಹಗ್ಗ ಜಗ್ಗಾಟ ಸೆಕೆಂಡ್ ಕುಂಪಾಲ ಬ್ರದರ್ಸ್ ಕುಂಪಾಲ ಬಿ. ಕುಲಾಲ ಬ್ರದರ್ಸ್ ಬಿ ಸೆಕೆಂಡ್ ದಾಖಲೆ ಇದಕ್ಕ ಒಟ್ಟಿಗಿದೆ ಪ್ಲೇ. ಓಕೆ
ಅವೊಟ್ಟಿಗೆ ರಡ್ಲ AB ಟೀಮ್ ಮಕ್ಕಳೇ ಪಡೆತೇರು ಅವೇಂದ್ರ ಐದು ಒಟ್ಟಿಗೆ ನಗದು ತಂಡ ವಿಭಾಗಕ್ಕೆ 6,666 ಬೊಕ್ಕ ಟ್ರೋಫಿ, ದ್ವಿತೀಯಗೆ 4,444 ಬೊಕ್ಕ ಟ್ರೋಫಿ. ಕ್ರಿಕೆಟೆಡ್ ಪ್ರಥಮ 9,999 ಬೊಕ್ಕ ಟ್ರೋಫಿ, ದ್ವಿತೀಯಗೆ 6,666 ಟ್ರೋಫಿ. ಈ ಒಂಜಿ ಬಾರಿ ಮಲ್ಲ ಬಹುಮಾನ ಪಡೆಯಿನ ಒಂಜಿ ತಂಡಕ್ಕೆ ಅಭಿನಂದನೆ ಸಲ್ಲಿಸಾವುದಿಲ್ಲ. ಅಂಜನೆ ತಂಡ ವಿಭಾಗಡ್ ಮಹಿಳೆಯರ ಥ್ರೋಬಾಲ್ ವಿಭಾಗಡ್ ಬಾರಿ ಒಂಜಿ ಗೌಜಿ ನಡತಿನಂಚಿನ ಥ್ರೋಬಾಲ್ ವಿಭಾಗ ಪ್ರಥಮ ಆತ್ಮಿಕ ಆ್ಯಂಡ್ ಟೀಮ್ ಫಸ್ಟ್, ಸೆಕೆಂಡ್ ಜಯಶ್ರೀ ಆ್ಯಂಡ್ ಟೀಮ್ ಫಸ್ಟ್ ಸೆಕೆಂಡ್. ಜಯಶ್ರೀ ಆ್ಯಂಡ್ ಟೀಮ್ ಫಸ್ಟ್ ದಕ್ಕಬಲಿ, ಜಯಶ್ರೀ ಆ್ಯಂಡ್ ಟೀಮ್ ಸೆಕೆಂಡ್ ದಕ್ಕಬಲಿ, ಸೆಕೆಂಡ್ ದಕ್ಕಬಲಿ ಜಯಶ್ರೀ ಆ್ಯಂಡ್ ಟೀಮ್. ಸರ್ ಅಭಿನಂದನೆ. ಸುರುಕು ಸೆಕೆಂಡ್ ದಕ್ಕಬಲಿ ಜಯಶ್ರೀ ಆ್ಯಂಡ್ ಟೀಮ್. ಮಕ್ಕಳಿಗೆಲ್ಲ ಹಗ್ಗ ಜಗ್ಗಡ್ಡ 3,333 ಬೊಕ್ಕ ದ್ವಿತೀಯ 2,222 ನಗದುಲ್ನ ಬಾರಿ ಮಲ್ಲಂಜಿ ಮೌತ್ತನ್ನು ಪಡೆತೇರು. ಮಕ್ಕಳಿಗೆ ಸಂಘದ ಬರದ ಅಭಿನಂದನೆ ಸಲ್ಲಿಸಾವುದಿಲ್ಲ. ಥ್ರೋಬಾಲ್ಡ್ ಆತ್ಮಿಕ ಆ್ಯಂಡ್ ಟೀಮ್ ಫಸ್ಟ್ 3,333 ರೂಪಾಯಿದೊಟ್ಟಿಗೆ ಬಾರಿ ಮಲ್ಲ ಒಂಜಿ ಸ್ಮರಣಿಕೆಯನ್ನ ಕೊರೊಂದುಲ್ಲೇರು. ಸಂಘದ ಸದಸ್ಯರು ಅರಿನಕ್ಸ್ ಟೀಚರ್ ಮೇರ ನೇತೃತ್ವದ ನಡತನಂಚಿನ ಈ ಒಂದು ಥ್ರೋಬಾಲ್ ವಿಭಾಗ ಪ್ರಥಮ ಬಹುಮಾನ ಪಡೆತೇರು. ಅಂಚನೆ ತಂಡ ವಿಭಾಗದ ಮಹಿಳೆಯರನ್ನ ಹಗ್ಗ ಜಗ್ಗಾಟ ಜಯಶ್ರೀ ಆ್ಯಂಡ್ ಟೀಮ್ ಕುಂಪಾಲ ಸೆಕೆಂಡ್, ಜಯಶ್ರೀ ಆ್ಯಂಡ್ ಟೀಮ್ ಕುಂಪಾಲ ಸೆಕೆಂಡ್. ತಂಡ ವಿಭಾಗದ ಮಹಿಳೆಯರನ್ನ ಹಗ್ಗ ಜಗ್ಗಾಟ ಜಯಶ್ರೀ ಆ್ಯಂಡ್ ಟೀಮ್ ಕುಂಪಾಲ ಸೆಕೆಂಡ್. ಪ್ರಥಮ ಬಹುಮಾನ ಪಡೆತೇರು ದಿವ್ಯಾ ಆ್ಯಂಡ್ ಟೀಮ್ ಫಸ್ಟ್ ಪ್ರಥಮ ಪ್ರದರ್ಶನ ಪಡೆತೇರು. ಮಕ್ಕಳು 3,333 ನಗದು ಬೊಕ್ಕ ಟ್ರೋಫಿನ ಪಡೆಯರುಳ್ಳೇರು. ಭಕ್ತಿಗೀತೆ ಸ್ಪರ್ಧೆ ಮಕ್ಕಳೇ ಮಾತೆರೆಗಳ ಪ್ರೋತ್ಸಾಹ ಬಹುಮಾನಗಳುಂಟು. ಫಸ್ಟ್ ಸೆಕೆಂಡ್ ಓದಿ ಅದೇ ಪೇಪರ್. ಭಕ್ತಿಗೀತೆ ಗಾಣ್ಮಿ ಫಸ್ಟ್, ನಮಸ್ಯ ಸೆಕೆಂಡ್. ಚಿತ್ರಕಲೆ ಹಿಮಾನಿ ಫಸ್ಟ್, ಅಶ್ವಿನಿ ಸೆಕೆಂಡ್. ಪ್ರೋತ್ಸಾಹಕ ಬಹುಮಾನ ಹಿಮಾನಿ ಆರ್ ಕುಲಾಲ್. ಅಶ್ವಿನ್ ಸೆಕೆಂಡ್ ಅಡೆಗಾಣದ ಚಿತ್ರಕಲೆ ಹಿಮಾನಿ ಫಸ್ಟ್, ಅಶ್ವಿ ಸೆಕೆಂಡ್. ಹಿಮಾನಿ ಆರ್ ಕುಲಾಲ್ ಅದ ಧನಂಜಯರ್ ಹಿಮಾನಿ ಆರ್ ಕುಲಾಲೇರು. ಕುರ್ಲೆ ಅಲ್ಪ ಪಂಡೆ ನಮಗೆ. ಭಕ್ತಿಗೀತೆ ಗಾಣ್ವಿ ಫಸ್ಟ್, ನಮಸ್ಯ ಸೆಕೆಂಡ್.
ಚಿತ್ರಕಲೆ ಹಿಮಾನಿ ಆರ್ ಕುಲಾಲ್ ಫಸ್ಟ್ ಅಶ್ವಿ ಸೆಕೆಂಡ್. ಬಹುಮಾನ ಪಡೆಯಿನ ಮಾತಾ ಅಭ್ಯರ್ಥಿಗಳಿಗೆ ಸನ್ಮಾನ ಬಾರಿ ಪೊರ್ಲುಡು ಒಂಜಿ ಚಿತ್ರಕಲೆ ಬೊಕ್ಕ ಭಕ್ತಿಗೀತೆಯನ್ನು ಬಾರಿ ಪೊರ್ಲುಡು ಮಂತ್ ಕೊರ್ನಂಚಿನ ನೆಕ್ಸ್ಟ್ ಟೀಚರ್ ಮೇಲೆ ತಂಡಕ್ಕೆ ಅಭಿನಂದನೆ ಸಲ್ಲಿಸ್ತಾ ಒಂದುಲ್ಲೆ. ಅಂಚನೆ ಈ ಒಂಜಿ ಬಾರಿ ಪೊರ್ಲುದ ಯಶಸ್ವಿಯಾದ ನಡೆದಂಚಿನ ಈ ಒಂಜಿ ಕ್ರೀಡಾಕೂಟ ಬರ್ಪಿ ವರ್ಷ ನೇರ್ದು ಪೊರ್ಲುಡು ಯಶಸ್ವಿಯಾದ ನಡಪಟ್ಟು ಮಾಡಿದ ದೇವರ ನಟ್ಟೊಂದು ಈ ಒಂಜಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನೀಡಿ ಮುಕ್ತಾಯ ಬಂದುಲ್ಲೆ. ಅಂಚನೆ ಏನಾಳ ಪುದರ್ ಬುಡ್ದು ಬೋದಿತ್ತುಂಡ ಇನಾಮು ತಿಕ್ಕೆರೆ ದುಂಬು ಬರುಡು ಬಂದಕ್ಕೆ ಏನೊಂದುಲ್ಲೆ. ಮಾಗನಿದ ದೇವರೈನ ಸೋಮನಾಥನ ಪಾದಪತ್ತೊಂದು ಕುಲದೇವರೈನ ವೀರನಾರಾಯಣ ದೇವರನ್ನು ಎನ್ನೊಂದು ಇನ್ನಿತ 71ನೇ ವಾರ್ಷಿಕೋತ್ಸವದ ಈ ಶುಭ ಸಮಾರಂಭ ವೇದಿಕೆ ಪುನಂಚಿನ ಬೇತೆ ವಿಭಾಗದ ಜವಾಬ್ದಾರಿ ತಿನಂಚಿನ ಎನ್ನ ಅಣ್ಣ ಸಮಯನಕ್ಲೆ ಹಿರಿಯರ ಮುಖ್ಯವಾದ ಮೈಸೂರು ಹೊಡೆದು ಬೈದಿನಂಚಿನ ಮನೋಜ್ ಕೊಲಾಲ್ ಉಳ್ರೇರು ಅವೇ ಲೆಕ್ಕ ಮಾರ್ಗದರ್ಶಕರಾದ ಬೆಂಗಳೂರು ಸಂಘದ ಪೂರ್ತಿ ಜವಾಬ್ದಾರಿ ತಂದು ಅಲ್ತ ಅಭಿವೃದ್ಧಿ ಕಾರ್ಯ ಪುನಂಚಿನ ಪುರುಷೋತ್ತಮ ಚೇಂಡ್ಲ ಒಳ್ಳೆರು ಅವೇ ಲೆಕ್ಕ ಮುಂಬೈ ಸಂಘದ ನಿಕಟವರ್ತಿ ಜವಾಬ್ದಾರಿ ತಂದು ಮಲ್ಲ ಮಟ್ಟದ ಕುಲಾಲಯರ್ನ ನಮ್ಮ ಸಂಘದ ಮುಂಬೈದ ಕೆಲಸ ಮನ್ಪುಣಂಚಿನ ಕರುಣಾಕರ್ ಒಳ್ಳೆರು ಅವೇ ಲೆಕ್ಕ ಪೊಲೀಸ್ ಇಲಾಖೆ ಇತ್ತದು ಆದಿಶಕ್ತಿ ದೇವಸ್ಥಾನ ಕುಂಪಲದ ಮುಕ್ತೇಶ್ವರರಾದ ನಮ್ಮೊಟ್ಟಿಗೆ ಕುಲಾಲ ಮಂದಿರದ ನಿತ್ಯ ನಿರಂತರ ಆತ್ಮೀಯರಾಯ ನಂಚಿನ ಶಿವದೀಪ್ ಒಳ್ಳೆರು ಅವೇ ಲೆಕ್ಕ ವೀರನಾರಾಯಣ ದೇವಸ್ಥಾನದ ಸೇವಾ ಅಧ್ಯಕ್ಷರಾದ ನಮ್ಮೊಟ್ಟಿಗೆ ನಿತ್ಯ ನಿರಂತರವಾದ ಜಿಲ್ಲಾ ಸಂಘ ಅವೇಲಕ ಪ್ರತಿ ಒಂಜಿ ಕುಲಾಲಯರ್ನ ಕಾರ್ಯಕ್ರಮ ಪುನಂಚಿನ ಕಿರಣ್ ಸಂಘಟಕರಾದಿತ್ತಿನ ಕಿರಣ್ ಅಟ್ಲೂರಲ್ಲರು ಅವೇಲಕ್ಕನ ಸೇವಾ ದಳಪತಿ ಉದಯ್ ಕುತ್ತಾರ್ ಅವೇಲಕ ಮಹಿಳಾ ಅಧ್ಯಕ್ಷರಾಯಿನ ಅರಿನಕ್ಸ್ ಟೀಚರ್ ಎದುರುದ ಬಾಗಡು ಪುನಂಚಿನ ಹಿರಿಯರಾಯಿನಂಚಿನ ಸೀತಾರಾಮ್ ಕುಲಾಲ್ ಉಳ್ಳೇರು ಮನೋಹರಣ್ಣ ಉಳ್ಳೇರು ಮಾಜಿ ಅಧ್ಯಕ್ಷರಾಯಿನ ಭಾಸ್ಕರಣ್ಣ ಉಳ್ಳೇರು ಅವೇಲಕ್ಕ ನಮ್ಮ ಇನಿಯಾತೆ ಕಾರ್ಯಾಲಯ ಉದ್ಘಾಟನೆ ಆದ ನಮ್ಮೊಟ್ಟಿಗೆ ನಿತ್ಯ ನಿರಂತರವಾದ ಮಾರ್ಗದರ್ಶನ ಮಂತ್ರಿನ ದಿವಂಗತ ಸುಬ್ಬಯ್ಯ ಬಕ್ಕರಾದ ಅರ್ನ ಜೋಕ್ಲಾಯಿನ ಸುಕುಮಾರ್ ಅವೇಲಕ್ಕ ಎನ್ನ ಒಂಜಿ ಕ್ಲಾಸ್ಮೇಟ್ ಏನ ವಿಜಯಶಂಕರ್ ಅವೇಲಕ್ಕ ನಮ್ಮ ಯುವ ವೇದಿಕೆದ ಅಧ್ಯಕ್ಷರಾಯಿನಂಚಿನ ಸುಮಿತ್ ಸುವರ್ಣಡುಲ್ಲೇರು ಅವೇಲಕ್ಕ ಮಹಿಳಾ ಜವಾಬ್ದಾರಿ ಎತ್ತಿನಂಚಿನ ಬೇತೆ ಜವಾಬ್ದಾರಿ ಎತ್ತಿನ ಇನ್ನಿತ ಇಂಕಲ ಸಮಿತಿದ ಸುಹಾಸಿನಿ ಟೀಚರ್ ಉಳ್ಳೇರು ಅವೇಲಕ್ಕ ಪ್ರಭಾಕರ್ ಉಳ್ಳೇರು ಮಾತ ಜವಾಬ್ದಾರಿ ತಂದು ಇನಿ ನಮ್ಮ ಕುಲಾಲ ಸಂಘದ ಈಯನ್ನ ಒಟ್ಟಿಗೆ ಉಪ್ಪುನಂಚಿನ ಒಂಜಿ ಸಮಿತಿದ ಮಾತಾ ಪದಾಧಿಕಾರಿಗಳು ಅವೇಲಕ್ಕ ಬಂದು ಸೇರಿದಿನಂಚಿನ ಮಾತಾ ಅಣ್ಣನಕ್ಲೆ ಅಕ್ಕನಕ್ಲೆ ಮಾತಾ ಪುಟಾಣಿ ಜೋಕ್ಲೆ ಇನಿ 71ನೇ ವರ್ಷದ ಈ ಒಂಜಿ ವಾರ್ಷಿಕ ಮಹಾಸಭೆದ ಅಧ್ಯಕ್ಷತೆ ನೆಲೆಟ್ಟು ಇನಿ ಟೈಮ್ ಇಜ್ಜಿ ಆಂಡಲ ಒಂಜಿ ಜವಾಬ್ದಾರಿ ಇದು ಅಧ್ಯಕ್ಷ ನೆಲೆಟ್ಟು ಕೊಲ್ಯ ಕುಲಾಲ ಸಂಘದ ಈ ಒಂಜಿ ವಾರ್ಷಿಕೋತ್ಸವ ಅಧ್ಯಕ್ಷತೆ ನೆಲೆಟ್ಟು ಎರಡು ಪಾತ್ರ ಹೊಡೊಂದುಲ್ಲ ಇನಿ ಭಾರತದ ಚಾವಡಿಡು 3-4 ಜನ ಸೇರಿದು ಚಿಂತನೆ ಮಂತದ್ದು ಕುಲಾಲರ್ನ ಅಭಿವೃದ್ಧಿಗೆ ಸಂಘಟನೆಗೋಸ್ಕರ ಪ್ರಾರಂಭ ಮಂತಿನ ಹಿರಿಯಕ್ಕಲು ಭಾರತದ ಮಲರಾವ ಚಾವಡಿ ಸ್ಟಾರ್ಟ್ ಆಯ್ನಂಚಿನ ಈ ಒಂಜಿ ಸಂಘ ಇನ್ನು 71ನೇ ವರ್ಷ ಅಂದ್ ಪನ್ನಾಗ ಭಾರಿ ಖುಷಿ ಆಪುಂಡು ಬೇತೆ ಅಧ್ಯಕ್ಷರನಕ್ಲು ಬೇತೆ ಜವಾಬ್ದಾರಿ ತಂದು 71 ವರ್ಷಡು ನಮ್ಮ ಈ ಗ್ರಾಮಡ್ 14 ಗ್ರಾಮಡ್ಲ ಕೊಲ್ಯ ಕುಲಾಲರ್ ಎಂಚೊಪ್ಪಡು ನಮಗೆ ಸಂಘಟನೆ ದಯಬೋಡು ಸಂಘ ದಯಬೋಡು ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರದ ನಮ್ಮ ಕೊಡುಗೆ ದಾದ ಕೊರುಳಿ ಪನ್ಪುನ ಚಿಂತನೆಡು ಪೂವಪ್ಪೆ ಬಾರ್ದೆ ಅದು ಪೂ ಇತ್ಯಾತೆ ದಿವಂಗತ ಸುಬ್ಬಯ್ಯ ಬಂಗೇರ್ ಪಂಡ್ಯನ ಅವೇ ಆರುಳ್ಳೇರು ಅವೇಲಕ್ಕ ನಮ್ಮ ಸೀತಾರಾಮ್ ಬಂಗೇರ್ ಉಳ್ಳೇರು ಬೇತೆ ಅಧ್ಯಕ್ಷರನಕ್ಲು ದೇವಪ್ಪ ಸೋಮೇಶ್ವರ ಅದುಪ್ಪು ಮಸ್ತ್ ಜನ ವೆಂಕಪ್ಪ ಸೈಗೋಲೆ ಅದುಪ್ಪು ಇತ್ತದ ನಮ್ಮ ಮಾಜಿ ಅಧ್ಯಕ್ಷರ ನೈಟ್ ಕಣ್ಣೀರ್ ತೋಟ ವೆಂಕಪ್ಪನ್ನೇ ಉಳ್ಳೇರು ಬೇತೆ ಅದಕ್ಕೆ ನಮ್ಮನ್ನು ಅಗಲ್ದು ಪೋಯಿನಂಚಿನ ನಮ್ಮ ಕರುಣಾಕರಣ ಮೆಗಿ ಕೇಶವ ಸಂಕೋಲಿಗೆ ಅದುಪ್ಪು ಜಯರಾಮ್ ತಚ್ಚಾನಿಗೆ ಅದುಪ್ಪು ಬೇತೆ ಅಕ್ಲು ದಯಪಂಡ ನಮ್ಮ ಈ ಒಂಜಿ ಸ್ಥಾನಡಿನ ಕುಂತದು ಈತ ಪಾತ್ರೆರೊಡ್ದಂಡ ನಮ್ಮ ಹಿರಿಯ ಅಕ್ಕಲ್ನ ತ್ಯಾಗ ಅಕ್ಕಲ್ನ ಜವಾಬ್ದಾರಿ ಅಕ್ಕಲ್ ಮಂತು ಪೋಯಿನಂಚಿನ ಅಡಿಪಾಯ ನಂಗೆ ಬುನಾದಿ ಆದುಂಡು ಇನಿ 71ನೇ ವರ್ಷದ ಈ ಒಂಜಿ ಕುಲಾಲ ಮಂದಿರಡು ಬೇತೆ ಸೇವಾ ಚಟುವಟಿಕೆಡು ಈ ಒಂಜಿ ಕಾರ್ಯಕ್ರಮದ ಒಟ್ಟಿಗೆ ಬೇತೆ ನಮ್ಮ ಆಟ ದಿನ ಅದುಪ್ಪು ಹತ್ತಿನ ಬೇತೆ ಒಂಜಿ ಉತ್ಸವದ ಮೂಲಕ ಸಮಾಜನ ಜಾಗೃತಿ ಮಂತದ್ದು 14 ಗ್ರಾಮೋಡಿತಿನ ಜವನಿಯರು ನಮ್ಮ ಮಾತೆಲ್ಲ ಸೇರ್ದು ಆ ಕ್ರೀಡಾಕೂಟದಂಚಿನ ಕಾರ್ಯಕ್ರಮ ಅದುಪ್ಪು ಹತ್ತು ಸಾಮಾಜಿಕವಾದ ಇತ್ತಿನಂಚಿನ ಸತ್ಯನಾರಾಯಣ ಪೂಜೆದ ಬತ್ತಿನ ಧಾರ್ಮಿಕದ ಬೇತೆ ಕಾರ್ಯಕ್ರಮದ ಮುಖಾಂತರ ಹಿರಿಯಕ್ಕಲು ಎಂಚ ಬೈಲ ಪ್ರಕಾರ ಎಂಚ ಮನ್ಪೋಡೊಂದು ಪನ್ನೊಂದು ಬೈದರ ಅವೇನು ಇತ್ತಿನೇಟದ ಅಧ್ಯಕ್ಷರನಕ್ಲು ಪದಾಧಿಕಾರನಕ್ಲು ನಿತ್ಯ ನಿರಂತರವಾದ ಮಂತೊಂದು ಬತ್ತಿನೇಟ ಆದ್ರ ಇನ್ನು ಭವ್ಯವಾಯಿನಂಚಿನ ಈ ಕೊಲ್ಯ ಕುಲಾಲ ಮಂದಿರ ಸಾಮಾಜಿಕವಾದ ಜಿಲ್ಲೆಡು ಮಾತಾ ಸಂಘದ ಹಿರಿಯ ಸ್ಥಾನ ಅಡಿತದ 71ನೇ ವರ್ಷದ ಈ ಒಂದು ಕಾರ್ಯಕ್ರಮ ಉಳ್ಳ ಇತ್ತಾತೆ ನಮ್ಮ ಯುವ ಪ್ರತಿಭೆ ಎನ್ನುತ್ತೀಯ ಮಸ್ತ್ ಜನ ಜೋಕ್ಲು ಎಲ್ಲೆಲ್ಲಿ ಜೋಕಲ್ ಬತ್ತದ ಕಾರ್ಯಕ್ರಮ ಎಲ್ಲೇ ಕಾರ್ಯಕ್ರಮ ಅವಡು ಎಲ್ಲೇ ಒಂದು ಕ್ರೀಡಾಕೂಟ ಅವಡು ಪಾಲ್ದೆ ತಂದು ಪ್ರೈಸ್ ದೆ ತೊಣ್ಣುತ್ತೀಯ
ಅವೆಲ್ಲಕ್ಕೆ 4 ಜನ ಸಾಧಕರೆಲ್ಲ ನಮ್ಮ ಮಹಿಳಾ ಒಂಜಿ ಸ್ಥಾನಕ್ಕೆ ನಮ್ಮ ಅಧಿಕೃತವಾದಿ ಮಹಿಳೆಯರಿಗೆ ಮಾತ್ರ ಅವಳ ಬೇತೆ ಸ್ಥಾನ ಹಿಡಿತಿನಂಚೆ ನಮ್ಮ 4 ಮಹಿಳೆಯರೇನು ಅವಳ ಒಂಜಿ ಪ್ರಾಯದಾರ ಹಿರಿಯರು ಉಳ್ಳೇರು ಅರೆಲ್ಲ ನಮ್ಮ 2 ಜನ ಸೇರ್ಸೋದು 4 ಜನಕ್ಕೆ ಸನ್ಮಾನ ಮಂತ ಅವತ್ತಿನ ಜೋಕ್ಲೆಗೆ ಪ್ರೈಸ್ ಕೊರಿ ಅವೆಲ್ಲಕ್ಕೆ ಯುವಕರಿಗೆ ಇನ್ನು ಹಗ್ಗ ಜಗ್ಗಟ್ ಆದಪ್ಪು ಕ್ರಿಕೆಟ್ ಆದಪ್ಪು ವಾಲಿಬಾಲ್ ಆದಪ್ಪು ಐಟ್ಲಾಕ್ ನಮಗೆ ಒಂಜಿ ಸಂಘಟನಾತ್ಮಕವಾದ ಈ ಕಾರ್ಯಕ್ರಮ ಮಂತದ್ದು ಆ ಕ್ರೀಡಾಕೂಟ ಮೂರನೇ ಐತಾರದನೇ ನಡೆತನು ಆಯ್ತಾ ಪ್ರೈಸ್ಲು ನಮ್ಮ ಇನ್ನು ಕೊರಿಯಾ ಒಂದು ಪೂರ ದಾಯಕಂದು ಪಂಡ ಹಿರಿಯಕ್ಕಳ ಅಪ್ಪಗನೆ ಒಂಜಿ ಕ್ರೀಡಾ ಸ್ಫೂರ್ತಿ ಆದ ಸಾಮಾಜಿಕವಾದ ಒಂಜಿ ಎಡ್ಡೆ ಕೆಲಸ ನಿಕ್ಕಲು ಮಂತೊಂದು ಪೋಂಡ ನನಾತ್ ಸಂಘದ ಅಭಿವೃದ್ಧಿಗೆ ನನಾತ್ ನಮ್ಮ ಪಾಪದ ಕುಟುಂಬ ಇತ್ತಿನ ಪಾಪದ ಕುಟುಂಬಗದಪ್ಪು ಅತ್ತು ನಮ್ಮ 14 ಗ್ರಾಮ ಇತ್ತಿನ ಏರ್ಲ ಅಸೋಯ್ಕಡೆ ಇತ್ತಿನ ಅದಪ್ಪು ಅತ್ತು ಅಕ್ಲೆ ದಾದ ಕಷ್ಟ ಉಂಡ ಐನು ಲೆತ್ತಕೇಂಡ್ರೆ ಒಂಜಿ ಇಲ್ಲದ ಅಡಿಟಿತ್ತಿಲಕ ನಮ್ಮ ಒಂಜಿ ಕುಲಾಲ ವ್ಯಾಪ್ತಿಡು ನಮ್ಮ ಸಂಘ ಉಪ್ಪುಂಡು ಇನ್ನು ಜಿಲ್ಲೆಡು ನಮ್ಮ ಇತ್ತಾತಿ ಪುರುಷನೇ ಪಂಡೇರು ನಮ್ಮ ಮೈಸೂರದ ಸಂಘದ ಕಾರ್ಯದರ್ಶಿನ ಮನೋಜನೆ ಪಂಡೇರು ನಮ್ಮ ಕುಲಾಲೇರು ಪಂಡ್ರೆ ಪೋಡಿವಾ ಕುಲಾಲೇರು ಪಂಡು ನಮ್ಗೆ ಭಾರಿ ಮೈನಸ್ ಪಂಡದ ಅಪಗರದಿಂಚ ನಮ್ಮ ಹಿರಿಯಕ್ಕಳು ಅವನು ಮಂತೊಂದು ಬಂದಲು ಇತ್ತಾತೆ ನಮ್ಮ ಸಂಘಟನೆ ಬೇತೆ ಸಮುದಾಯದ ಎದುರು ಒಂದು ದೆರ್ತದಂಥದ್ದು ರಾಜಕೀಯ ಸ್ಥಾನಮಾನ ಅದಪ್ಪು ಅತ್ತು ಸಮಾಜದ ಒಂಜಿ ಗೌರವ ಅದಪ್ಪು ಅತ್ತು ಒಂಜಿ ಉನ್ನತ ವಿದ್ಯಾಭ್ಯಾಸ ಅದು ನಮಗೊಂಜಿ ಸರ್ಕಾರದ ಒಂಜಿ ಅವಕಾಶ ತಿಕ್ಕುಲಂಚಿನ ವ್ಯವಸ್ಥೆಗೆ ಇತ್ತೆ ಸಂಘಟನೆ ಕಾವಂದಿಲ್ಲ ನಮ್ಮ ಒಂಜಿ 10-20 ವರ್ಷದ ದುಂಬು ಸಂಘಟನಾತ್ಮಕವಾದ ಒಂಚೂರು ಪ್ರಬಲವಾದ ಇತ್ತುದುಂಡ ಇನ್ನು ಬೇತೆ ಸಮುದಾಯದ ಲೈಂಡ್ ನಮ್ಮಲ್ಲಿ ಅಗ್ರಸ್ಥಾನ ನಡೀತದ್ವ ನಮಗೆ ಇತ್ಯಾತೆ ನಮ್ಮ ಪಣಂದುಲ್ಲ ಇತ್ಯಾತೆ ಗಿರಣ್ ಪಂಡೇರು ಒಂತೆ ಜವನಿಯರು ನಮಗೆ ಆಕರ್ಷಣೆ ಆವಡು ಜವನಿಯರ ಆಕರ್ಷಣೆ ಆಂಡನೆ ನನ್ನದ ವ್ಯವಸ್ಥೆಗೆ ನಮ್ಮ ಸಂಘ ಬೇತೆ ಒಂಜಿ ಸ್ಪೀಡ್ ಪೋಯರ್ ಆಪಣದು ಇತ್ಯಾತೆ ಜವನಿಯರು ಮಸ್ತ್ ಜನ ಸ್ಪೋರ್ಟ್ಸ್ಗೆ ಬರ್ಪೇರು ಆಯ್ತು ಒಟ್ಟಿಗೆ ಬೇತೆ ಕಾರ್ಯಕ್ರಮ ಬರ್ಪೇರು ಆಂಡ ಜವನಿಯರ ಆಕರ್ಷಣೆ ಆತಿಗೇರಿಂದತ್ತು ನಮ್ಮ ಇತ್ತದ ಜೋಕ್ಲೆ ಮುದ ಜವನಿಯರು ಇತ್ತೆ ಜೋಕ್ಲು ಬತ್ತದ ಪ್ರಾಮಾಣಿಕತೆ ಇನ್ನು ಸ್ಪೋರ್ಟ್ಸ್ಗೆ ಬತ್ತೇರು ಅಕ್ಲೆ ನಿತ್ಯ ನಿರಂತರ ಸಂಪರ್ಕದಿಂದ ಅವೇ ಜೋಕ್ಲು ಜವನಿಯರಾದು ನಮ್ಮ ಹಿರಿಯ ಸ್ಥಾನ ಉಪ್ಪನಾಗ ಅಕ್ಕಲ್ಲ ಈ ಸಂಘದ ಒಂಜಿ ನೆನಪದಿದ್ದು ಆ ಒಂಜಿ ಸ್ಕಾಲರ್ಶಿಪ್ ಅದಪ್ಪು ಅಥವಾ ಒಂಜಿ ಬಹುಮಾನ ಆಡೋದಪ್ಪು ಹೆಂಗೆ ಸಂಘ ಕೊಡ್ತುಂಡು ಆ ಸಂಘಗೆ ಏನು ಪ್ರತಿಫಲವಾದ ದಾದ ಕೊರಲಿಂದ ಪನ್ಪಣ ಚಿಂತನೆ ಇನ್ನಿತ ಈ ಕಾಲದ ಮನ್ಪೇರ ಹಾಕ್ಲಿಕ್ಕೆ ಅವಕಾಶ ಕೊರಂಡ ಮಾತ್ರ ಆಪುಂಡು ಪಣೊಂದು ಈ ಅಧ್ಯಕ್ಷ ನಿಲಟಿ ಇನ್ನಿತ ಒಣಸ ಟೈಮು ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಇನ್ನು ಆಂಡು ಆಯ್ತು ಒಟ್ಟಿಗೆ ಕ್ರೀಡಾಕೂಟಲ ಅಸೋಸಿಯೇಷನ್ ಪ್ರತಿ ಒಂಜಿ ಗ್ರಾಮರ್ದಲ ಒಂಜಿ 5 ಜನ ಬೈದೇರು ಅಂಡ 10 ಜನಲ ಬರ್ಪುನಂಚಿನ ಅವಕಾಶ ವೀರನಾರಾಯಣ ದೇವರನಲ್ಲ ನಮ್ಮ ಮೂಲಿತ್ತಿನ ಹಿರಿಯರು ಸೀತಾರಾಮ ಬಂಗೇರಾದಪ್ಪು ಪ್ರತಿ ಒರೇ ಹಿರಿಯಕ್ಕಳನ್ನ ಆಶೀರ್ವಾದಡು ನಮ್ಮ ಸಂಘನ ದುಮ್ಮುಕೊನೈ ಕೊಲ್ಯ ಕುಲಾಲ ಸಂಘಲ ಜಿಲ್ಲೆಡ್ ಮಾದರಿ ಅದು ಪ್ರತಿ ಒಂಜಿ ಕೆಲಸ ಕಾರ್ಯಡ್ಲ ಸಂಘಟನಾತ್ಮಕವಾದ್ಲ ಜವಾಬ್ದಾರಿ ದುಂಬು ಪೋಪನಿಗೆ ನಮ್ಮಲ್ಲ ಒಂಜಿ ಸಂಘ ಸಂಸ್ಥೆ ಇಟ್ಟಿನ ಇಟ್ಟು ನಮ್ಮ ಜವಾಬ್ದಾರಿ ಪಾಪದಕ್ಕಲಿಗೆ ಉಪಕಾರ ಆಪುಂಡು ಅವೇಲಕ್ಕ ಈ ಸಂಘದ ಅಭಿವೃದ್ಧಿ ಯಾನ್ಲ ಒಂಜಿ 10 ರೂಪಾಯಿ ಕೊರಪೆ ಪನ್ಪುನಂಚಿನ ಮನಸ್ಥಿತಿನ ವ್ಯವಸ್ಥೆ ನಮ್ಮ ಉದ್ಯಮಿನಕ್ಕಲು ಜವನಿಯರು ನನ್ನ ಅಕ್ಕನಕ್ಕಲು ಅಣ್ಣನಕ್ಕಲು ಪೂರ ದುಂಬು ಬರಡು ನನಾತಿ ಕೊಲ್ಯ ಕುಲಾಲ ಸಂಘಡು ಪಾರ್ಕಿಂಗ್ದ ಒಂಚೂರು ಅಪಗದ ನಮ್ಮ ಇಂಜಿನ ಪಂಡ್ರಾಪ್ ಜಾವು ಆ ಟೈಮ್ ಪಾರ್ಕಿಂಗ್ದ ವ್ಯವಸ್ಥೆ ಇತ್ತು ಇತ್ತೆ ಪಾರ್ಕಿಂಗ್ ಈಗ ದಯಪಂಡ ಪಾರ್ಕಿಂಗ್ ಇಜ್ಜಿಂದ ಏರಿಗಳ ಹಾಲ್ಗಳ ಡಿಮಾಂಡ್ ಇಜ್ಜಿ ಆಂಡ ಕೈತಳ್ದು ಒಂಜಿ 40% ಜಾಗ ಇತ್ತೆ ಖಾಲಿ ಉಂಡು ಆ 40% ಜಾಗೇನು ನಮ್ಮ ಒಂಜಿ 2 ವರ್ಷದ ಉಲೈಡ್ ನಮ್ಮ ಸಮಾಜದ ಜಿಲ್ಲೆಡಿತ್ತಿನ ಪ್ರತಿ ಒಂಜಿ ಉದ್ಯಮಿನಕ್ಕಲು ನಮ್ಮ ಕೊಲ್ಯ ಕುಲಾಲ ಮಂದಿರದ ಅನುಭವದ ತೊಂದು ನಮ್ಮರ್ದು ಪೋಯಿ ನಂಚಿನ ಉದ್ಯಮ ಆದಪ್ಪು ಅತ್ತ ಇನಿ ನಮ್ಮ ಉದಯಶಂಕರ್ ಉಳ್ಳೇರು ತುಕ್ಕಮರ ಉಳ್ಳೇರು ಅಂಚಿನಕ್ಕಲು ಪೂರ ಸಂಪರ್ಕ ದೆತ್ತೊಂದು ಜಿಲ್ಲೆಡೆ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಪನವ ಸಂಗ್ರಹ ಮಂತಂಡ ಆ 40% ಜಾಗ ಇನ್ನಿತ ರೇಟೆಡ್ ನಂಗೆ ತಿಕ್ಕೆರೆ ಬಾರಿ ಬಂಗೊಂಡು ಆಂಡಲ ಒಂಚೂರು ದುಂಬುದ ರೇಟೆಡ್ ಐನು ಪಾತೆರ್ದು ಆ ಒಂಜಿ ಪಾರ್ಕಿಂಗ್ ವ್ಯವಸ್ಥೆ ಕನ್ಪೈರ್ ಆಂಡ ನಮ್ಮ ಕುಲಾಲ ಸಂಘಕ್ಕೆ ಪಾರ್ಕಿಂಗ್ದ ಒಂಜಿ ದೌರ್ಬಲ್ಯ ಇತ್ತಂಡ ಅವಲ ಪರಿಹಾರ ಆಪುಂಡು ಅವೇಲಕ್ಕ ಈ ಮಿತ್ತದ ಒಂಜಿ ವ್ಯವಸ್ಥೆ ಚೂರು ಚಾವಣಿದ ವ್ಯವಸ್ಥೆಗೆ ಪೂರ ಕೆಲವು ಬೆಳೆಸೋಂಡು ಅಂಚಾದ್ರ ಅಭಿವೃದ್ಧಿ ಕಾಮಗಾರಿ ಆವಡದಾಂಡ ನಮ್ಮ ಸಂಘದ ಮಿತ್ತು ಪ್ರೀತಿದಿದ್ದು ನಮ್ಮ ಬೆಂದಿನೆಟ್ಟು ಒಂಜಿ 10 ಅಂಶ ಅಂಡ ನಮ್ಮ ಕೊರ್ಪುನಂಚಿನ ಅವಕಾಶ ನಮ್ಮದು ಕೊರಂಡ ಈ ಕೊಲ್ಯ ಕುಲಾಲ ಸಂಘದ ಅಧ್ಯಕ್ಷರು ಮಾತ್ರ ಈ ಪದಾಧಿಕಾರಿ ನಕ್ಲು ಮಾತ್ರ ಪ್ರತಿ ಒರಿಲ ಅಧ್ಯಕ್ಷ ನಕ್ಲು ಪ್ರತಿ ಒರಿಲ ಮುಲ್ಪದ ಸಾಮಾಜಿಕದ ಪದಾಧಿಕಾರಿ ನಕ್ಲಿಂದ ಪನ್ನೊಂದು ನಮ್ಮ ಮಾತ ಒಟ್ಟಿಗೆ ಸೇರಿದ ಈ ಸಮಾಜನ ಕಟ್ಟಗ ಹಿರಿಯಕ್ಕಲು ನಡಪದು ಕೊಡ್ತೀನಿ ಈ ಕೊಲ್ಯ ಕುಲಾಲ ಸಂಘದ ಪುದರ್ ನನಾತ್ ಮಲ್ಲ ಮಟ್ಟದ ವ್ಯವಸ್ಥೆ ನಮ್ಮ ಮಕ್ಕಳು ಮತ್ತೆ ಪೋಡ್ ನನಾತ್ ಮತ್ತು ಕ್ರೀಡಾಕೂಟದ ಅಭಿವೃದ್ಧಿಗೆ ಕ್ರೀಡಾಕೂಟದ ಮುಖಾಂತರ ಆ ಪ್ರತಿಭೆಗಳಿಗೆ ಅವಕಾಶ ಕೊರಕ ನನಾತ್ ವಿದ್ಯಾರ್ಥಿ ವೇತನದ ಅಂಚಿನ ವಿದ್ಯಾರ್ಥಿ ವೇತನ ಕೊರ್ಪಂಚಿನ ಸ್ಕಾಲರ್ಶಿಪ್ ದಂಚಿನ ಸ್ಕೀಮ್ನು ಹಿರಿಯಕ್ಕಲು ದುಮ್ಮಗ ಮನ್ತೊಂದು ಪೋತಾರೆ ಈ ನನಾತ್ ದುಮ್ಮ ಮನ್ಪುಗ ನನ್ಕ ಆರ್ಥಿಕವಾದ ನನಾತ್ ತೊಂದರೆ ಬಂದಾಗ ಮಾತ ಸೇರಿದು ನಮ್ಮ ಇಟ್ಟು ಒಂಜಿ ಪೂತ ಹೆಸರು ಕೊರ್ದು ನಮ್ಮ ಸಮಾಜದೊಟ್ಟಿಗೆ ಪೋಯಿ ಪನೊಂದು ಅಧ್ಯಕ್ಷ ನೆಲಟ್ ಈ ಒಂಜಿ ಕೊಲ್ಯ ಕುಲಾಲ ಸಂಘದ 51 ಜನ ಈ ಒಂಜಿ ವಾರ್ಷಿಕೋತ್ಸವದ ಸಂದರ್ಭ ಮಾತ್ರಗಳು ಎಡ್ಡೆ ಹೊಡನ್ನು ಶುಭಾಶಯ ಪನೊಂದು ರೆಡ್ಡು ಪಾತ್ರೆಗೆ ವಿರಾಮದ ಚಿಕ್ಕದೀಪ ಜೈ ಇನ್ ಜೈ ಕುಲಾಲ್ ಕುಲಾಲ್ ಸಂಘ ರಿಜಿಸ್ಟರ್ಡ್ ಕೊಲ್ಯ ನೇತ 51ನೇ ವಾರ್ಷಿಕೋತ್ಸವ ದೀಪ ಪ್ರಜ್ವಲನೆ ಮಂತಿನ ಶ್ರೀ ಸುರೇಶ್ ಕುಲಾಲ್ ಅಧ್ಯಕ್ಷರು ಸಮಾಜ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಬೈಪಾಸ್ ಬೇರೆಗೆ ಅನಂತ ಧನ್ಯವಾದ ಅಂಜನೆ ನಮ್ಮ ಸಂಘದ ಅಧ್ಯಕ್ಷರಾಯನ ಶ್ರೀ ಅನಿಲ್ ದಾಸ್ ಅಂಬಿಕ್ರೋಡ್ ಆರೆಗ್ಲ ಧನ್ಯವಾದ ಕೊರೊಂದಿಲ್ಲ ಬೊಕೊಂಜಿ ಬಿನ್ನೆರಾಯನ ಶ್ರೀ ಸುಧಾಕರ್ ಸಾಲಿಯನ್ ರಾಜ್ಯಾಧ್ಯಕ್ಷರು ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರರ ಯುವ ವೇದಿಕೆ ಮತ್ತು ಮಹಿಳಾ ಸಂಘಟನೆ ಒಕ್ಕೂಟ ರಿಜಿಸ್ಟರ್ಡ್ ಬೇರೆಗ್ಲ ಧನ್ಯವಾದ ಕೊರೊಂದಿಲ್ಲ
ಶ್ರೀ ಕರುಣಾಕರ್ ಬಿ ಸಾಲಿಯನ್ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಮುಂಬೈ ಮೇರೆಗ್ಲ ಧನ್ಯವಾದ ಕೊರೊಂದ್ಲ ಅಂಜನೆ ಶ್ರೀ ಮನೋಜ್ ಕುಲಾಲ್ ಉಪಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಕುಲಾಲ ಸೇವಾ ಸಂಘ ರಿಜಿಸ್ಟರ್ಡ್ ಮೈಸೂರು ಮೇರೆಗ್ಲ ಧನ್ಯವಾದ ಅಂಜನೆ ಶ್ರೀ ಕಿರಣ್ ಅಟ್ಲೂರ್ ಅಧ್ಯಕ್ಷರು ಶ್ರೀ ವೀರನಾರಾಯಣ ದೇವಸ್ಥಾನ ಸೇವಾ ಸಮಿತಿ ಕುಲಶೇಖರ ಮೇರೆಗ್ಲ ಧನ್ಯವಾದಗಳು ಶ್ರೀ ಜಗದೀಶ್ ಪಾಸಾಜೆ ಕುಪ್ಪಬೆದವ್ ಅರೆಗ್ಲ ಧನ್ಯವಾದಗಳು ಶ್ರೀ ನಾಗೇಶ್ ಬಂಟ್ವಾಲ ಮಾಲಕರು ಸೌತಡ್ಕ ಫರ್ನಿಚರ್ ಬಂಟ್ವಾಲ ಅರೆಗ್ಲ ಧನ್ಯವಾದ ಶ್ರೀ ಉಮೇಶ್ ಕೆ ಮಾಜಿ ಅಧ್ಯಕ್ಷರು ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಬೆಂಗಳೂರು ಅರೆಗ್ಲ ಧನ್ಯವಾದ ಅಂಜನೆ ಸಂಘದ ಮಹಿಳಾ ಘಟಕದ ಅಧ್ಯಕ್ಷನ ಶ್ರೀಮತಿ ಹರಿನಕ್ಸ್ ಟೀಚರ್ ಅರೆಗ್ಲ ಧನ್ಯವಾದ ಅಂಜನೆ ವೇದಿಕೆಡೆತ್ತಿನ ಪುರುಷೋತ್ತಮ ಚೇಂಡ್ಲ ಮೇರೆಗ್ಲ ಧನ್ಯವಾದಗಳು ನಮ್ಮ ಸಮಾಜದ ಮಾತ ಸ್ವಜಾತಿ ಬಾಂಧವರಿಗೆ ಧನ್ಯವಾದ ಕೊರೊಂದಿಲ್ಲ ಅಂಜೆ ಶಾಶ್ವತ ಸಮಿತಿದ ಸದಸ್ಯರು ಅಕ್ಲೆಗಳ ಧನ್ಯವಾದ ಕೊರೊಂದಿಲ್ಲ ಅಂಜನೆ ಮಹಿಳಾ ಘಟಕದ ಸದಸ್ಯರಿಗಳ ಧನ್ಯವಾದ ಕೊರೊಂಡೆ ಅಂಜನೆ ಇನ್ನಿತ ಸಭೆತ ನಿರೂಪಣೆ ಮಂತಿನ ಶ್ರೀಮತಿ ಅರುಣಾ ಶ್ರೀನಿವಾಸ್ ಮೇರೆಗ್ಲ ಧನ್ಯವಾದ ಕೊರೊಂದಿಲ್ಲ ಅಂಜನೆ ಇನ್ನಿತ ಒಣಸ್ತ ಶುಚಿರುಚಿ ಇನ್ನು ಒಣಸ್ಕೊರ್ನ ಶೃಂಗಾರ್ ಕ್ಯಾಟ್ರಸ್ ಬೇಬಿ ಮೇರೆಗ್ಲ ಧನ್ಯವಾದ ಕೊರೊಂದಿಲ್ಲ ಸಭಾಂಗಣದ ವೇದಿಕೆ ಅಲಂಕಾರ ಮಂತಿನಂಚಿನ ಮಧುವನ ಡೆಕೋರೇಟರ್ ನೇತ ಮಾಲಕರೈನ ಶ್ರೀ ಪ್ರಕಾಶ್ ಪಿಲಿಕೂರು ಮೇರೆಗ್ಲ ಧನ್ಯವಾದ ಕೊರೊಂದಿಲ್ಲ ಅಂಜನೆ ಮಾಧ್ಯಮ ಮಿತ್ರರಿಗೆ ಧನ್ಯವಾದ ಕೊರೊಂದಿಲ್ಲ